ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಪೀಠ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಯನ್ನು ಒಟ್ಟು ಸೇರಿಗೆಡು ಪ್ರತಿ ಶನಿವಾರ ವೆಬಿನಾರ್ದ ಮೂಲಕ ನಡಪುನಂಚಿನ ಗೇನದ ಪೊಲಬು ಪರಪು ಎಗ್ಗೆ 113 ಇನಿತ 25 ಮಾರ್ಚ್ 2023 ಸುಗ್ಗಿ 11 ಪೋಪಿನಾನಿ ಎಗ್ಗೆದ ವಿಷಯ ಬೆದ್ರ ಆನಿಡ್ದು ಇನಿಮುಟ್ಟ ಇನಿತ ವೆಬ್ನಾರ್ದ ಗುರುಕಾರ್ಮಿರು ವಯಸ್ಸೊಂದು ಪುನಃ ಶ್ರೀಮತಿ ಚಂಚಲಾಕ್ಷಿ ಅಧ್ಯಕ್ಷರು ಕೋಣಾಜೆ ಗ್ರಾಮ ಪಂಚಾಯತ್ ಮೇಡಮ್ ಇರೇನು ಈ ಕಾರ್ಯಕ್ರಮಕ್ಕೂ ಗೌರವಡು ಎದುಕೊಂಡಿಲ್ಲ. ಅಂಚನೆ ಈ ಇನಿತ ಬೆದ್ರ ಆನಿಡ್ದು ಇನಿಮುಟ್ಟ ಈ ವಿಷಯದ ಗೇನದ ಪೊಲಬು ಕೊರಿಯರು ಉಳ್ಳರು ಶ್ರೀಯುತರಾಯನ ಗಣೇಶ್ ಕಾಮತ್ ಮೂಡಬಿದ್ರೆ, ಸಹ ಪ್ರಾಧ್ಯಾಪಕರು ಮೂಲ ವಿಜ್ಞಾನ ಮಾನವಿಕ ವಿಭಾಗ ಕೆನರಾ ಇಂಜಿನಿಯರಿಂಗ್ ಕಾಲೇಜ್ ಬೆಂಜನ ಪದವು ಸರ್ ಇರೆಲ್ಲ ಈ ಕಾರ್ಯಕ್ರಮಡು ಗೌರವಡು ಎದುಕೊಂಡಿಲ್ಲ ಸರ್. ಅಂಚನೆ ಇನಿತ ವೆಬಿನಾರ್ದ ಮಲ್ಲ ಬಿನ್ನೆರಾದು ನಮ್ಮೊಟ್ಟು ಗುಲ್ಲೆರು ವಿದುಷಿ ನಂದಿನಿ ನಾರಾಯಣ್, ಸಂಸ್ಥಾಪಕರು ರಂಗಮಂಥನ ಕನ್ನಡ ಸಾಹಿತ್ಯ ಬೊಕ್ಕ ಕಲಾಕ್ಷೇತ್ರ ಜರ್ಮನಿ ಮೇಡಮ್ ಇರೇನು ಸರ್ವರ ಪರವಾದ ಗೌರವಡು ಎದುಕೊಂಡಿಲ್ಲ ಮೇಡಮ್. ಅಂಚನೆ ನಮ್ಮೊಟ್ಟು ಗುಲ್ಲೆರು ನಮ್ಮ ಮಾನಾಧಿಕದ ಬಿನ್ನೆರಾದು ಉಲ್ಲರು ಶ್ರೀ ಎಡ್ರಿಚ್ ಅಜಯ್ ಡಿಸೋಜ, ಮುಖ್ಯ ವ್ಯವಸ್ಥಾಪಕರು WMS ಬೊಕ್ಕ ಮಾರ್ಕೆಟಿಂಗ್ ಸರ್ ಇರೆಲ್ಲ ಗೌರವಡು ಎದುಕೊಂಡಿಲ್ಲ. ಅಂಚನೆ ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಂಗೆ ಬೆರಿ ಮಾರ್ಗದರ್ಶಕರು ನಮ್ಮ ಒಟ್ಟು ಗುಪ್ಪನಾಗ್ಲು ನಮ್ಮ ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜ್ ಮಂಗಳೂರದ ಪ್ರಾಂಶುಪಾಲರು ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಮೇರೆಲ್ಲ ಏನು ಪ್ರೀತಿಪೂರ್ವಕ ಅದು ಸ್ವಾಗತ ಮಾಡ್ತಂದಿಲ್ಲ. ಅಂಚನೆ ನಮ್ಮೊಟ್ಟುಗುಲ್ಲರು ನಮ್ಮ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಸಂಯೋಜಕರಾದ ಡಾಕ್ಟರ್ ಮಾಧವ್ MK ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಈ ಕಾರ್ಯಕ್ರಮಕ್ಕೂ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಶ್ರೀ ರಾಹುಲ್ ಸರ್ ಮೇರೆಲ್ಲ ಮೋಕೆಡು ಎದುಕೊಳ್ಳೋದಿಲ್ಲ. ಅಂಚನೆ ನಮ್ಮ ತುಳುತ ಮಿತ್ತು ಅಭಿಮಾನ ದೀವೊಂದಿನ ಇನಿತ ವೆಬಿನಾರ್ ಗೂಗಲ್ ಮೀಟೆಡ್ ವರ್ಚುವಲ್ ಸಭೆಟ್ಟು ನಮ್ಮೊಟ್ಟಿಗೂ ಸೇರೊಂದಿನ ಮಹಾತ ಗಣ್ಯ ವ್ಯಕ್ತಿಗಳು ಅಂಚನೆ ನಮ್ಮ ಪುನಃ ನಮ್ಮ ಉಪನ್ಯಾಸಕರು ಬೊಕ್ಕ ಮಹಾತರೆಲ್ಲ ತುಳು ವಿದ್ಯಾರ್ಥಿನೆಲ್ಲ ಸರ್ವೇರೆಲ್ಲ ಮೋಕೆಡು ಎದುಕೊಂಡು ಇನಿತ ವೆಬಿನಾರ್ನು ಶುರು ಮಲ್ತೊಂದಿಲ್ಲ. ನಮ್ಮ ತುಳುನಾಡು ಮೂಡಬಿದ್ರೆ ಬೆದ್ರ ಆನಿಡ್ದು ಇನಿಮುಟ್ಟ ಗೇನದ ಪೊಲಬು ತಿರುಪಾರಿ ಉಲ್ಲೆರು ಸಹ ಪ್ರಾಧ್ಯಾಪಕರು ಮೂಲ ವಿಜ್ಞಾನ ಮಾನವಿಕ ವಿಭಾಗ ಕೆನರಾ ಇಂಜಿನಿಯರಿಂಗ್ ಕಾಲೇಜ್ ಬೆಂಜನ ಪದವು ಶ್ರೀ ಗಣೇಶ್ ಕಾಮತ್ ಮೂಡಬಿದ್ರೆ ಮೇರೇನು ಮೇರಿತ ಗೇನದ ಪೊಲಬುದ ಬಗ್ಗೆ ಬೆದ್ರ ಆನಿಡ್ದು ಇನಿಮುಟ್ಟ ಅವರು ಕೊರೆಯರು ಉಳ್ಳರು. ಮೇರೆ ಕೆನರಾ ಇಂಜಿನಿಯರಿಂಗ್ ಕಾಲೇಜು ಪ್ರಸ್ತುತ ಬೇಸಿಕ್ ಸೈನ್ಸ್ ಹ್ಯುಮ್ಯಾನಿಟಿ ವಿಭಾಗ ಸಾಪರಾಜ MA B.Ed ಪದವೀಧರ ಇತಿಹಾಸ ಪುರಾತತ್ವಡು ಕುವೆಂಪು ವಿಶ್ವ ಪ್ರಥಮ ರ್ಯಾಂಕ್ ಕಂಪ್ಯೂಟರ್ ಬಂಟ್ವಾಳಡು ಮೂಲ ಪ್ರೌಢಶಾಲೆಡು ವೃತ್ತಿಜೀವನ ಮಲ್ತದ್ದು ಕಾರ್ಕಳ ಜೇಸಿಸ್ ಬೊಕ್ಕ ಕೆನರಾ ಹೈಸ್ಕೂಲ್ ಸೇವೆ ಸಲ್ಲಿಸದು 2001 ಇಸ್ವಿಡ್ದು ಕೆನರಾ ಇಂಜಿನಿಯರಿಂಗ್ ಕಾಲೇಜ್ ಆಡಳಿತ ಒಟ್ಟು 16 ವರ್ಷ ಸೇವೆ ಸಲ್ಲಿಸದು ಒಟ್ಟು ಅವ್ರನ್ನ ಶಿಕ್ಷಕ ವೃತ್ತಿಡ್ ಯಾರು ಬೋಧನೆ ಮಲ್ಪಟ್ಟು 23 ವರ್ಷ ಅಂಚನೆ ಇತ್ತ ಯಾರು ಪ್ರಸ್ತುತವಾದ ಮಂಗಳೂರು ವಿಶ್ವವಿದ್ಯಾಲಯ ಇತಿಹಾಸಡು PhD ಅಧ್ಯಯನ ಮಾಡ್ತಂದ್ರೆ ಅಂಚನೆ ಹೊಸ ದಿಗ್ಗಂತಡು 16 ವರ್ಷ 5 ವರ್ಷ ಕನ್ನಡ ಪ್ರಭ ದೈನಿಕಡು ಗೌರವ ಪ್ರತಿನಿಧಿ ಪತ್ರಿಕಾ ಮಾಧ್ಯಮ ರಂಗಡು ಒಟ್ಟು 2 ದಶಕ ಕಾಲ ಸಕ್ರಿಯವಾದಿತ್ತೀರಿ. ಇತ್ತ ಮೇರೆ ಮೂಡಬಿದ್ರೆ ಸಮಾಜ ಮಂದಿರ ಸಭಾದ ಜೊತೆ ಕಾರ್ಯದರ್ಶಿ ಅದು ಕಳೆದ 75 ವರ್ಷಡು ಮೂಲ ನಡಪುನ ದಸರಾ ಸಾಹಿತ್ಯ ಮತ್ತು ಸಾಂಸ್ಕೃತಿಕ ಉತ್ಸವಡು ತರ್ನ ಗುರುಕುಲಾಯಿನ ಪುಂಡಿಕಾಯಿ ಡಾಕ್ಟರ್ ಪುಂಡಿಕಾಯಿ ಗಣಪಯ್ಯ ಭಟ್ ಅವರನ್ನೊಟ್ಟಿಗೂ ಸಂಚಾಲಕರಾದ ಸೇವೆ ಮಲ್ತದ್ದು ಒಟ್ಟು ತಾಲೂಕು ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಕಾರ್ಯದರ್ಶಿಯಾದ ಅಧ್ಯಕ್ಷರಾದ ಮೂಡಬಿದರದ ರೋಟರಿ ಕ್ಲಬ್ದ ಬೊಕ್ಕ ಅಂಚಿನ ಸಾಮಾಜಿಕ ಧಾರ್ಮಿಕ ಸಾಂಸ್ಕೃತಿಕ ಶೈಕ್ಷಣಿಕ ರಂಗಗಳು ಕ್ರಿಯಾಶೀಲ ಪ್ರಾಧ್ಯಾಪಕರ ಉಪನ್ಯಾಸ ಗುರುತಿಸಿದ ಇತ್ತ ಆರು ಗೇನದ ಹೊಲಪು ಬೆದ್ರ ಆನಿಡ್ದು ಇನಿಮುಟ್ಟ ಪನದುಲ್ಲರು
ವೇದಿಕೆಯಾರಿಗೆ ಸರ್. ಮಾತರೆಗಳ ನಮಸ್ಕಾರ. ಈ ಆನ್ಲೈನ್ ವೇದಿಕೆ ಡಿಪ್ಪುನಂಚಿನ ಅಂಚನೆ ಈ ಒಂಜಿ ಆನ್ಲೈನ್ ಸಂವಾದಡು ಅಥವಾ ಒಂಜಿ ಉಪನ್ಯಾಸ ಕಾರ್ಯಕ್ರಮಡು ಭಾಗಿಯಾಯಿನಂಚಿನ ಮಾತ ಹಿರಿಯರಿಗೆ ಅಂಚನೆ ವಿದ್ಯಾರ್ಥಿಗಳಿಗೆ ಮೋಕೆದ ಬಿನ್ನರಿಗೆ ಮಾತರೆಗ್ಲ ಸುರುಕಾದ ಎನ್ನ ಒಂಜಿ ನಮಸ್ಕಾರ ಪನ್ನೊಂದುಲ್ಲ. ಇನ್ನಿತ್ತ ದಿನ ಎನ್ನ ಊರು ಎನ್ನ ಪುಟ್ಟದನ ಊರು ಬೆದ್ರದ ಬಗ್ಗೆ ಪಾತರ್ನಂಚಿನ ಒಂಜಿ ಅವಕಾಶ ಹೆಂಗ ತಿಕ್ಕಂಡು ಮುಂದಕ್ಕೆ ಈ ಒಂಜಿ ಇತಿಹಾಸದ ಬಗ್ಗೆ, ನಮ್ಮ ಬೆದ್ರದ ಇತಿಹಾಸದ ಬಗ್ಗೆ ನಮ್ಮ ಪಾತರ್ನಾಗ ನಮ್ಮ ಹಿರಿಯಕ್ಲೆನ ಸುರುಕಾದ ನೆನಪೊಡಾಪುಂಡು ದಾಯಕ ಪಂಡ ಈ ಕ್ಷೇತ್ರಡು ನಮ್ಮ ದಾದ ಪೆಜೊಂದು ಬೈದ ಇತಿಹಾಸ ಪಂಪಿನ ಪುದರ್ಡ್ ದಾದಪುರ ಪೆಜೊಂದು ಬರ್ಪನ ಅವು ಪೂರ ನಮ್ಮ ಹಿರಿಯಕ್ಲು ಅಕಲ್ನ ಕಾಲೊಡ್ದು ಆ ಒಂಜಿ ಕುತೂಹಲ ಇತಿಹಾಸದ ಬಗ್ಗೆ ಕುತೂಹಲನ ಒರಿಪಾದ ಅಕಲ್ನ ಒಂಜಿ ಕಾಲಡು ಕಾರ್ಯಕ್ಷೇತ್ರಡು ಬೆಗರ್ಸಿಂಟದು ಅಕಲ ಒಂಜಿ ಮಲ್ತಿನ ಆ ಒಂಜಿ ಅಧ್ಯಯನ ಆದಿಪ್ಪು ಸಂಶೋಧನೆ ಆದಿಪ್ಪು ಐಕ್ ಮಾತ ನಮ್ಮ ಋಣಿ ಆದಿಪ್ಪೊಡಾಪುಂಡು. ಅಂಚಾದ್ ಅವು ಉಮನಾರ್ಷಣೆ ಆದಿಪ್ಪರೆ ಅವು ಅಥವಾ ನಮ್ಮ ಡಾಕ್ಟರ್ ಪುಂಡಿಕಾಯಿ ಗಣಪಯ್ಯ ಭಟ್ ಆದಿಪ್ಪರೆ ಅಂಚ ಮಸ್ತ್ ಪುದರ್ ಉಂಡು. ಅಕ್ಲ ಪಂಡಿತ್ ಲೋಕನಾಥ್ ಶಾಸ್ತ್ರಿ ಆದಿಪ್ಪರೆ ಅವು ನಮ್ಮ ದೇವ್ಕುಮಾರ್ ಮಸ್ತ್ ಪಂಡಕ ಮಸ್ತ್ ಪುದರ್ಲುಲ್ಲ ಅವು ಪೂರ ಪಣಂದ್ ಪಂಡ ಅವೇ ಒಂಜಿ ಮಲ್ಲ ಇತಿಹಾಸ ಆ ಮಾತ ಹಿರಿಯಕ್ಲೇನ ಯಾನ್ ಸುರುಕಾದ್ ನೆನೆತೊಂದುಲ್ಲ ದಾಯ ಪಂಡ ಅಕ್ಲು ಕೊರ್ತಿನ ಒಂಜಿ ಕೊಡುಗೆನು ಆ ಒಂಜಿ ಮಾರ್ಗದರ್ಶನದ ಬೊಲ್ಪುಡು ಎಂಕ್ಲೇನಿ ಬೆದ್ರದ ಇತಿಹಾಸನ ನಿಕಲ್ನ ದುಂಬು ದೀಪುನಂಚಿನ ಒಂಜಿ ಕಿನ್ಯ ಪ್ರಯತ್ನ ಯಾನಿನಿ ಮಲ್ತೊಂದುಲ್ಲ. ಬೆದ್ರ ನಿಕ್ಲೆ ಮಾತರಿಗ್ಲ ಗೊತ್ತಿಪ್ಪಲೆಕ್ಕ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಒಂಜಿ ಪುದರ್ ಪೋಯಿನಂಚಿತ್ತನ ಒಂಜಿ ಊರು. ಈ ಊರುಗು ಜೈನ ಕಾಶಿ ಪನ್ಪಿನಂಚಿನ ಒಂಜಿ ಪುದರುಂಡು. ಶಾಸನೊಡು ಅಥವಾ ಎಂಕಲ್ನ ಇತಿಹಾಸ ಕಾಲಡು ತುಳು ದೇಶಕ್ಕೆ ವಿಶಿಷ್ಟಮಪ್ಪ ನಗರ ಜಿನಧರ್ಮದಾಗರ ಧರೆಯೋಳು ಪ್ರಸಿದ್ಧಿ ಪಡೆದೊಪ್ಪುವ ಪಂದ ಇಂಚಪುರ ಒಕ್ಕಣೆ ಇತ್ತದ ಬರ್ಪಿನಂಚಿನ ಈ ಒಂಜಿ ನಮ್ಮ ಬೆದ್ರ ವಾ ಕಾರಣಗೋಸ್ಕರ ನಮ್ಮ ಇತಿಹಾಸಡು ಮಹತ್ವ ಪಡೆದು ಪನ್ಪಿನೈಕ್ ಸುರುಕಾದ ನಮ್ಮ ಒಂಜಿ ದೃಷ್ಟಿ ಪಾಡ್ಯ ಅಂದಾಂಡ ನಂಕ್ ಗೋಚರಾಪಿನಂಚಿನ ವಿಷಯ ಮೂಲು ಬರ್ಪಿನಂಚಿತ್ತನ ಧವಲತರೆಯ ಗ್ರಂಥಲೆನ ವಿಷಯ ಸಿದ್ಧಾಂತ ಪಂದ ನಮ್ಮ ಪನ್ಪ ಜೈನ ಧರ್ಮದ ಒಂಜಿ ಮೂಲ ಅಕಲ್ನ ಒಂಜಿ ಧರ್ಮ ಒಂಜಿ ಆಯ್ತ ಒಂಜಿ ಸಂದೇಶ ಕೊರ್ಪಿನಂಚಿನ ಒಂಜಿ ಸಿದ್ಧಾಂತ ಗ್ರಂಥೋಲು ಅವು ಧವಲತರೆಯ ಪನ್ಪ ನಮ್ಮ ಧವಲ ಜಯಧವಲ ಮಹಾಧವಲ ಪನ್ಪಿನಂಚಿನ ಒಂಜಿ ರಾಷ್ಟ್ರೀಯ ಮಹತ್ವದ ಗ್ರಂಥುಲು ಈ ಒಂಜಿ ಬೆದ್ರಡು ಐಕೊಂಜಿ ರಕ್ಷಣೆ ತೆಗೆದಿತ್ತಂಡು ಅವು ಬೆದ್ರಡು ಸಂರಕ್ಷಿತವಾದಿತ್ತಂಡು ಉಂಡು ಪನ್ಪಿನಂಚಿನ ಸುರುತ್ತ ವಿಷಯ ಅಂಚನೆ ಇತಿಹಾಸ ಪ್ರಸಿದ್ಧವಾಯಿನ ಜಗತ್ತಡು ಒಂಜೆ ಪನ್ಪಿನಂಚಿನ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ವಾಸ್ತು ವಿಷಯಡ್ಲ ಒಂಜಿ ವಿಸ್ತಾರಡ್ಲ ಅತ್ಯಂತ ವಿಶಿಷ್ಟವಾಯಿನಂಚಿನ 1000 ಕಂಬದ ಬಸದಿ ಅಂಚನೆ 12 ಬಸದಿಲು ಐತ ಒಂಜಿ ಮಹತ್ವ ಆದಿಪ್ಪು ಅಂಚನೆ ಮೂಲಿಪ್ಪುನ 30-35 ಪನ್ಪರ್ ಐಡ್ಲ ಮಸ್ತ್ ಜಾಸ್ತಿ ಉಂಡು. ಅಂಚಿನ ಒಂಜಿ ರತ್ನ ಬಿಂಬಲು ನವರತ್ನ ಬಿಂಬಲು ಬಹಳ ಒಂಜಿ ಐಕೊಂಜಿ ವ್ಯಾಲ್ಯೂ ಪಂದ ನಮ್ಮ ಪತ್ತಂಡ ಒಂಜಿ ಕೋಟ್ಯಾಂತರ ಪನ್ನೋಲೆ ಅಂಡ ಆಂಟಿಕ್ ವ್ಯಾಲ್ಯೂ ಪಂತ ನಮ್ಮ ಐತಿಹಾಸಿಕ ಮೌಲ್ಯ ಪಂಡ ಐಕೆ ಬೆಲೆ ಕಟ್ಟರೆ ಆಪುಜಿ ಅಂಚಿನ ಒಂಜಿ ಅಮೂಲ್ಯ ರತ್ನ ಬಿಂಬಲು ಮೂಲಿಪ್ಪುನ ಒಂಜಿ ಮಹತ್ವ ಉಂಡು. ಅಂಚನೆ ನಮ್ಮ ಸಾಮಂತ ವಿಜಯನಗರಡು ಕಾಲಡು ಸಾಮಂತ ಅರಸರಾದಿತ್ತನಂಚಿನ ಚೌಟ ಅರಸರು ಕೆಲ್ಲರಸರ್ ನಕ್ಲ ಇತ್ತಾರೆ ಅಂಡ ಒಂಜಿ ಪುದರ್ ಪೋಯಿನ ಒಂಜಿ ಬೆದ್ರ ಪನ್ನಗ ಇಂಕ್ಲಿಗೆ ಒಂಜಿ ಚೌಟ ಅರಮನೆ ಅಥವಾ ಚೌಟ ಮನೆತನ ಅಕಲ್ನ ಒಂಜಿ ಇತಿಹಾಸ ಅಕಲ್ನ ಒಂಜಿ ಕೊಡುಗೆ ಐಟ್ಲ ವಿಶೇಷವಾದ ನಮ್ಮ ಏನೇ ಉಳ್ಳಾಲದ ರಾಣಿ ಹಬ್ಬಕ್ಕ ಪನ್ಪ ಉಳ್ಳಾಲದ ರಾಣಿ ಹಬ್ಬಕ್ಕ ಐಟ್ ರಡ್ಡು ಪುದರ್ ಬರ್ಪುಂಡು ಆ ರಡ್ಡು ಹಬ್ಬಕ್ಕನಕ್ಲ ಕೂಡ ನಮ್ಮ ಬೆದ್ರದ ಚೌಟ ಇತಿಹಾಸದೊಟ್ಟಿಗೂ ಸೇರಿದು ಪೋತಿನಕ್ಲು ಮುಲ್ತ ವೀರ ಮಹಿಳೆಯರು ಪನ್ಪಿನಂಚಿನ ಒಂಜಿ ವಿಷಯ ಆದಿಪ್ಪು ಅಂಚನೆ ಮೂಲ ಬರ್ಪಿನಂಚಿನ 18 ಬಸದಿ ಮಾತ್ರ 18 ಕೆರೆ 18 ದೇವಳ 18 ಕೇರಿ ಪಂದಲ ಒಂಜಿ ಕೊಡಿಡು ಬರ್ಕೊಂಡು ಬೇತೆ ಬೇತೆ ಕೇರಿಲಾದ ವಿಂಗಡಣೆ ಆದಿತ್ತ 18 ನಿಷಿದಿಗಳು ಪಂಡ ಈ ಒಂಜಿ ಮುನಿಕ್ಲೆನ ಸಮಾಧಿ ಒಂಜಿ ಮೂಜಿ ಐನಂತಸ್ತದ ಇಂಚ ಇತ್ತದ ಒಂಜಿ ಪಿರಮಿಡ್ ಲೆಕ್ಕ ಒಂಜಿ ವಿಶಿಷ್ಟ ರಚನೆ ಮುಡಿಂಜ ಪಂದ ಪನ್ಪ ನಮ್ಮ ಅಂಚಿನ ಒಂಜಿ ಆ ಒಂಜಿ ನಿಷಿದಿಲು ಎಂಕಲ್ನ ಬೆದ್ರಡು ತೋಜಿದು ಬರ್ಕೊಂಡು ಅವ್ವಾದಿಪ್ಪು ಇಂಚ ಮಾತ ಇತ್ತದ ನಮ್ಮ ಬೆದ್ರನು ಜೈನ ಕಾಶಿ ಒಂಜಿ ತೀರ್ಥ ಎಂಚ ನಮ್ಮ ಉತ್ತರ ಭಾರತೋಡು ನಮ್ಮ ಕಾಶಿ ಉಂಡು ವಾರಣಾಸಿ ಉಂಡು ಅಂಚಿನ ಜೈನರಿಗೆ ಅತ್ಯಂತ ಶ್ರೇಷ್ಠವಾಯಿನ ಒಂಜಿ ಪ್ರದೇಶ ಕಾಶಿ ತೀರ್ಥಕ್ಷೇತ್ರ ಪನ್ಪಿನಂಚಿನ ಒಂಜಿ ಪುದರ್ ಪೋಯಿನೆತ್ತ ಮಹತ್ವ ಆಯ್ತು. ಒಟ್ಟುಗೆ ಇಡೀ ಒಂಜಿ ಸಾಹಿತ್ಯ ಲೋಕಗು ಭರತೇಶ ವೈಭವ ಪನ್ಪಿನಂಚಿನ ಒಂಜಿ ಮಹಾಕಾವ್ಯನ ಕೊರ್ತಿನಂಚಿತ್ತಿನ ಸಾಂಗತ್ಯ ಕವಿ ಪನ್ಪಿನಂಚಿನ ಪುದರ್ ಪೋಯಿನ ಮಹಾಕವಿ ರತ್ನಾಕರ ಭರಣಿ ಆರ್ನ ಒಂಜಿ ಜನ್ಮಸ್ಥಾನ ಆರ್ನ ಒಂಜಿ ಕೀರ್ತಿ ಆರ್ನ ಒಂಜಿ ಪ್ರತಿಭೆನ ಒಂಜಿ ವಿಸ್ತಾರ ಮಲ್ತಿನಂಚಿತ್ತಿನ ಒಂಜಿ ಕಾರ್ಯಕ್ಷೇತ್ರ
ಆರ್ನ ವ್ಯಕ್ತಿತ್ವ ಏತ್ ಮಲ್ಲ ಅಂಚನೆ ಆರ್ ಪುಟ್ಟಿನ ಊರುದ ಒಂಜಿ ಹಿರಿಮೆ ಆರ್ನೊಟ್ಟುಗುಂಡು ಐತೊಟ್ಟುಗೆ ಮೂಲು 4,000 ಜಾಸ್ತಿ ಇಪ್ಪುನಂಚಿನ ಒಂಜಿ ತಾಳೆಗರಿ ಆದಿಪ್ಪು, ತಾಮ್ರಶಾಸನ ಆದಿಪ್ಪು, ಶಿಲಾಶಾಸನ ಆದಿಪ್ಪು, ಅಂಚ ಬೇತೆ ಬೇತೆ ಅಪೂರ್ವ ಸ್ಮಾರಕಲಾದಿಪ್ಪು. ಒಂದು ಪೂರ ಇತಿಹಾಸದ ದೃಷ್ಟಿಡ್ ನಂಕ್ ದುಂಬುದ ಜನಜೀವನನ ಆದ ಪೋತಿನ ಒಂಜಿ ವಿಚಾರಲೆನ ಕಟ್ಟದ ಕೊರ್ಪಿನಂಚಿನ ಒಂಜಿ ಇತಿಹಾಸದ ಮಹತ್ವದ ಸಾಕ್ಷಿಲಾದ ಇನಿಕ್ಲ ನಮ್ಮ ಎದುರುಂಡು. ಇಂಚ ಒಂಜಿ ಏಳೆಡಮ್ಮ ಅಂಶ ನಮ್ಮ ತೂನಗ ತಾಯಿ ನಮ್ಮ ಬೆದ್ರದ ಅಂಚಿ ಒಂಜಿ ಇತಿಹಾಸದ ದೃಷ್ಟಿ ಕಾಡೋಡು ಪನ್ಪಿನಂಚಿನ ಮಹತ್ವದ ವಿಷಯ ನಂಕ್ ತಿಕ್ಕೊಂಡು ಐತೊಟ್ಟುಗೆ ಆನೆಡ್ದು ಇನಿಮುಟ ಪನ್ನಗ ಆ ಪೂರ ಒಂಜಿ ಆಳ್ವಿಕೆದ ಕಾಲನು ರಾಜ ಆಳ್ವಿಕೆ ಕಾಲನು ದಾಂಟದ ಬತ್ತದು ನಮ್ಮ ಪ್ರಜಾಪ್ರಭುತ್ವ ಕಾಲದ್ದು ಪನ್ನಗ ಇನಿ ಒಂಜಿ ರಾಜಕೀಯ ವ್ಯವಸ್ಥೆಡ್ ಇನಿ ಬುಳದಿನಂಚಿನ ಒಂಜಿ ನಮ್ಮ ಬೆದ್ರಡು ಇನಿ ಒಂಜಿ ಕಾಲಡು ಜೈನ ಕಾಶಿ ಆದಿತ್ತಿನ ಒಂಜಿ ಬೆದ್ರ ಇನಿ ಸಸ್ಯ ಕಾಶಿ ಆದು, ಜ್ಞಾನ ಕಾಶಿ ಆದು, ಸಾಹಿತ್ಯ ಕಾಶಿ ಆದು ವಾ ರೀತಿಡ್ ಬೆಳೆದು ಬತ್ತನು ಪನ್ಪಿನಂಚಿನ ಸಾಂಸ್ಕೃತಿಕ ಕಾಶಿ ಆದು ಎಂಚ ಒಂಜಿ ನಮ್ಮ ಜಿಲ್ಲೆಗೆ ಮಾದರಿ ಆದು ಉಂಡು ಎಂಚ ಇತಿಹಾಸ ಸೃಷ್ಟಿ ಮಲ್ತಂಡು ಪನ್ಪಿನಂಚಿನ ಒಂಜಿ ಮಹತ್ವಲ ಈ ಒಂಜಿ ಬೆದ್ರಗ್ ಇಪ್ಪುನ ಹಿಡ್ದವರೆ ಈ ಪೂರ ವಿಷಯಲಡ್ ನಮ್ಮ ಬೆದ್ರದ ಇತಿಹಾಸನ ಹೊರ ತೂದು ಬರ್ಪಿನ ಚಿತ್ತನ ಒಂಜಿ ಅಗತ್ಯ ಉಂಡು. ದುಂಬಗ್ ಈ ಆಧುನಿಕ ಇತಿಹಾಸ ಬಂದು ಯಾನ್ ಪಣಂದಿತ್ತೆ ಐಟ್ ನಮ್ಮ ಮಹತ್ವ ಪಂಡ ಒಂಜಿ ಎಕಡೆ ಪಂಡಯಾನ 18ಗೂ ಬೆದ್ರ ಬಹಳ ಮಹತ್ವ ಒಂಜಿ ಪುದರ್ ಪೋಯಿನಂಚಿನ ಒಂಜಿ ಊರು ಪಂದ್ ಬಾರಿ ವಿಚಿತ್ರ ಬಕ ವಿಶಿಷ್ಟ ಪಂಡ ಶೋಭಾವನ ಪನ್ಪಿನಂಚಿನ ಒಂಜಿ ಅಮೂಲ್ಯ ಸಸ್ಯ ಸಂಪತ್ತುದ ಒಂಜಿ ಸಂರಕ್ಷಣೆನ ಇನಿ ಮೋಹನ್ ಆಳ್ವೇರ್ ದಾದ ಮಲ್ತದ ನಿಜಾರಡು ಶೋಭಾವನ ಪನ್ಪಿನ ಪುದರ್ಡು ಮಲ್ತೊಂದು ಬತ್ತೇರ ಅವುಲ ಒಂಜಿ 12 ಎಕರೆ ಪನ್ಪಿನ ವಿಚಾರ ಬಾರಿ ಮಹತ್ವವಾಯಿನ ಅಂಚನೆ ಇನಿ ಮೋಹನ್ ಆಳ್ವೇರ್ ಮೂಲು ಬೆದ್ರಡು ಆರು ಒರಿಯೇನೆ ಒಂಜೇ ಜಾಗೋಡು ಒಂಜಿ ವಿದ್ಯಾಗಿರಿ ಪನ್ಪಿನ ಒಂಜಿ ಒಂದೆಟ್ಟು ನೆಲೆಟ್ಟು 12 ಮಡದ್ಲ ಜಾಸ್ತಿ ಒಂಜಿ ವಿದ್ಯಾಸಂಸ್ಥೆಗಳನ್ನು ಕಟ್ಟದು ಆ ಬರೇ ವಿದ್ಯಾಸಂಸ್ಥೆ ಆಯ್ತು ಐತೊಟ್ಟಿಗೂ ಸಂಸ್ಕೃತಿದ ಒಟ್ಟಿಗೂ ಶಿಕ್ಷಣ ಸೇರ್ದು ಒಂಜಿ ವ್ಯಕ್ತಿತ್ವನ ಎಂಚ ರೂಪ ಪಡೆಯೋಡು ಪನ್ಪಿನಂಚಿನ ವಿಚಾರಡು ಮಲ್ತಿನಂಚಿನ ಕ್ರಾಂತಿ ಇಪ್ಪು ಒಂದು ಪೂರ ಕೋಡೆಮುಟ್ಟ ಆಯ್ನಲ್ಲ ಇತಿಹಾಸ ಆಪನ ಹಿಡ್ದವರೆ ಉಂದುಲ ಒಂಜಿ ನಮ್ಮ ಇನಿಮುಟ್ಟ ಪನ್ನಗ ಆರು ಮಲ್ತಿನ ಒಂಜಿ ಸಾಧನೆದಲ್ಲ ಒಂಜಿ ಕಿನ್ನೆ ಒಂಜಿ ಉಲ್ಲೇಖನ ಮೈನಿ ಮಲ್ತಿ ಜಂದಾಂಡ ಅವು ಇತಿಹಾಸ ಅಪೂರ್ಣ ಅವು ಪನ್ಪಿನಂಚಿನ ಒಂಜಿ ಪ್ರಜ್ಞೆ ಯಾನ ಮೂಲು ದಿವಡಾಪುಂಡು ಅಂಚನೆ ಬೆದ್ರಡು ಒಂಜಿ ಇಡೀ ಬೆದ್ರನು ಒಂಜಿ ಆರ್ಥಿಕವಾದ ಏತೊಂಜಿ ಸ್ವಾವಲಂಬಿ ಆದ ಉಲ್ಲ ನಮ್ಮ ಅಥವಾ ಏತೊಂಜಿ ಸ್ವಾಭಿಮಾನ ಸಹಕಾರಿ ರಂಗಡ್ಲ ಒಂಜಿ ಎಂಚಿನ ಸಾಧನೆ ಮಲ್ದ ಒಟ್ಟುಗಿತ್ತದ ದಾದ ಮಲ್ದ ಪನ್ಪನೆಗೆ ಸಾಕ್ಷಾದಿಪ್ಪುನ ಮೂಡುಬೆದ್ರದ MCS ಬ್ಯಾಂಕ್ ಐಕೊಂಜಿ 100 ವರ್ಷ ಮಿತ್ತದ ಇತಿಹಾಸ ಅವು ಬರೇ ಒಂಜಿ ಬ್ಯಾಂಕ್ ಅತ್ತು ಬೆದ್ರದ ಒಂಜಿ ಸ್ವಾವಲಂಬನೆ ಆಯ್ತ ಒಂಜಿ ಶಕ್ತಿ ಪನ್ಪಿನ ಒಂಜಿ ಅವಲ ಒಂಜಿ ನಮ್ಮ ಇತಿಹಾಸದ ಒಂಜಿ ಭಾಗ ಆದುಂಡು ಅಂಚನೆ ಯಕ್ಷಗಾನ ಸೇವೆಡ್ ಬಯಲಾಟ ಸೇವೆಡ್ ವಿಶೇಷವಾದ ನಮ್ಮ ಅವು ದೇವಿ ಕಟೀಲ್ ಮೇಳದಕ್ಲಾದಿಪ್ಪು ದೇವಿ ಮಹಾತ್ಮೆ ಅವೇ ಒಂಜಿ ಆಟ ಮಲ್ಪಾವನೇಟ್ ಸೇವೆ ಆಟ ಮಲ್ಪಾವನೇಟ್ ಮೂಡುಬಿದ್ರದ ನೆಲಟ್ಟು ಒಂಜಿ ಅಧ್ಯಯನ ಯೋಗ್ಯವಾಯಿನ ಒಂಜಿ ಇತಿಹಾಸ ಮೂಲ ಉಂಡು ಪನ್ಪಿನ ಎಲ್ಲ ಉಲ್ಲೇಖ ಮಲ್ತೊಂದು ಮೊಸರುಕುಡಿಕೆ ಅಂಚಿನ ಕೃಷ್ಣ ವೇಷಧಾರಿಯೇ ಒಂಜಿ ಬತ್ತದ ಅಕ್ಲ ಕುಲಾಲ ಸಮುದಾಯದ ಅಕ್ಲು ಬತ್ತದ ಒಂಜಿ ಕುಂಬಾರೆ ಮಡಕೆ ಮಲ್ಪನ ಮಾತ್ರ ಪನ್ಪೇರ ಅಂಡ ಮೂಲ ಕುಲಾಲ ಸಮುದಾಯದ ಅಕ್ಲು ಮಡಕೆ ದರ್ಪುನಂಚಿನ ಒಂಜಿ ಕೃಷ್ಣ ವೇಷಧಾರಿ ಅದು ಯಕ್ಷಗಾನದ ಹಿನ್ನೆಲೆಡೆ ಮಡಕೆ ದರ್ಪಿನಂಚಿನ ಒಂಜಿ ಮೊಸರು ಕುಡಿಕೆ ಉತ್ಸವಲ ಒಂಜಿ 100 ವರ್ಷ ಪೋಯಿನ ಒಂಜಿ ಇತಿಹಾಸ ಇಪ್ಪನಂಚಿನ ಒಂಜಿ ಸಾಂಸ್ಕೃತಿಕ ಉತ್ಸವ ಅಂಚನೆ 60 ವರ್ಷ ಪ್ರಾಕದ ಜಿಲ್ಲೆಡೆ ಒಂಜಿ ಸೆಕೆಂಡ್ ಪ್ಲೇಸ್ ಇಪ್ಪನಂಚಿನ ನಮ್ಮ ಗಣೇಶೋತ್ಸವ ಆದಿಪ್ಪು ಐತ ಬಗ್ಗೆಲ್ಲ ನಮ್ಮ ಉಲ್ಲೇಖ ಮಲ್ಪುಡ ಒಂದು ಪೂರ ನಮ್ಮ ಇನಿಮುಟ್ಟ ಪನ್ಪಿನ ಶಬ್ದಡು ಐತ ಉಲಾಯ್ ಬರ್ಪಿನಂಚಿನ ಇತಿಹಾಸದ ಕೆಲವು ಭಾಗಲು ಪನ್ಪಿನ ಉಲ್ಲೇಖ ಮಲ್ತೊಂದು ಇನಿ ಜೈನ ಕಾಶಿ ಎಂಚ ಜ್ಞಾನ ಕಾಶಿ ಆದ ಉಳೆದು ಬತ್ತಂಡು ಸಸ್ಯ ಕಾಶಿ ಆದ ಉಳೆದು ಬತ್ತಂಡು ಪನ್ಪಿನೇ ಒಂಜಿ ಅಚ್ಚರಿದ ಇತಿಹಾಸ ಪನ್ಪಿನ ಮೂಲು ಪಂಡ್ರೆಯಾನ ಸಂತೋಷ ಪಡುತ್ತೆ. ನಮ್ಮ ಈ ಒಂಜಿ ಬೆದ್ರದ ಇತಿಹಾಸನ್ ತೂನಗ ನಂಕ್ ಆಕರೊಲ್ ಬೋಡ ಇತಿಹಾಸ ಪಂಡ ಅವು ಬರೇ ದಂತಕತೆ ಆಪುಜಿ ಅಥವಾ ಬಾಯಿಪಾತ್ರಡು ಬತ್ತಿನ ಒಂಜಿ ಮೌಖಿಕ ಇತಿಹಾಸ ಆಪುಜಿ ಐಕೊಂಜಿ ಉಲ್ಲೇಖಲ್ ಬೋಡು ವಾ ಆಧಾರಡು ನಿಕ್ಲು ಪಾತ್ರೊಂದುಲ್ಲರು ಪನ್ಪಿನ ಒಂಜಿ ಆಕರಲ್ ಬೋರ್ಡ್ ಆಪುಂಡು ಅಂಚಿನ ಆಕರಲ್ ನಮ್ಮ ತೂನಗ ಮುಲ್ಪ ಇಪ್ಪುನಂಚಿನ ಕೆಲವೊಂಜಿ ಶಾಸನಲು ವಿಶೇಷವಾದ ಭಾರತ ಸರ್ಕಾರದ ಒಂಜಿ ಸೌತ್ ಇಂಡಿಯನ್ ಇನ್ಸ್ಕ್ರಿಪ್ಷನ್ ಪನ್ಪಿನ ಒಂಜಿ ಒಂದೆಟ್ಟು ಅಕಲ್ನ ಸಂಪುಟಡು 7ನೇ ಸಂಪುಟಡು ಉಲ್ಲೇಖ ಮಲ್ಪಿನಂಚಿನ ಒಂಜಿ ವಿಷಯ ನಮ್ಮ ಬೆದ್ರದ ಬಗ್ಗೆ ಮಸ್ತ್ ಬರ್ಪುಂಡು ಅಂಚಿನ ಶಾಸನ ಬಗ್ಗೆ ವಿಷಯಲುಲ್ಲ
ಐವಡ್ಲ ಮಿತ್ ತಾಮ್ರ ಶಾಸನಲ 4,000 ಮಿತ್ ಓಲೆಗರಿಕ್ಲು ತಾಳೆಗರಿಕ್ಲು ನಮ್ಮ ಪನ್ಪ ಅಂಚಿನ ಅಮೂಲ್ಯ ಶಾಸ್ತ್ರ ಭಂಡಾರಲು ಮೂಲುಲ್ಲ ಅಂಚನೆ ಅಪೂರ್ವ ಸ್ಮಾರಕಲು ಬಸದಿಲು ಶಿಲಾ ಒಂಜಿ ಆದಿಪ್ಪು ಮಾನಸ್ತಂಭ ಆದಿಪ್ಪು ಇಂಚಿನ ಮಸ್ತ್ ವಿಷಯಲು ಮುಲ್ತ ಪ್ರತಿ ಒಂಜಿ ಐತಿಹಾಸಿಕ ಸ್ಮಾರಕುಲ್ಲ ಒಂಜಿ ಐತ ಪಿರವುಡು ಇಪ್ಪುನಂಚಿನ ಒಂಜಿ ಇತಿಹಾಸ ಒಂದು ಪೂರ ನಮಕ್ ಆಕರವಾದ ಇನಿ ತೋಜುಂಡು ಅಂಚನೆ ಸುರುಕಾದ ನಂಕ ಮಾತ ಒಂಜಿ ಕುತೂಹಲ ಇಪ್ಪುನಂಚಿನ ವಿಷಯ ಬೆದ್ರ ಪನ್ಪಿನ ಪುದರ್ ಎಂಚ ಬತ್ತಂದು ಪಂದ್ ಇತಿಹಾಸಡು ತುನಗ ನಮ್ಮ 1205 ಎಂಕಲ್ನ ಒಂಜಿ ಶಿಲಾಶಾಸನೋಡು ಮೂಡುಬಿದಿರೆನ್ ಬಿದಿರೆ ಪಂದು ಮಲ್ತಿನ ಒಂಜಿ ನಿದರ್ಶನ ತೋಜುಂಡು. ಕಾಲ್ ಕೊಡ್ತಾ ಸರ್ ಚೂರು ಟೆಕ್ನಿಕಲ್ ಸಮಸ್ಯೆ ಒಂದುಂಡು. ಈ ಬಿದಿರೆ ಪಂಪಿನ ಪುದರ್ ಇಂಚ 1205 ಇಸ್ವಿಡ್ ಬತ್ತಿಲಕನೆ 1215 ಇಸ್ವಿಡ್ ಉಲ್ಲೇಖ ಹತ್ತಿನ ಒಂಜಿ ವಿಷಯದಾದ ಪಂಡ ಮೂಡು ಬಿದಿರೆ ಪಂಪಿನ ಒಂಜಿ ಸ್ಪಷ್ಟ ಉಲ್ಲೇಖ ಈ ಒಂಜಿ ಇತಿಹಾಸ ಕಾಲಡು ನಂಗೆ ತಿಕ್ಕೊಂಡು ಇತಿಹಾಸ ಕಾಲಡು ಬಿದಿರೆ ವೇಣುಪುರ ವಂಶಪುರ ಇಂಚಪುರ ಪುದರ್ ಪೋಯಿನಂಚಿನ ಈ ಒಂಜಿ ಬೆದ್ರ ತುಳುನಾಡದ ಬೆದ್ರಗ್ ಮೂಲು ಬೆದ್ರ ಜಾಸ್ತಿ ಇತ್ತಲು ಅಂಚಾದ್ ಬೆದ್ರ ಪಂದ್ ಪುದರ್ ಬಂದಿಪ್ಪನ ಒಂಜಿ ಸಾಧ್ಯತೆ ಉಂಡು. ಅವು ಮೂಡು ದಿಕ್ಕಡಿತ್ತಿನ ಹಿಡಿದ ಅವರೆ ಐಕೆ ಮೂಡು ಬಿದ್ರೆ ಅಂಚನೆ ಪಡು ದಿಕ್ಕಡು ಒಂಜಿ ಪಡು ಬಿದಿರೆ ಪಂಪಿನಲ್ಲ ಒಂಜಿ ಉಂಡು ಅಂಚಾದ್ ಒಂದು ದಿಕ್ಕದ ದೃಷ್ಟಿ ಇಡ್ಲ ಒಂಜಿ ಮೂಡು ಬಿದಿರೆ ಪಂದ್ ಪುದರ್ ಬತ್ತಿಪ್ಪನ ಸಾಧ್ಯತೆ ಉಂಡು ಪಂದ್ ಇತಿಹಾಸಕಾರರು ಅಭಿಪ್ರಾಯ ಅಕಲ್ನ ಒಂಜಿ ಅಭಿಪ್ರಾಯ ಉಂಡು. ಆಂಡ ಐತೊಟ್ಟು ಕುಡೊಂಜಿ ವಿಷಯದಾದ ಪಂಡ ಮೂಡು ಪಂಪಿನ ಬರೇ ಒಂಜಿ ದಿಕ್ಕತ್ ಅವು ಮೂಡು ಪಂಡ ಪ್ರಾಚೀನ ಪಂಪಿನ ಒಂಜಿ ಅರ್ಥಲ ಬರ್ಪುಂಡು ಅಂಚಾದಿಪ್ಪುನಗ ಮೂಡು ಬಿದಿರೆ ಪಂಡ ಒಂಜಿ ಪ್ರಾಚೀನ ಒಂಜಿ ಬೆದರ್ದ ಒಂಜಿ ಊರು ಪಂಪಿನ ಒಂಜಿ ಉಲ್ಲೇಖಲ ಇಂಕ್ಲೆ ಬರ್ಪುಂಡು. ಆಂಡ ಇನಿ ಒಂಜಿ ಪ್ರಸ್ತುತ ಇಂಕ್ಲೆ ಒಂಜಿ ಉಲ್ಲೇಖ ಮಲ್ಪುಡಾನ ವಿಷಯ ಪಂಡ ಇನಿ ಒಂಜಿ ಸ್ವಾರಸ್ಯಕರಲ ಅಂಶಲ ಅಂದವು ಆಂಡ ಆತೆ ಒಂಜಿ ದುಃಖದ ವಿಷಯಲ ಅಂದ್ ನಿಕ್ಲು ಒಂಜಿ ಅಬ್ಸರ್ವ್ ಮಲ್ತಿಪ್ಪರ ಯಾವು ಒಂಜಿ ಇನ್ವಿಟೇಷನ್ ಆದಿಪ್ಪು ಒಂಜಿ ಡಾಕ್ಯುಮೆಂಟ್ ಆದಿಪ್ಪು ಅಥವಾ ಒಂಜಿ ಒಲ್ಲ ಒಂಜಿ ಒವ್ವೇ ಒಂಜಿ ಕಾರ್ಯಕ್ರಮ ಆದಿಪ್ಪು ಅಥವಾ ಒಂಜಿ ಬಸ್ಡ್ ಒಂಜಿ ಬರೆದಿನ ಆದಿಪ್ಪು ಅಥವಾ ಒಂಜಿ ಪತ್ರಡು ಬರೆದಿನ ಆದಿಪ್ಪು ಒಂಜಿ ಬೆದ್ರದ ಒಂಜಿ ಅವು ದುರಂತ ಪನೋಡ ಅವು ಹಾಸ್ಯಾಸ್ಪದ ಪನೋಡ ಅಥವಾ ಎಂಕಲ್ನ ಒಂಜಿ ಗ್ರಾಚಾರ ಪನೋಡ ದಾದ ಪಂದ್ ಗೊತ್ತಾಪಿಜಿ ಎಂಕ್ಲು ಮಸ್ತ್ ಪ್ರಯತ್ನ ಮಲ್ತ ಅವು ಮೂಡು ಬಿದಿರೆ ಪನ್ಪಿನ ಒಂಜಿ ಪುದರ್ ಅವು ಅಧಿಕೃತ ಆವುಡು ಪನ್ಪಿನ ಅವು ಸರಿಯಾಯಿನ ಪಂದ್ ಒಂಜಿ ನಿರ್ಧಾರಗು ಬತ್ತದು ಐತ ಬಗ್ಗೆ ಪುರಸಭೆಟ್ ಎಂಕ್ಲು ಅವർക്ക് ಮನವಿ ಕೊರ್ದು ಐಕ್ ಸ್ಪಂದನ ಮಲ್ತದು DC ನಡೆ ಪೋದು ಐಕೊಂಜಿ ಒಂಜಿ ತಾತ್ವಿಕ ಒಂಜಿ ಮುಕ್ತಾಯ ತಿಕ್ಕದು ಇತ್ತೀಚೆಗೆ ತಾಲೂಕಾನಗಲ ಬೆದ್ರ ತಾಲೂಕಾನಗಲ ಅವು ಮೂಡು ಬಿದಿರೆ ಪಂದ ಸ್ಪಷ್ಟವಾಯಿನ ಒಂಜಿ ಉಲ್ಲೇಖ ಅಕ್ಲು ಗೆಜೆಟ್ ನೋಟಿಫಿಕೇಶನ್ ಆಂಡಲ ಇನಿಕ್ಲ ಯಾಂದ ಈ ವಿಷಯ ಪನೊಂದುಲ್ಲ ಪಂಡ ಬೆದ್ರನ 18 ರೀತಿಡ್ದಲ ಜಾಸ್ತಿ ಈ ಪಂಡತುಲ ಏನ 18 ಪಂಡದ ಮಸ್ತ್ ಉಲ್ಲೇಖ ಮಾಡ್ದ ಅಂಚ ದುರಂತ ಪಂಡ ಬೆದ್ರ ಪನ್ಪಿನ ಮೂಡು ಬಿದಿರೆ ಪನ್ಪಿನ ಪುದರ್ಲ ಒಂಜಿ 12 ರೀತಿಡ್ ಐಡ್ಲ ಜಾಸ್ತಿ ಅಪಭ್ರಂಶ ಮಲ್ತದ ವಿಚಿತ್ರವಾದ ಪರೆಪುನಂಚಿನ ಒಂಜಿ ಒಂದೇನು ತೂಡಾಯನ ಒಂಜಿ ಪರಿಸ್ಥಿತಿ ಏನಿ ನಂಕ ಬೈದನು ಇಂಚ ಈ ಒಂಜಿ ಪುದರ್ಡ್ದು ಎಂಕ್ಲು ದುಂಬು ಪೋದು ಮುಲ್ತ ಐತಿಹಾಸಿಕ ಹೆಜ್ಜೆಲು ಎಂಚ ನಮ್ಮ ಬೆದ್ರದ ಒಂಜಿ ಬೆಳವಣಿಗೆ ಆಂಡ್ ಇತಿಹಾಸ ಕಾಲಡು ಎಂಚೆಂಚ ನಮ್ಮ ಉಳೆಯೊಂದು ಬತ್ತ ಪನ್ಪಿನ ಬಗ್ಗೆ ಒಂಜಿ ಸೂಕ್ಷ್ಮ ದಯಪಂಡ ಇತಿಹಾಸ ಪನ್ಪಿನವು ಒಂಜಿ ಮಲ್ಲ ಸಾಗರ ಐಡ್ದು ನಮ್ಮ ಕೊಡಪಾನ ನಮ್ಮ ಪಾತ್ರೆ ಏತುಂಡು ಸಮಯದ ಮಿತಿಟ್ಟು ನಮ್ಮ ಒಂಜಿ ಕೊರುಪುನ ಒಂಜಿ ಪ್ರಯತ್ನ ಮಲ್ಪನಾಗ ಒಂಜಿ ಸಂಕ್ಷಿಪ್ತವಾದ ಪನೋಡಂದಾಂಡ ಇಂಕಲ್ನ ಈ ಭಾಗಡು ಕೊಣಾಜೆ ಪನ್ಪಿನ ಪ್ರದೇಶ ಉಂಡು. ಕೊಣಾಜೆ ಪ್ರದೇಶಡು ತಿಕ್ಕುನಂಚಿನ ಒಂಜಿ ಪಾಂಡವರ ಕಲ್ಲು ಪನ್ಪೆರು ಒಂಜಿ ಶಿಲಾ ಕೋಣೆಲು ಒಂಜಿ ಶಿಲೆತ್ತ ಒಂಜಿ ಸ್ಲ್ಯಾಬ್ ಒಂಜಿ ಮುಚ್ಚುದು ಚೌಕಲು ಒಂಜಿ ಇಲ್ಲ ಕಿನಕಿನ್ನೆ ಇಲ್ಲ ಲೆಕ್ಕ ಮಲ್ತೇನೆ ಒಂಜಿ ಶಿಲಾ ಸಮಾಧಿಲು ಪನ್ಪ ಇಂಕ್ಲು ಅವೇನು ತೂನಗ ಅವು ಕಬ್ಬಿಣದ ಯುಗಕ್ಕೆ ಸೇರಿನ ಪನ್ಪೆರು ಐತ ಒಂಜಿ ನಮ್ಮ ಇತಿಹಾಸಕಾರರು ಅಂದಾಜು ಮಲ್ಪನಾಗ ಕ್ರಿಸ್ತಪೂರ್ವ 800ನೇ ಕಾಲಕ್ಕೆ ಪನ್ಪೇರು ಪಂಡ ಇನಿತ್ತ ನಮ್ಮ ದಿನಕ್ಕೆ ಇನಿ ನಮ್ಮ ಉಂತದ ಆಲೋಚನೆ ಮಲ್ಪನಾಗ 2823 ವರ್ಷದ ಪಿರವು ಪಂಡ ಒಂಜಿ 28 ಶತಮಾನದ ಪಿರವುಲ ಈ ಒಂಜಿ ಬೆದ್ರಡು ಮಾನವ ನಾಗರಿಕತೆದ ಒಂಜಿ ಲಕ್ಷಣ ಮೂಡ್ದು ಬತ್ತಿತ್ತು ಪಂದು ನಮ್ಮ ಪನೊಲೆ ಹಾಕೊಂಡು ಒಂದು ಖಚಿತವಾದ ನಮ್ಮ ಪನೊಲೆ ದಯಪಂಡ ಆ ಅವಧಿಡ್ ಈ ಒಂಜಿ ಶಿಲಾ
ಕೋಣೆಯಲ್ಲಿ ಇತ್ತಿನ ಹಿಡ್ದಾವರೆ ಅವು ಕಬ್ಬಿಣದ ಯುಗಕ್ಕೆ ಸೇರ್ನ ಹಿಡ್ದಾವರೆ ಆ ಕಾಲದ ಒಂಜಿ ಉಂದೆಟ್ಟ ನಮ್ಮ ಮಾನವ ಒಂಜಿ ಹೆಜ್ಜೆಲು ಅಲ್ಪ ಮೂಡುದಿಪ್ಪೊಡು ಪಂಪಿನ ಒಂಜಿ ಸ್ಪಷ್ಟ ಚಿತ್ರಣ ನಂಗೆ ತಿಕ್ಕೊಂಡು ಕ್ರಿಸ್ತ ಶಕ 3 ಒಂಜಿ 14 ಮುಟ ನಮ್ಮ ಆಳುಪ ಅರಸರು ತುಳುನಾಡಿನ ಆಳೊಂದಿತ್ತನಕ್ಲು ಅಕಲ್ನ ಅಂಡರ್ಡ್ ನಮಲ ಒಂಜಿ ಬೆದ್ರಲ್ಲ ಒಂಜಿ ಆಳ್ವಿಕೆ ಅಕಲ್ನ ಆಳುಪೇರ್ನ ಅರಸರ್ನ ಆಳ್ವಿಕೆಡ್ ಬರ್ಪಿನಂಚಿನ ಒಂಜಿ ಸಂದರ್ಭ ಇಪ್ಪುಂಡು. ವಿಶೇಷವಾದ 3ನೇ ಕುಲಶೇಖರ ಆದಿಪ್ಪು 2ನೇ ವೀರಪಾಂಡ್ಯ ಆದಿಪ್ಪು ಈ ರಾಜರ್ನ ಪುದರಿ ಅಂದಾಯ ಪಂಡೆ ಪಂಡ ಮೊಕ್ಕಲ್ನ ಆಳ್ವಿಕೆದ ಕಾಲಡು ನಮ್ಮ ಬೆದ್ರ ಈ ಆಳುಪೇರ್ನ ರಾಜಧಾನಿ ಆದಿತ್ತಂದ್ರೆ ಪನ್ಪೆನಂಚಿನ ಒಂಜಿ ಸಂತೋಷ ಏನೇ ಇತಿಹಾಸ ಕಾಲಡು ಸಂತೋಷದ ಒಂಜಿ ಮಾಹಿತಿ ನಂಗೆ ತಿಕ್ಕೊಂಡು ಅವು ಚೌಟ್ರನ ಕಾಲಡು ಬೆದ್ರಲ ರಾಜಧಾನಿ ಆದಿತ್ತನ ಅಂಚೆ ಅಳುಪೇರ್ನ ಕಾಲಡ್ಲ ಇಂಕ್ಲೆಗ್ ಈ ಒಂಜಿ ರಾಜಧಾನಿ ಆದ ನಮ್ಮ ಒಂಜಿ ಮೆರಕುನಂಚಿನ ಒಂಜಿ ಅವಕಾಶ ನಂಗೆ ತಿಕ್ಕೊಂಡು ಪನ್ಪಿನವು ಇತಿಹಾಸಡು ತೋರ ತಿಕ್ಕೊಂಡು ಅಂಚನೆ ಕ್ರಿಸ್ತ ಶಕ 14-16 ಈ ಒಂಜಿ ಇಡೀ ನಮ್ಮ ತುಳುನಾಡದ ಆದಿಪ್ಪು ಅಥವಾ ಈ ಭಾಗದ ಆದಿಪ್ಪು ಅಂಚನೆ ನಮ್ಮ ಬೆದ್ರದಲ ಆದಿಪ್ಪು ಸುವರ್ಣ ಯುಗ ಪಂದು ನಮ್ಮ ಪನಲಿ ಪಂಡ ವಿಜಯನಗರ ಸಾಮ್ರಾಜ್ಯದ ಭಾಗವಾದ ನಮ್ಮ ಒಂಜಿ ಅಕಲ್ನ ಆಳ್ವಿಕೆಗೆ ಅಧೀನ ಆದಿತ್ತಿನ ಒಂಜಿ ಅವಧಿಯು 1345 ಪನ್ನೊಲಿ ಎಂಕ್ಲು ಕ್ರಿಸ್ತ ಶಕ ಆ ಟೈಮುಡು ಅಕ್ಲು ಇಡೀ ತುಳುನಾಡನ ಬಹುಶಃ ಬಾರ್ಕೂರು ಬಕ್ಕ ಮಂಗಳೂರು ರಾಜ್ಯ ಪಂಡದ ರಡ್ಡು ತುಂಡು ಮಲ್ತದ ಆಳ್ವಿಕೆ ಮಲ್ತೊಂದಿತ್ತರು ಒಂಜಿ ಮೂಡು ಬಿದ್ರೆಡ್ಲ ಅಕಲ್ನ ಒಂಜಿ ಆಳ್ವಿಕೆನ ತೂವನ್ರೆ ಅಧಿಕಾರಿ ಪನ್ಪಿನ ಒಂಜಿ ಹುದ್ದೆನ ಕ್ರಿಯೇಟ್ ಮಲ್ತದ ಐತ ಮೂಲಕ ಅಕ್ಲು ಆಳ್ವಿಕೆ ಮಲ್ತೊಂದಿತ್ತೇರು ಐಟ್ ನಮ್ಮ ವಿಶೇಷವಾದ ಮಂಜಣ್ಣ ತಿಮ್ಮಣ್ಣ ಗಂಪಣ್ಣ ಪನ್ಪಿನ ಕೆಲವು ಉಲ್ಲೇಖಲು ಅಕ್ಲು ಅಧಿಕಾರಿ ಆದಿತ್ತಿನಕ್ಲು ಅಕಲ್ನ ಒಂಜಿ ಪುದರ್ ಈ ಸಂದರ್ಭ ನಮ್ಮ ನೆನಪುಡಾಪುಂಡ ಅಕ್ಲು ಅಧಿಕಾರಿಯಾದ ಆ ವಿಜಯನಗರ ಸಾಮ್ರಾಜ್ಯದ ಮಂಗಳೂರು ರಾಜ್ಯದ ಅಧಿಕಾರಿಲಾದ ಈ ಭಾಗಡು ಸೇವೆ ಕೊಡ್ತಿನಕ್ಲು ಪನ್ಪಿನವು ಇತಿಹಾಸಡು ನಂಗೆ ತೋರ ತಿಕ್ಕೊಂಡು ಭಾರಿ ವಿಶೇಷ ಬಕ್ಕೊಂಜಿ ವಿಶೇಷದಾದ ಪಂಡ ಒಂದೇ ಒಂಜಿ ಅವಧಿಡ್ ನಮ್ಮ ಸ್ಥಳೀಯರಾಯನಂಚಿತನ ಚೌಟ ಅರಸರು ಅಕ್ಲು ಉಳ್ಳಾಲ ಮೂಲಡ್ದು ನಮ್ಮನ್ನು ಆಳ್ವಿಕೆ ಮಲ್ತಾರೆ ಅಕ್ಲು ಈ ಭಾಗಡು ವಿಜಯನಗರದ ಸಾಮಂತರಾದ ಬೆದ್ರಡ್ ಒಂಜಿ ಆಳ್ವಿಕೆ ಮಲ್ಪಿನ ಒಂಜಿ ಅವಕಾಶ ಬರ್ಕೊಂಡು ಕ್ರಿಸ್ತ ಶಕ 14-17ನೇ ಶತಮಾನೋಡು ಈ ಪುತ್ತಿಗೆ ಹಿಡ್ದು ರಾಜಧಾನಿ ಮಲ್ತೊಂದು ಚೌಟೇರ್ನ ಅರಸರ್ನಕ್ಲು ನಮ್ಮನ್ನು ಆಳ್ವಿಕೆ ಮಲ್ತೇರು. ವಿಶೇಷವಾದ 1643 ಕಟಾಯಿನಂಚಿನ ಅಕಲ್ನ ಒಂಜಿ ಅರಮನೆ ಈ ಅರಮನೆದ ಬಗ್ಗೆ ನಮ್ಮ ದಯ ಉಲ್ಲೇಖ ಮಲ್ಪಡು ಪಂಡ ಜಿಲ್ಲೆಡ್ ಒಂಜಿ ವಿಶಿಷ್ಟವಾಯಿನ ಒಂಜಿ ಅರಮನೆ ಅಲ್ತ ಒಂಜಿ ದಾರು ಶಿಲ್ಪ ಅವು ಅತ್ಯಂತ ವಿಶೇಷವಾಯಿನ ದಾರು ಶಿಲ್ಪದ ವಿಶೇಷತೆ ಬಂಡ ಒಂಜಿ ರಡ್ಡು ಉದಾಹರಣೆ ಪನ್ಪೆ ಪಂಚನಾರಿ ತುರಗ ಐನ್ ಪೊಂಜೋಕ್ಲು ಒಂಜಿ ಆನೆದ ಒಂದಿಪ್ಪು ಪಂಚನಾರಿ ತುರಗ ನವನಾರಿ ಕುಂಜರ ಪಂಡ ಒರಂಬ ಒಂದು ಪುಂಜೋಕ್ಲು ಸೇರ್ದು ಒಂಜಿ ಆನೆದ ಒಂಜಿ ಮಲ್ಪುಂಡು ಪಂಚನಾರಿ ತುರಗ ಐನ ಪುಂಜೋಕ್ಲು ಸೇರ್ದು ಒಂಜಿ ಕುದುರೆದ ಆಕೃತಿಡ್ ಉಂತಿನಂಚಿನ ಒಂಜಿ ಕೆತ್ತನೆ ಒಂದು ಬರೇ ಉದಾಹರಣೆ ಮಾತ್ರ. ಅಂಚನೆ ಆ ಒಂಜಿ ಅರಮನೆ ಡಿಪ್ಪುನ ದಾರುಶಿಲ್ಪ ಆದಿಪ್ಪು ಅಲ್ಪ ಆ ಕಾಲಡು ವಿಶೇಷವಾದ ಇಪ್ಪುನಂಚಿನ ಒಂಜಿ ಮರತ್ತ ಮಲಮಲ್ಲ ಮರಿಗೇಲ್ ಪನ್ಪ ನಮ್ಮ ಪೆಟ್ಟಿಗೆಲ್ ಪನ್ಪ ಆಯ್ತ ಒಂಜಿ ವಿಶೇಷತೆ ಅವುಪುರೇನಿ ಪ್ರಾಚ್ಯ ಇಲಾಖೆಗೆ ಕೆಲವು ಸೇರ್ದು ಪೋತುಂಡು ಕೆಲವು ನಾಶ ಆದ ಪೋತುಂಡು ಐತ ಮಹತ್ವಲ್ದಾದ ಪಂಡ ದುಮುದ ಕಾಲಡು ಮಲ್ಲ ಏರಾಂಡಲ ವಿಶೇಷವಾದ ಈ ಅರಮನೆದ ಭಾಗಡು ಏರಾಂಡಲ ರಾಜೆ ಅಥವಾ ತೀರ್ಪು ಪಂದ ಅಂಡ ಆ ಒಂಜಿ ಪಾರ್ಥಿವ ಶರೀರನ ಒಂದ ಸಮಯ ದಿವೋಡ ಎನ್ನ ಒಂಜಿ ಪರಿಸ್ಥಿತಿ ಉಪ್ಪು ಪಾಡ್ದ ಆ ಮರಿಗೇಡ್ ದಿವೊಂದಿತ್ತೆರ್ಗೆ ಬಕ್ಕ ಆ ರಾಜನ ಪಟ್ಟದ ಉಂಗುರನ ನನೊಂಜಿ ರಾಜಗೆ ಎಂಚ ಟ್ರಾನ್ಸ್ಫರ್ ಮಲ್ಪುನು ಪಣ್ಣಗ ಹೊಸ ರಾಜನ ಬೆರಲಿಗೆ ನೂಲ್ ಕಟ್ಟದು ಆ ನೂಲ್ ಹಿಡ್ದು ಆ ಒಂಜಿ ಕಳೆಬರ ಇಪ್ಪುನಂಚಿನ ಒಂಜಿ ಉಂಗುರ ಇಪ್ಪುನ ಬೆರಲಿಗ್ಲ ನೂಲ್ ಕಟ್ಟದು ಅಲ್ತಿಡ್ದವೇನ್ ಜಾರಾದ ಈ ನೂಲ್ದ ಮೂಲಕ ಹೊಸ ರಾಜಗೆ ಹಸ್ತಾಂತರ ಒಂದು ಟ್ರಾನ್ಸ್ಫರ್ ಮಲ್ತೊಂದಿತ್ತೆರ್ಗೆ ಪನ್ಪಿನ ಕೆಲವು ಸ್ವಾರಸ್ಯಕರ ಪಂಡೆ ಒಂಜಿ ಇತಿಹಾಸದ ಕೆಲವು ವಿಷಯಲು ಎಂಕ್ಲೆಗ್ ಮೂಲು ತೂವರ ತಿಕ್ಕೊಂಡು ವಿಶೇಷವಾದ 17ನೇ ಶತಮಾನಡು ನಮ್ಮ ಗಮನಿಸಾವಡು ಇನ್ನು ನಮ್ಮ ಉಳ್ಳಾಲದ ರಾಣಿ ಅಬ್ಬಕ್ಕ ಪನ್ಪ ಅಬ್ಬಕ್ಕನಕ್ಲು ರಡ್ಡು ಜನ ಉಳ್ಳೇರು ಒಂಜಿ ಮಲ್ಲ ಅಬ್ಬಕ್ಕ ಒಂಜಿ ಆರ್ನ ಮಗಲ್ ಅಬ್ಬಕ್ಕ ಒಂಜಿ 16ನೇ ಶತಮಾನ ಒಂಜಿ 17ನೇ ಶತಮಾನ ಅಕ್ಲು ಉಳ್ಳಾಲದಕ್ಲು ಪಂದ ನಮ್ಮ ಪನ್ಪ ಆಂಡ ಅಕ್ಲು ಬೆದ್ರಡ್ ಪುಟ್ಟಿನಕ್ಲು ಬೆದ್ರಡ್ದು ಉಳ್ಳಾಲಗ್ ಪೋಯಿನಕ್ಲು ಕೆಲವು ಸಂದರ್ಭಡು ನಮ್ಮ ಬೆದ್ರದ ಧಾರ್ಮಿಕ ತಾಣಲಿಗೆ ಅಕ್ಲು ಉಂಬಳಿ ಕೊರ್ತಿನ ಅಥವಾ ದಾನ ಕೊರ್ತಿನ ಕೆಲವು ಉಲ್ಲೇಖಲು ಇತಿಹಾಸಡು ತಿಕ್ಕೊಂಡು ಏನಂದ್ರೆ ದಾಯಪಾನೊಂದುಲ್ಲೆ ಪಂಡ ಉಳ್ಳಾಲಡ್ ಅಕ್ಲು ಆಳ್ವಿಕೆ ಮಲ್ತಾರಂದಾಂಡ 3 ದಾಯಗಕ್ಲು ಉಂಬಳಿ ಕೊರ್ಪೇರು ಎಂಚೆ ಅಕ್ಲೆ ಕೊರ್ರ ಒಂಜಿ ಅವಕಾಶ ತಿಕ್ಕೊಂಡು ಮುಲ್ತಾಯಕ್ ದಾಯ ಕೊರ್ಪೇರು ಒಂಜಿ ಮೋಕೆಡ್ ಕೊರದಿಪ್ಪರ ಅಥವಾ ಮೂಲ ಅಕ್ಲ ಒಂಜಿ ಉಲ್ಲೇಖ ಬರ್ಪುಂಡು ಅಬ್ಬಕ್ಕ ಪನ್ಪಿನಾರ್ ಒಂಜಿ ಸಂದರ್ಭಡು ಬೆದ್ರಡ್ಲ ಆಳ್ವಿಕೆ ಮಲ್ತೇರು ಪನ್ಪಿನ ಒಂಜಿ ಚಿತ್ರಣ ನಂಕ್ ಇತಿಹಾಸಡು ತೂವರ ತಿಕ್ಕೊಂಡು ಅವು ವಿಕ್ರಮ ಚೌಟ ಆದಿಪ್ಪು ಅಲ್ತರ್ದು 2ನೇ ಅಬ್ಬಕ್ಕ ಪನ್ಪರ್ ನಮ್ಮ ಅಡೆಮುಟ್ಟ ಒಂಜಿ 13
ಚೌಟರಸರು ನಮ್ಮನ ಆಳ್ವಿಕೆ ಮಲ್ಪನಂಚಿತ್ತಿನ ಒಂಜಿ ಅವಕಾಶ ಈ ಒಂಜಿ ಚೌಟ ಮನೆತನಗ ತಿಕ್ಕೊಂಡು ಐತೊಟ್ಟಿಗೆ ಬರೀಟ್ ಕೆಲ್ಲ ಪುತ್ತಿಗೇಡು ಕೆಲ್ಲ ಅರಸರು ಪನ್ಪಿನ ಅಕ್ಲು ಕ್ರಿಸ್ತ 450 ಅಕ್ಲೊಂಜಿ ಅಕಲ್ನ ಒಂಜಿ ಆಳ್ವಿಕೆ ಅಕಲ್ನ ಒಂಜಿ ವಂಶ ಅಕಲ್ನ ಒಂಜಿ ಆ ಒಂಜಿ ರಾಜವಂಶ ಅಲ್ಪ ಆಳ್ವಿಕೆ ಮಲ್ತೊಂದು ಬರ್ಪಿನ ಅಕ್ಲು ಆ ರಾಜೇರು ಒಂಜಿ ಅಕಲ್ನ ಒಂಜಿ ಕೊಡುಗೆ ಅಥವಾ ಅಕ್ಲು ಒಂಜಿ ವೀರ ಮರಣ ಆನಗ ಮಲ್ತಿನ ಕೆಲವು ವೀರಗಲ್ಲುಲು ಅವನ್ನ ನಂಕ ಮೂಲು ಆ ಭಾಗೋಡು ಸಾಕ್ಷಿ ಆದ ಎಂಕ್ಲೆಗ್ ಇನಿ ಆ ಒಂಜಿ ಕೆಲ್ಲ ಪುತ್ತಿಗೆದ ಅರಸು ಮನೆತನದ ಕೊಡುಗೆದ ಬಗ್ಗೆ ಪಾತ್ರರೊಂದಿಪ್ಪುಡು. ಅಂಚನೆ ವಿಜಯನಗರ ಪತನ ಆಯ್ ಬೊಕ್ಕ ಮೂಲು ಕೆಳದಿ ಅರಸರು ಬರ್ಪೇರು. ವಿಜಯನಗರ ಟೈಮಡು ಜೈನ ಧರ್ಮ ಅತ್ಯಂತ ಉಚ್ಚಾಶ್ರಯ ಸ್ಥಿತಿಡಿತ್ತಿನಂಚಿನ ಒಂಜಿ ಅವಕಾಶ ಒಂಜಿ ಸಂದರ್ಭವು ಹಿಡಿದು ಬೊಕ್ಕ ಕೆಳದಿ ಅರಸರು ಬನ್ನಾಗ ಮೂಲು ವೀರಶೈವ ಮತತ್ತ ಒಂಜಿ ಪ್ರಭಾವ ಈ ಭಾಗಕ್ಕೆ ಬರ್ಕೊಂಡು ಲಿಂಗಾಯತ ಪ್ರಾಬಲ್ಯ ಒಂಜಿ ಜಾಸ್ತಿ ಆಪುಂಡು. ವಿಶೇಷವಾದ ಈ ಭಾಗದ ಪೊನ್ನಿಚಾರಿ ಪ್ರದೇಶಡು ಒಂಜಿ ಜಂಗಮ ಮಠ ಇತ್ತಿನ ಹೈದರಾಲಿ ಅಡೆಗೆ ಬತ್ತಿನ ಒಂಜಿ ಇತಿಹಾಸ ಕಾಲಡು ಇತಿಹಾಸದ ಒಂಜಿ ಉಲ್ಲೇಖ ಉಂಡು. ಅಂಚನೆ ಕೋಟೆ ಬಾಗಿಲು ಪ್ರದೇಶಡು ಅವು ಸಾಧಾರಣ ನಮ್ಮ ಕೆಳದಿ ಬೊಕ್ಕ ನಮ್ಮ ಟಿಪ್ಪು ಕಾಲದ ಒಂಜಿ ಸಂದರ್ಭವು. ಆ ಟೈಮಡು ಕೋಟೆ ಬಾಗಿಲು ಪಂಪಿನ ಪ್ರದೇಶಡು ಕಟ್ಟದಿನಂಚಿನ ಕೋಟೆಲು ಇನಿಕಲ ಆಯ್ತ ಭಾಗೋಲು ಮಾತ್ರ ಕೋಟೆ ಬಾಗಿಲಿಜ್ಜಿ ಕೋಟೆದ ಭಾಗೋಲು ಮಾತ್ರ ಇನಿ ದಯಪಂಡ ಅವು ಪೂರ ಇನಿ ಆಧುನಿಕ ಒಂದಕ್ಕೆ ದಾದ ಪನ್ಪೇರು ನಮ್ಮ ಅವೇನು ಒತ್ತುವರಿ ಆದ ಅವು ಒಂಜಿ ಇತಿಹಾಸದ ಪ್ರಜ್ಞೆ ನಂಗೆ ಇಪ್ಪೊಡಿತ್ತಂಡು ಐತ ಬಗ್ಗೆ ಏರು ಐತ ಒಂಜಿ ಜವಾಬ್ದಾರಿ ಗೆತ ನೋಡಿತ್ತಂಡು ಅಕ್ಲು ಮಣಿಪಂದ ಕುಲ್ನ ಹಿಡ್ದಾವರ ಈ ಒಂಜಿ ಅಪೂರ್ವ ಒಂಜಿ ಪರಂಪರೆ ದಾದ ಉಂಡು. ಆ ಭಾಗ ಇನಿ ಸಂಪೂರ್ಣವಾದ ಒಂಜಿ ಅವಶೇಷವಾದ ಮಾತ್ರ ಒರಿದು ಪೋತನು ಪನ್ಪನೇನು ಯಾನು ಮೂಲು ಉಲ್ಲೇಖ ಮಲ್ಪರ ಇಚ್ಛಿಸಾವೆ. ಅಂಚನೆ 18ನೇ ಶತಮಾನಡು ಕೆಳದಿ ದಕಲ್ನ ಆಳ್ವಿಕೆ ಪೋದು ಹೈದರಾಲಿ ಬಕ್ಕ ಟಿಪ್ಪು ಅಕಲ್ನ ಒಂಜಿ ಆಳ್ವಿಕೆ ಆಪುಂಡು. ಏನ್ ಪಂಡ್ಲೆಕ್ಕನೆ ಸಾಮಂತ ರಾಜೇರಡ ಅಕಲ್ನ ಟ್ಯಾಕ್ಸ್ ದ ಬಗ್ಗೆ ಒಂಜಿ ಡಿಸ್ಕಷನ್ ಮಲ್ಪರೆ. ಹೈದರಾಲಿ ಬೆದರಗು 2 ಸಾರಿ ಬೈದೆ ಪನ್ಪಿನಂಚಿನ ಒಂಜಿ ಉಲ್ಲೇಖ ಉಂಡು. ಅಂಚನೆ ಟಿಪ್ಪು ಈ ಭಾಗಡು ಚರ್ಚಿಲೆನ ಪೂರ ಒಂಜಿ ನಾಶ ಮಲ್ಪರೆ ಒಂಜಿ ದಾಳಿ ಮಲ್ಪನಾಗ ಎಂಕ್ಲೆಗ್ ಒಂಜಿ ಉಲ್ಲೇಖ ದಾದ ತಿಕ್ಕೊಂಡು ಪಂಡ ಎಂಕಲ್ನ ಭಾಗದ ಬೆದ್ರ ಭಾಗದ ಒಂಜಿ ಅತ್ಯಂತ ಪ್ರಾಚೀನವಾಯಿನ ಒಂಜಿ ಚರ್ಚ್ ಅವು ಹೊಸಬೆಟ್ಟು ಚರ್ಚ್ ಪನ್ಪರ್ ಸಾಧಾರಣ ಒಂಜಿ 3 ಶತಮಾನದ ಜಾಸ್ತಿ ಇತಿಹಾಸ ಇಪ್ಪಂಚಿನ ಒಂಜಿ ಚರ್ಚ್ ಮಾತ್ರ ಇನಿಕ್ಲ ಆ ಒಂಜಿ ದಾಳಿಗೆ ಒಂಜಿ ಸಿಲುಕಂದೆ ಒಂಜಿ ಒರಿದು ಪೋಂಡ್ಗೆ ಐಕ ಅಲ್ಪದ ಹಿಂದುಲು ಐಕ ರಕ್ಷಣೆ ಕೊರಿಯರ್ಗೆ ದಯಪಂಡ ಒಂಜಿ ಸಾಮರಸ್ಯದ ಭೂಮಿ ಐಕ ಸರಿಯಾದ ಇನಿಕ್ಲ ಒಂಜಿ ಆ ಭಾಗಡು ಕ್ರೈಸ್ತ ಬಾಂಧವರು ಹಿಂದುಲನ್ನ ಒಂಜಿ ಗೌರವಿಸಾವಿನ ಒಂಜಿ ಸಂಪ್ರದಾಯ ಬೊಕ್ಕ ಆ ಚರ್ಚ್ಡ್ ಕ್ರೈಸ್ತ ಒಂಜಿ ಮತಕ್ಕೆ ಸೇರ್ನಂಚಿನ ಕೆಲವೊಂಜಿ ಅಪೂರ್ವ ಸಂಗ್ರಹಲು ಬೊಕ್ಕ ಆ ಕಾಲದ ಒಂಜಿ ಚರ್ಚಿದ ಒಂಜಿ ಸ್ಮಾರಕ ಒಂಜಿ ಕಟ್ಟಡ ಎಂಚ ಇಪ್ಪುಂಡು ರಚನೆ ಎಂಚ ಇಪ್ಪುಂಡು ಪಂದು ತೂರ ಒಂಜಿ ನಂಕೊಂಜಿನಿ ತಿಕ್ಕುನ ಒಂಜಿ ಸಂದರ್ಭ ಅವು ಹೊಸಬೆಟ್ಟು ಚರ್ಚ್ ಅಂಚನೆ 150 ವರ್ಷ ಇತಿಹಾಸ ಇಪ್ಪುನ ತಾಕೋಡೆ ಚರ್ಚ್ಲ ಇನಿ ಎಂಕ್ಲೆಗ್ ಒಂಜಿ ಮಾದರಿಯಾದ ಆ ಭಾಗಡುಂಡು. ಅಂಚನೆ ಕೋಟೆ ಬಾಗಿಲು ಟಿಪ್ಪುನ ಜಾಮಿಯಾ ಮಸೀಜಿ ಒಂದು ಆ ಹೈದರಾಲಿ ಟಿಪ್ಪು ಒಂಜಿ ಕಾಲದ ಸಂದರ್ಭಡು ಇತ್ತಿನಂಚಿನ ಒಂಜಿ ಮಸೀದಿ ಪಂದು ಪನ್ಪೇರೆ. ಹಿಡಿದು ಬೊಕ್ಕ ನಮ್ಮ ಅಕ್ಲು ಹೈದರಾಲಿ ಟಿಪ್ಪುನ ಒಂಜಿ ಆಳ್ವಿಕೆ ಆಯ್ ಬೊಕ್ಕ ನಮ್ಮ ಬ್ರಿಟಿಷರ ಭಾಗ ಆದ ಅಕಲ್ನ ಒಂಜಿ ಅಬ್ಬರ ಶುರು ಆಪುಂಡು. ಅಕ್ಲು ನಮ್ಮನ್ನ ಆಳ್ವಿಕೆ ಮಲ್ತದು ಅಕ್ಲು ಆಳ್ವಿಕೆ ದೊಟ್ಟುಗು ದಬ್ಬಾಳಿಕೆ ಮಲ್ತದು ಐತ ಒಂಜಿ ಒಂದೆಟ್ಟು ನಮ್ಮ ಒಂದು ಸ್ವಾತಂತ್ರ್ಯ ಹೋರಾಟ ಮಲ್ಪುಡಾಯಿನ ಒಂಜಿ ಪ್ರಸಂಗ ಬನ್ನಾಗ ಈ ಭಾಗಡು ಅವು ಜಿ ಗೋಪಾಲ್ಪಯ್ಯ ಆದಿಪ್ಪು ಶೀನ ಕೊಟ್ಟಾರೆ ಮಸ್ತ್ ಜನ ಈ ಭಾಗಡುದಿಲ್ಲ ಒಂಜಿ ಹೋರಾಟ ಮಲ್ತಿನ ಬೊಕ್ಕ ಒಂಜಿ ಸತ್ಯಾಗ್ರಹ ಮಲ್ಪಿನ ಒಂಜಿ ಪರಿಸ್ಥಿತಿ ಆದಿಪ್ಪು. ಅಥವಾ ಈ ಭಾಗಡು ನಮ್ಮ ತೂವೊಂದುಲ್ಲ ಸ್ವರಾಜ್ಯ ಮೈದಾನ ಪನ್ಪಿನಂಚಿನ ಒಂಜಿ ಮೈದಾನ ಬಹಳ ಒಂಜಿ ಖ್ಯಾತಿ ಪಡೆಯಿನ ಒಂಜಿ ಮೈದಾನ ಉಂಡು. ಐಕೆ ದಾಯಿಗೆ ಸ್ವರಾಜ್ಯ ಮೈದಾನ ಪನ್ಪಿನ ಪುದರ್ ಬತ್ತು ದುಂಬ ಐಕೆ ಬಂಗ್ಲೆ ಗುಡ್ಡೆ ಪನೊಂದಿತ್ತೇರೆ. ಎದುರುಡು ಒಂಜಿ ಬಂಗ್ಲೆ ಇತ್ತನೆ ಬ್ರಿಟಿಷ್ ಅಧಿಕಾರಿನ ಲವ್ಲಿ ಬಂಗ್ಲೋ ಪಂದು ಒಂಜಿ ಆಯ್ ಒಂಜಿ ಭಾರಿ ಒಂಜಿ ಎಡ್ಡೆ ಅಧಿಕಾರಿಗೆ ಆಯ್ನ ಪುದರ್ಡ್ ಇತ್ತೀಚೆಗೆ ನಿಕ್ಲು ತೂದಿಪ್ಪರೆ ಆ ಬಂಗ್ಲೆನ್ ದೆಪ್ಪೆರು ಪಸತ್ ಕಟ್ಟುವೆರು ಪನ್ಪಿನ ಒಂಜಿ ಗೊಂದಲ ಇತ್ತಂಡೆ. ಆ ಬಂಗ್ಲೆ ಇನ್ನು ಐತ ಎದುರು ಇತ್ತಿನ ಗುಡ್ಡೆ ಆಯ್ನ ಹಿಡ್ದವ್ರೆ ಬಂಗ್ಲೆ ಗುಡ್ಡೆ ಪಂದಿತ್ತಂಡು ಅಂಡ್ ಆ ಬಂಗ್ಲೆ ಗುಡ್ಡೆಗೆ ಆ ಒಂಜಿ ಮೈದಾನ ಇತ್ತಿನ ಹಿಡ್ದವರೆ ಅವು ಸ್ವಾತಂತ್ರ್ಯ ತಿಕ್ಕನಾಗ ಅಲ್ಪ ಒಂಜಿ ಕಾರ್ಯಕ್ರಮ ಮಲ್ತ ಅವು ಸ್ವರಾಜ್ಯ ಮೈದಾನ ಆಂಡ್ ಪನ್ಪಿನ ಒಂಜಿ ಸ್ವಾತಂತ್ರ್ಯದ ಒಂಜಿ ನೆನಪುಗೋಸ್ಕರ ಸ್ವರಾಜ್ಯ ಮೈದಾನ ಪನ್ಪಿನ ಪುದರ್ದಿಯರಿಗೆ ಪನ್ಪಿನ ಒಂಜಿ ಇತಿಹಾಸ ನಂಗೆ ಮೂಲು ತೋಜುದು ಬರ್ಪುಂಡು. ಹಿಡಿದು ಬೊಕ್ಕ ನಮ್ಮ ಮೂಲು ಸ್ವಾತಂತ್ರ್ಯದ ನಂತರದ ಆಧುನಿಕ ಅಭಿವೃದ್ಧಿದ ಇತಿಹಾಸ ನಮ್ಮ ಪನೋಲಿ ಅಂಡ ಕೂಡ ನಮ್ಮ ಇತಿಹಾಸ ಮುಖ್ಯವಾದ ನಮ್ಮ ಏನಿ ಪಾತ್ರನ ಇತಿಹಾಸದ ಬಗ್ಗೆ ಏನ್ ಹೇಳ್ತಾವ್ರೆ ಆಧುನಿಕ ಜ್ಞಾನ ಬೊಕ್ಕ ಒಂಚೂರು
ಐತ ಬಗ್ಗೆ ಪಾತಿರ್ದು ಸುರುಕು ನಮ್ಮ ಈ ಇತಿಹಾಸ ಡಿಪ್ಪಿನ ಕೆಲವು ಮಹತ್ವದ ವಿಚಾರಗಳನ್ನು ನಿಖಿಲ ದುಂಬುದಿವರೆ ಇಚ್ಛಿಸಾವೆ. ಅಳುಪರ ಕಾಲ ಪಂಡ 1204-5 ಆ ಟೈಮಡು ಮೂಲು ಶಕ್ತಿ ಆರಾಧನೆ ಪಂಡ ಗಣಪತಿಯರ ಆರಾಧನೆ ಇಪ್ಪು ದೇವಿನ ಆರಾಧನೆ ಇಪ್ಪು ಅವು ಜಾಸ್ತಿ ಇತ್ತನ್ಗೆ 4 ಶಾಸನಲು ಈಗಿನ ಗೌರಿ ದೇವಸ್ಥಾನ ಅಲ್ಪ ತಿಕ್ಕೊಂಡು ಗಜಪ್ರಷ್ಟಾಕಾರದ ಒಂಜಿ ಗರ್ಭಗೃಹ ಇಪ್ಪು ನಂಚಿನ ಒಂಜಿ ವಿಶಿಷ್ಟ ದೇವಿ ಬಿದಿರೆ ದೇವಿ ಪನ್ಪ ಅತ್ಯಂತ ಪ್ರಾಚೀನ ಬೆದ್ರದ ಸುರೂತ್ತ ಒಂಜಿ ಇತಿಹಾಸ ಕಾಲದ ಒಂಜಿ ಸುರುತ ಸಾಕ್ಷಿ ಪಂಡ ಅವು ಗೌರಿ ದೇವಸ್ಥಾನ ಅಲ್ಪ ತಿಕ್ಕಿನ 4 ಶಾಸನ ಆದಿಪ್ಪು ಅಲ್ತ ಒಂಜಿ ಇತಿಹಾಸ ಆದಿಪ್ಪು ದೇವಸ್ಥಾನದ ಇತಿಹಾಸ ಆದಿಪ್ಪು ಅವು ಅಳುಪೆರ್ನ ಕಾಲಗು ಶಕ್ತಿ ಆರಾಧನೆದ ಒಂಜಿ ಸಂಕೇತವಾದ ಇನಿಕಲ ನಮ್ಮ ನಡುಟು ಇಪ್ಪುನಂಚಿನ ಗೌರಿ ದೇವಸ್ಥಾನನ ನಮ್ಮ ಮೂಲು ಉಲ್ಲೇಖ ಕೊಡಾಬುಡು. ಅಂಚನೆ ಐಡ್ದ ಬಕ್ಕ ಬರ್ಪಿನ ವಿಜಯನಗರ ಕಾಲೋಡು ಅಲ್ಪ ನಮ್ಮ ಬೇತೆ ಬೇತೆ ಕೇರಿ ಇನ್ನು ಬೆಟ್ಕೇರಿ, ಆಚಾರಿ ಕೇರಿ, ಮಡಲಂಗಡಿ ಕೇರಿ ಅಥವಾ ಸುಮಾರು ಕೇರಿಲಾದ ನಮ್ಮ ಒಂಜಿ ಮೂಡುಬಿದ್ರೆ ವಿಂಗಡಣೆ ಆದಿತ್ತಂದು ಪನ್ಪೆರೆ ರತ್ನ ಚಿನ್ನ ವೈಡೂರ್ಯನ್ ಪೂರ ಮಾರ್ಕೆಟೆಡ್ ಮಾರೊಂದಿಪ್ಪಿನ ಒಂಜಿ ದೇಶ ವಿದೇಶಿ ಸರಕುನ್ ಮೂಲ ಮಾರೊಂದಿಪ್ಪಿನ ಒಂಜಿ ಉಚ್ಚಾಶ್ರಯ ಸ್ಥಿತಿಡ್ ನಮ್ಮ ಇತ್ತಗೆ 12ನೇ 13ನೇ ಶತಮಾನಡು ಈ ಜೈನ ಗುರುಪೀಠಲ ಇಡೆ ಬತ್ತದ ವಿಶೇಷವಾದ ಅವು ಗುರು ಬಸದಿ ಆದಿಪ್ಪು. ಅಂಚನೆ ಬೇತೆ ಬೇತೆ ಬಸದಿಲ್ನ 13-14ನೇ ಶತಮಾನಡು ಮೂಲು 18 ಬಸದಿಲಿನ ರಚನೆ ಆಂಡ್ ಐಡ್ಲ ಮಲ್ಲ ವಿಚಾರದ ಪಂಡ ಗುರು ಬಸದಿಗ್ ಬತ್ತಿನಂಚಿನ ಗುರುಕುಲು ಮೂಲು ಉಂದೇನ ಅಲ್ಪ ಒಂಜಿ ಅಲ್ಪ ಸಿದ್ಧಾಂತಲು ಅಲ್ಪ ಅವೇ ಬಸದಿಡಿ ಇತ್ತ ಪಂಡ ಸಿದ್ಧಾಂತಲ್ ಪಂಡ ನಮ್ಮ ಧವಲತ್ರಯ ಉಂದೇನ್ಲ ಅಲ್ಪನೇ ದಿದಿತ್ತೇರು. ಅಂಚನೆ ನಮ್ಮ ಅಪೂರ್ವ ಜಿನಬಿಂಬಲು ಪೂರ ಆ ಗುರು ಬಸದಿ ಇಪ್ಪುನ ಹಿಡ್ದವರೆ ಆ ಬೊಕ್ಕೊಂಜಿ ಆ ಬಸದಿಗೊಂಜಿ ವಿಶೇಷತೆ ದಾದ ಪಂಡ ಗುರು ಬಸದಿ ಪಂದ 12ನೇ ಬಸದಿ ಇಪ್ಪುನ ಗುರು ಬಸದಿ ಗುರುಕುಲ್ ಬತ್ತಿನ ಒಂಜಿ ಬಸದಿ ಬೊಕ್ಕ ಇನಿ ಬೆದ್ರದ ಸ್ವಾಮಿಲೇನ್ ಜೈನ ಮುನಿಕ್ಲೇನ್ ಒಂಜಿ ಪಟ್ಟಾಭಿಷೇಕ ಕಾರ್ಯಕ್ರಮದಾದ ಉಂಡು ಅವು ಇನಿ ಈ ಬಸ್ದಿಡೆ ನಮ್ಮ ಗುರು ಬಸ್ದಿಡೆ ಆಪುಂಡು ಪನ್ಪಿನ ಅವು ಒಂಜಿ ವಿಶೇಷತೆ ಹಿಡಿದು ಬೊಕ್ಕ ನಮ್ಮ ಜೈನ ಮಠದ ಬಗ್ಗೆ ಮುಲ್ತ ಭಟಾರಕ ಸ್ವಾಮಿಲ್ನ ಬಗ್ಗೆ ಐತ ಒಂಜಿ ಇತಿಹಾಸ ನಮ್ಮ ಮೂಲು ಉಲ್ಲೇಖ ಮಲ್ಪಡಾಪುಂಡು ದಾಯಿಗೆ ಪಂಡ ನಿಕ್ಲು ಗಮನಿಸಾವುಡು ಶ್ರವಣ ಬೆಳಗೊಳದ ಸ್ವಾಮಿಲೆಗ್ ಚಾರುಕೀರ್ತಿ ಭಟ್ಟಾರಕ ಪನ್ಪಿನಂಚಿನ ಒಂಜಿ ಅಭಿಧಾನ ಉಂಡು. ಅಂಚನೆ ಬೆದ್ರದ ಜೈನ ಮುನಿಕಲೆ ಸ್ವಾಮಿಲೆಗ್ಲ ಚಾರುಕೀರ್ತಿ ಭಟ್ಟಾರಕ ಅಂಡ ಒಂಜಿ ಪಂಡಿತಾಚಾರ್ಯ ವರ್ಯ ಅವು ದಾಯಿಗೆ ಪಂಡ ಕೆಲವೇರು ಪನ್ಪೇರು ಅವು ತುಂಬದ ಸ್ವಾಮಿಲು ಮರ್ದು ಕೊರ್ಪಿನೈಟ್ ಒಂಜಿ ಪಾಂಡಿತ್ಯ ಇತ್ತನ್ನು ಪನ್ಪೇರು ಕೆಲವೇರು ಒಂಜಿ ತತ್ವಶಾಸ್ತ್ರೋಡು ಪಾಂಡಿತ್ಯ ಇಪ್ಪುಂಡು ಪಂದ ಇಂಚ ಎರಡೆರಡು ಅಭಿಪ್ರಾಯಲುಲ್ಲ ಐತ ಬಗ್ಗೆ ಮೂಲು ಸ್ಪಷ್ಟನೆ ಇಜ್ಜೆಂದನ ಅವಡ ಯಾನ್ ಐತ ಬಗ್ಗೆ ಜಾಸ್ತಿ ಪಾತ್ರ ಪೋಪುಜಿ ಇಂಚ ಪಂಡಿತಾಚಾರ್ಯ ವರ್ಯ ಪನ್ಪಿನ ಒಂಜಿ ಎಡಿಷನಲ್ ಉಂದುಂಡು ಅವು ಮುಲ್ತಲ ಶ್ರವಣ ಬೆಳಗೊಳದ ಆಮೇಲೆ ಮಾತ್ರ ಪನ್ಪಿನ ಅವು ಒಂಜಿ ಬಾರಿ ವಿಶೇಷ. ಅಂಚನೆ ಮುಲ್ಪ ದಾಲ ಕಾರ್ಯಕ್ರಮ ಆಪುನಿತ್ತನಲ್ಲ ವಿಶೇಷವಾದ ಶ್ರವಣ ಬೆಳಗೊಳದ ಸ್ವಾಮಿಲು ಬತ್ತದೆ ಒಂಜಿ ಕಾರ್ಯಕ್ರಮ ಅಕ್ಲೆ ಒಂಜಿ ದೀಕ್ಷೆ ಒಂದು ಪಟ್ಟಾಭಿಷೇಕ ಮಲ್ಪಿನಂಚಿನಾವಡು ಪೂರಲ ಮೂಲು ಇಡೆಗೆ ಬತ್ತದೆ ಆರು ಮಲ್ಪಿನಂಚಿತ್ತನ ಒಂಜಿ ಇತಿಹಾಸ ಉಂಡು. ಬೊಕ್ಕೊಂಜಿದಾದ ಪಂಡ ಪೆದ್ರಡ್ ಇತ್ತಿನ ಈ ಒಂಜಿ ಧವಲತ್ರಯ ಗ್ರಂಥಲು ಅವೇನ ಅವು ಹಿಂದಿಡ್ ಐತ ಒಂಜಿ ಅವತರಣಿಕೆ ಐತ ಒಂಜಿ ಸಾರಾಂಶಲು ಬತ್ತಿತ್ತಂಡು ಆಂಡ ಕನ್ನಡೋಡು ಇದ ಮುಟ್ಟಲ ಒಂಜಿ ದಕ್ಷಿಣ ಕನ್ನಡದ ಅಥವಾ ಈ ಒಂಜಿ ಕರ್ನಾಟಕದ ಭಾಗೋಡು ತಿಕ್ಕಿಜಿ ಪನ್ಪಿನ ಒಂಜಿ ಮಲ್ಲ ಕೊರತೆ ಇತ್ತಂಡು ಇನ್ನಿ ಅಕಲ್ನ ಒಂಜಿ ಜೈನ ಧರ್ಮದ ಮೂಲ ಸಿದ್ಧಾಂತದ ಐತ ಒಂಜಿ ಅತೀ ವಿಶಿಷ್ಟ ಒಂಜಿ ಸಿದ್ಧಾಂತಲು ಇನ್ನಿ ನಂಗೆ ತಿಕ್ಕುಜಿ ಒಂಜಿ ಅವನ್ ಓದರ ನಂಗೆ ಅವಂದಿಜಿ ಮೂಲ ಪ್ರತಿ ತಾಡ ಪ್ರತಿ ಮಾತ್ರ ಮೂಲಿಪ್ಪುನು ಆಂಡ ಪಂಡ ಐತ ಟೀಕೆಲ್ ಮೂಲುಲ್ಲ ಆಂಡ ಐತ ಬಗ್ಗೆ ಸ್ಪಷ್ಟ ಅಂಗ್ಲೆಗ್ ತೆರೆಯೋನ್ರ ಅವಂದಿಜ್ಜಿ ಪನ್ಪಿನ ಒಂಜಿ ಕೊರತೆ ಇತ್ತನ್ನ ಅವೇನ ಒಂಜಿ ತಪಸ್ಸು ಲೆಕ್ಕ ಅವೇನ ಗೆತ್ತೊಂದು ಒಂಜಿ ಒರಂಬ ವರ್ಷ ತಪಸ್ಸು ಮಲ್ತದೆ 2006 ಮಸ್ತಕಾಭಿಷೇಕ ಆನಗ ನಮ್ಮ ಇತ್ತೀಚೆಗೆ ಜಿನೇಕೆರಾಯನಂಚಿನ ಶ್ರವಣ ಬೆಳಗೊಳದ ಸ್ವಾಮಿಲು ಅವೇನ ಅಲ್ಪ ಐತ 37 ಸಂಪುಟಲು ದಯಪಂಡ 2 ಸಂಪುಟಲು ಎಂ ಕೆ ವಿಜಯಕುಮಾರ್ ಕಾರ್ಲದಾರ್ ಅರ್ನ ತೀರ್ಥರೂಪರಾಯನಂಜಿನ ಸುಬ್ಬಶಾಸ್ತ್ರಿಲು ಸುರುಕು ಪ್ರಯತ್ನ ಮಲ್ದಿತ್ತೇರೆ ಅವು ಅನುವಾದ ಆದಿತ್ತೇನೆ 37 ಒಂದೇನು ವಿದ್ವಾಂಸರನ್ನು ಪಾಡದವೇನು ಅನುವಾದ ಮಲ್ತದ್ದು ಒಟ್ಟು ಈ ಪೂರ ಕನ್ನಡದ ಅನುವಾದ ಧವಳತ್ರಯ ಗ್ರಂಥಲ ಕನ್ನಡದ ಅನುವಾದನು ಒಂಜಿ 2006 ಬಿಡುಗಡೆ ಮಲ್ತಿನವು ಈ ಸಂದರ್ಭಡಿಯನ್ನು ಉಲ್ಲೇಖ ಮಲ್ಪರೆ ಮಸ್ತ್ ಖುಷಿ ಆಪುಂಡು ದಾಯಿಗೆ ಪಂಡ ಆ ಸಂದರ್ಭಡು ಆರು ಮೂಲ ಧವಲ ಪ್ರತಿಲೇನ ಬೊಕ್ಕ ನಮ್ಮ ಮುಲ್ತ ಸ್ವಾಮಿಲೇನ
ಅಲ್ಪ ಮಂಟಪಗು ಆನೆಡು ಲೆತ್ತೊಂದು ಬತ್ತೇರು ಆನೆಡು ಕುಲ್ಲಾದ ಪಂಡ ಒಂಜಿ ಗೌರವ ಬೆದ್ರಡಿತ್ತಿನ ಪಂಡದ ಅವೇನು ಆನೆಡು ಲೆತ್ತೊಂಬತ್ತದು ಅಲ್ಪ ಬಿಡುಗಡೆ ಮತ್ತೆ ಆ ಸಂದರ್ಭಡು ಕ್ರಾಂತಿಕಾರಿ ತರುಣ್ ಸಾಗರ್ಲ ಇತ್ತೇರು ಪಂಪನೇನು ಉಲ್ಲೇಖ ಮಲ್ತೊಂದುಲ್ಲೆ ಇಂಚ 2006 ಒಂಜಿ ಇತಿಹಾಸ ಸೃಷ್ಟಿ ಆಂಡ್ ಇನ್ನು ಐಡ್ದಾವರೆ ನಂಕ್ ಒಂಜಿ ಧವಲತ್ರಯ ಗ್ರಂಥಲು ಇಡೀ ಜೈನ ಸಮುದಾಯಕ್ಕೆ ಮಾತ್ರ ಬೇತ ಸಮುದಾಯಗಳ ನಮ್ಮ ಒಂಜಿ ಮಾತೃ ಭಾಷೆಡ್ ಒಂಜಿ ಅವೇನ ತೆರಿಯಂಚಿನ ಒಂಜಿ ಮಲ್ಲ ಅವಕಾಶನ ಸ್ವರ್ಗೀಯ ಭಟ್ಟಾರಕ ಶ್ರವಣಬೆಳಗೊಳದ ಸ್ವಾಮಿಲ ಮಲ್ತು ಕೊರಿಯರು ಬಂದು ಈ ಸಂದರ್ಭಡು ಆರೇನ ನೆನತೋನ್ವೆ ಅಂಚ ಐಡ್ದ ಬೊಕ್ಕ ನಮ್ಮ ಚೌಟರಸರ ಕಾಲಡು ನಡತಿನ ಬಹುಶಃ ಸಮಯದ ಅಭಾವ ಆಪುಂಡು ಅಂಡಲ ಪನೋಡ ಆಪುಂಡು ಚೌಟರಸರನ ಕಾಲಡು ಒಂಜಿ ಸ್ವಾರಸ್ಯ ಇತಿಹಾಸ ಪಂದ್ ಪಂಡ್ರ ಆಪುಜಿ ಐತ ಬಗ್ಗೆ ಕಾಲ ವ್ಯತ್ಯಾಸ ಉಂಡು ಅಂಡ ಸ್ವಾರಸ್ಯದಾದ ಪಂಡ ಚೌಟರಸರನ ಕಾಲಡು ಬೆದ್ರಡು ಇತ್ತಿನ ಈ ವಿಜಯನಗರದ ಕಾಲಡು ಚೌಟರಸರ್ನ ಜೋಕ್ಲೆಗೇರೆಗ ಒಂಜಿ ರಾಯಪಂದ ಪುದರ್ದಿಯರಿಗೆ ಈ ರಾಯಪಂದ ಪುದರ್ದಿನಾಗ ಅವು ಆಡೆಗ ವಿಷಯ ಮುಟ್ಟುದು ಅಲ್ತಕ್ಲು ನೋಟಿಸ್ ಕಡಪುಡಿಯರ್ಗೆ ನಿಕ್ಲು ಬತ್ತು ಮೀಟ್ ಆವಡು ವರ ಸೇರೋಡು ನಿಕ್ಲಿಗೆ ಪಾತ್ರ ಉಂಡು ಪಂಡ ದಾಯ ಪಂಡ ಅಡೆಪೋದು ಕೆನ್ನಾಗ ಗೊತ್ತಾಂಡಿಗೆ ರಾಯಪಂದ ಎಂಕ್ಲು ಕೃಷ್ಣದೇವರಾಯ ಅಚ್ಯುತರಾಯ ಶ್ಯಾಮ ಅವು ಪುರ ಉಂಡು ನಿಕ್ಲಿ ಎಂಚ ದಿಯರ್ ನಿಕ್ಲು ದಾಯಿಗೆ ಅವು ಪುದರ್ ದಿಯರ್ ಬಂದು ಭಾರಿ ಒಂಜಿ ಗರೋಡಕ್ಕೆ ಎನ್ನಗ ಐಕೊಂಜಿ ಮಕ್ಳು ನಿಯೋಗ ರೆಡಿ ಮತ್ತೊಂದು ಪೋದಿತ್ತರು ದಯಪಂಡ ಗೊತ್ತಾಂಡ ರಾಜರೇ ಅಲ್ಪ ಕೋಪ ಬೈದನು ಬಂದು ಮುಲ್ತಾರು ಒಂಜಿ ನಿಯೋಗ ಪತಂ ಪೋದಿತ್ತರು ಮುಲ್ತ ಚೌಟರಸರ್ ನಕ್ಲನ ಒಂಜಿ ನಿಯೋಗ ಪೋದಿತ್ತಂಡು ಆ ನಿಯೋಗಡು ಶ್ರೀನಿವಾಸ್ ಮಲ್ಲೆ ಪನ್ಪನಾರು ಒಂಜಿ ಇತ್ತರಿಗೆ ಆರು ಒಂಜಿ ಐಕೊಂಜಿ ವಿವರಣೆ ಕೊರಿಯರ್ಗೆ ಎಂಚ ವಿವರಣೆ ಕೊರಿಯರ್ ಪಂಡ ಒಂಜಿ ಭಾರಿ ಒಂಜಿ ಅಕ್ಲೆ ಒಂಜಿ ಮನ ಪರಿವರ್ತನೆ ಆಪಿಲಕ ಎಂಚ ಪಂಡ ಮಹಾಸ್ವಾಮಿ ಅಂದ್ ಎಂಕ್ಲು ಪುದರ್ ದೀತಿನಂದು ದಯಪಂಡ ಎಂಕ್ಲ ರಾಜರ್ ನಕ್ಲೆಗ್ ಆಣ್ಜೋಕ್ಲು ಇಜ್ಜಾಂಡ್ ಏತು ಒಂಜಿ ಸುಮಾರು ಸಮಯದಿಂಚಿ ಇಂಚಿನ ಒಂಜಿ ಕೊರತೆ ಇತ್ತು ಅಂಡ ಕಡೆಗೆ ಎಂಕ್ಲೆಗ್ ಒಂಜಿ ಮನವರಿಕೆ ಆಂಡದಾತ ಪಂಡ ಎಂಕ್ಲು ಈರ್ನ ಮಿತ್ತು ಎಂಕ್ಲೆಗ್ ದನಿಕ್ಲು ಈರ್ ವಿಜಯನಗರದ ಅರಸರ್ ನಕ್ಲ ಅಂಚೆ ನಿಕ್ಲ್ನ ಮಿತ್ತು ಒಂಜಿ ಪರಕೆ ಪಂಡ ಆಯ್ನ ಒಂಜಿ ಮುಂದುವರಿದ ಭಾಗಡು ಎಂಕ್ಲ ಚೌಟರಸರ್ ನಕ್ಲೆಗ್ ಮುಲ್ಪ ಆಣ್ಜೋಕ್ಲಾಂಡ್ ಆ ಗೌರವಡು ಎಂಕ್ಲು ರಾಯಪಂದ ಪುದರ್ದಿತ್ತ ಹೊರತು ನಿಕಲ್ನ ಮೆತ್ತು ಒಂಜಿ ದಾಲ ಒಂಜಿ ಅಪಮಾನ ಮಲ್ಪಡಾಯನ ಅಥವಾ ಒಂಜಿ ಆ ದೃಷ್ಟಿ ಡತ್ತು ಪನ್ನಾಗ ಅಕ್ಲೆ ಭಾರಿ ಖುಷಿ ಆಣಿಗೆ ಒಂಜಿ ಓ ದೇವರ ಎಂಕ್ಲನ ಮಿತ್ತು ಈತ ಒಂಜಿ ಗೌರವ ಭಾವನೆ ದೀದ ವಿಶ್ವಾಸ ದೀದ ನಿಕ್ಲು ಒಂಜಿ ರಾಯಪಂದ ಪುದರ್ದೀತ ಪಂಡ ಎಂಕ್ಲ ಬಂಧುಲ ಆಪರ್ ಅಂಚ ಅದು ಭಾರಿ ಒಂಜಿ ಮಾನಾದಿಗೇಡ ಅಕ್ಲನ ಬೆದ್ರ ಕಡಪುಡಿಯರ್ಗೆ ಅಂಚ ಕಡಪುಡ್ನಾಗ ಬೆದ್ರದ ಮಾರಿಯಮ್ಮ ಕಡಂದಲದ ಸುಬ್ರಹ್ಮಣ್ಯ ಬೆದ್ರದ ಆಂಜನೇಯ ಉಚ್ಚಂಗಿ ಎಲ್ಲಮ್ಮ ಒಂದು ಪೂರ ಅಕ್ಲನ ಒಟ್ಟು ಬತ್ತೀನಿ ಅಂಚಾದಿನಿ ನಮ್ಮ ಮಾರಿಯಮ್ಮನ ಇತಿಹಾಸ ಬೆದ್ರದ ಮಾರಿಗುಡಿ ಅವು ವಿಜಯನಗರ ಕಾಲಡ್ದು ಬತ್ತಿನ ಮೂರ್ತಿ ಅವೇ ಟೈಮ್ ಬತ್ತೀನಿ ಬೆದ್ರದ ಆಂಜನೆ ಬೋವಿ ಸಮಾಜದ ದಕ್ಲು ಪತ್ತೊಂಬತ್ತೀನಿ ಅಂಚನೆ ಕಡಂದಲದ ಸುಬ್ರಹ್ಮಣ್ಯ ಆದಿಪ್ಪು ಉಚ್ಚಂಗಿ ಎಲ್ಲಮ್ಮ ಆದಿಪ್ಪು ಒಂದು ಪೂರ ಆ ಟೈಮ್ ಬತ್ತಿನ ಒಂಜಿ ಶಕ್ತಿಲು ಪಂಡ್ರಗ್ ಯಾನು ಹೆಚ್ಚಿಸಾಬೆ ಅಂಚನೆ 1557 ಇಸ್ವಿಡು ಮೂಲು ಮಹಾಕವಿ ರತ್ನಾಕರ ವರ್ಣಿ ಭರತೇಶ ವೈಭವ ಬರೆದು ಆಯ್ನ ಒಂಜಿ ಆರ್ನ ಒಂಜಿ ಜೀವನ ಒಂಜಿ ಭೋಗ ಜೀವನ ನಡೆದು ಒಂಜಿ ತ್ಯಾಗ ಜೀವನ ಎಂಚ ಮಲ್ಪಡು ಪಂದು ಬೊಕ್ಕ ಯೋಗಿ ಜೀವನ ಕಡೆಕಾರ ಒಂಜಿ ಮುನಿತ್ತ ಲೆಕ್ಕ ಪರಿವರ್ತನೆ ಆಪೇರು ಆರ್ನ ಒಂಜಿ ಇಡೀ ವ್ಯಕ್ತಿತ್ವ ನುಡಿದಂತೆ ನಡೆದಂತೆ ನುಡಿದ ಪಂದು ಪನೋಲಿ ಅಂಚಿನ ಒಂಜಿ ಮಹಾನ್ ವ್ಯಕ್ತಿತ್ವ ಅವು ನಮ್ಮ ಬೆದ್ರದ ಪನ್ಪಿನ ಒಂಜಿ ಸಂತೋಷ ಅಂದ್ಕೊಂಡು ಅಂಚನೆ ಕೊಡಂಗಲ್ ದಿಪ್ಪುನ ಒಂಜಿ ಶಿಲಾ ಶಿಖರಯಾದಿಪ್ಪು ಅಲ್ಪ ಒಂಜಿಪ್ಪುನ ಒಂಜಿ ನ್ಯಾಯ ಬಸ್ತಿ ಅಲ್ಪ ಒಂಜಿಪ್ಪುನ ಸಮಾಧಿ ಅವು ನ್ಯಾಯ ಬಸ್ತಿ ಪಂದ್ ಕೆಲವರು ಪನ್ಪರು ಅಲ್ಪ ಭಟ್ಟಾರಕ ಮುನಿಕಲು ವಿಜಯದಶಮಿಂದ ಟೈಮ್ ಮಡ್ಪೋದು ನ್ಯಾಯ ತೀರ್ಮಾನ ಮಲ್ತೊಂದಿತ್ತರಿಗೆ ಅಂಚನೆ ಬರೀಟ್ ಒಂಜಿ ಕೂಡ ಒಂಜಿ ನಾಯಿ ಬಸ್ತಿ ಪನ್ಪರು ಅವು ನಾಯಿ ಬಸ್ತಿ ಪಂಡ ಒಂಜಿ ನಾಯಿದ ಸಲುವಾದ ಕಟ್ಟಾದೀನಿ ನಾಯಿದ ಒಂಜಿ ನಿಷ್ಠದ ಸಲುವಾದ ವರಿ ಕಟ್ಟಾದೀನಿ ಪನ್ಪರು ಅಂಡ ಐತ ಬಗ್ಗೆ ಹೆಚ್ಚಿನ ಅಧ್ಯಯನ ಆದ ಅವು ಒಂಜಿ ಚಂದ್ರಕೀರ್ತಿ ಪನ್ಪಿನ ಒಂಜಿ ಮುನಿಕಲು ತೀರ್ಪೋಯಿನಪ್ಪಗ ಮುಲ್ತ ಚೌಟ ಕುಟುಂಬಡ್ದು ಅಡೆಗೆ ಪೋದು ಅಲ್ಪ ಮಲ್ತಿನ ಒಂಜಿ ಗೌರವದ ಒಂಜಿ ಪಸದಿ ಪನ್ಪಿನ ಒಂಜಿ ಉಲ್ಲೇಖಲ ನಂಕ್ ಇತಿಹಾಸ ಕಾಲೋಡು ತಿಕ್ಕೊಂಡು ಇಂಚನೆ ನಮ್ಮ 17ಮ ಬಸದಿಲ ಆದಿಪ್ಪು ಅಲ್ತ ಒಂಜಿ 7 ಸಾಲ ಅವೊಂಜಿ ಇಡೀ ಜಗತ್ ಪ್ರಸಿದ್ಧವಾಯಿನ ಒಂಜಿ 1000 ಕಂಬದ ಬಸದಿ ಐಟ್ ಒಂಜಿ 7 ಭಾಗಲು 7 ಮಂಟಪಲ್ ಇತ್ತದು ಅಲ್ಪದ ಒಂಜಿ ಗೋಪುರ ಆ ಗೋಪುರ ಅಲ್ಪ ವಿಜಯನಗರದ ಭೈರವರಸೆ ಆಯ್ತ ಒಂಜಿ ಮೂಜಿನೆ ಮಾಳಿಗೆಗ್ ಕಟ್ಟಾದ ಕೊರ್ತಿನ ಅಂಚನೆ ಒಂಜಿ ಬೆಳ್ಳಿನ ಧ್ವಜಸ್ತಂಭಗ್ ಪಡ್ಪಾದಿನ ಆರ್ನ ಪಟ್ಟದರಸಿ ನಾಗಲಾದೇವಿ ಒಂಜಿ 50 ಅಡಿ ಎತ್ತರದ ಒಂಜಿ ಮಾನಸ್ತಂಭ ಅವೊಂಜಿ ಭಾರಿ ವಿಶೇಷ 50 ಅಡಿ ಎತ್ತರದ ತೂವೋಡು ನಮ್ಮ ಅಂಚಿನ ಒಂಜಿ ವಿಚಿತ್ರ ವಿಶೇಷತೆ ಒಂಜಿ ನಮ್ಮ ಬೆದ್ರಡಿಪ್ಪುನಂಚಿನ ಅಂಚನೆ 18 ಬಸದಿಲು ಅವು ಕೆರೆ ಇತ್ತನ ಕೆರೆ ಬಸದಿ ಕಲ್ದಿತ್ತಿನ ಕಲ್ಲು ಬಸದಿ ಅಂಚನೆ ಲೆಪ್ಪದ ಮೂರ್ತಿ ಇತ್ತನ ಲೆಪ್ಪದ ಬಸದಿ ಇಂಚ 17 ಬೇತೆ ಬೇತೆ ವ್ಯಾಪಾರಲಿ ಕಟ್ಟದ 18 ಬಸದಿಲ ಒಂಜಿ 18 ವಿಶೇಷತೆ ಅಲ್ಪ ಇಪ್ಪನ ತೀರ್ಥಂಕರರ ಆದಿಪ್ಪು ಒಂದು ಪೂರ ವಿಶೇಷವಾದ ಅಮ್ಮನವರ ಬಸದಿ ಒಂಜಿ ಅಲ್ಪ ಇಪ್ಪನ ಒಂಜಿ ಮಣ್ಣದ ಮೂರ್ತಿಲು ಅವಿತ ಜೀರ್ಣೋದ್ಧಾರ ಒಂದುಂಡ ಬಸದಿ ಅಲ್ಪ ಸರಸ್ವತಿ ಬೊಕ್ಕ ಕುಷ್ಮಾಂಡಿ ದೇವಿನ ಪದ್ಮಾವತಿ ದೇವಿನ ಮೂರ್ತಿಲು ಅಲ್ಪ
ಮಣ್ಣದ ಮೂರ್ತಿಲು ಒಂಜಿ ಬಾರಿ ಪುರಾತನ ಬಿದುರೆ ದೇವಿ ಪಂಡ ಎಂಕ್ಲು ಗೌರಿ ದೇವಿ ಪನ್ಪ ಆಂಡ ಬಿದುರೆ ದೇವಿ ನಿಜವಾದ ಐಡಲ ಪ್ರಾಚೀನ ಒಂದು ಏರು ಪನ್ಪಿನ ಒಂಜಿ ಸಂಶೋಧನೆಗೆ ಅರ್ಹವಾಯಿನಂಚಿನ ಒಂಜಿ ವಿಷಯ. ಬೊಕ್ಕ ರಮಾರಾಣಿ ಶೋಧ ಸಂಸ್ಥಾನ ಪಂಡ ಯಾನೆಕಡೆ ಪಂಡ ಆ ಪೂರ ತಾಳೆಗರಿಲೇನು ಅಥವಾ ಒಂಜಿ ಶಾಸ್ತ್ರಲೇನು ಕಣದ್ ಅಧ್ಯಯನ ಮಲ್ಪನಂಚಿನ ಒಂಜಿ ಸಾಹು ಫ್ಯಾಮಿಲಿ ದಕ್ಲು ಜ್ಞಾನಪೀಠ ಪ್ರಶಸ್ತಿಲೇನು ಕೋತಿನ ಒಂಜಿ ಸ್ಪಾನ್ಸರ್ ಮಲ್ದಿನ ಕುಟುಂಬದ ಬಂಧುಲು ಅಕಲ್ನ ಪುದರ್ಡ್ ಇಪ್ಪುನಂಚಿನ ಈ ಸಾಹು ಸಿದ್ಧಾಂತ ಭವನಡು ಅವೇನ ರಕ್ಷಣೆ ಮಲ್ಪಿನ ಕಾರ್ಯ ಒಂದುಂಡು, ಶಾಸ್ತ್ರಲೇನು ಅನುವಾದ ಮಲ್ಪಿನ ಕೆಲಸ ಎಲ್ಲ ಒಂದುಂಡು, ಇತ್ತೆಲ್ಲ ನಡತೊಂದುಂಡು. ಅಂಚನೆ ಕಡೆಕಾದ ನಮ್ಮ ಆಧುನಿಕ ಇತಿಹಾಸಗೆ ಬನ್ನಗ ನಮ್ಮ ಇಡೀ ಜಿಲ್ಲೆಗತ್ತು, ಇಡೀ ರಾಜ್ಯಗತ್ತು, ಇಡೀ ರಾಷ್ಟ್ರಗೂ ಒಂಜಿ ಮಾದರಿ ವ್ಯಕ್ತಿತ್ವವಾದ ಮೂಡ್ದು ಬತ್ತಿನಂಚಿತ್ತನ ಧರ್ಮಸ್ಥಳದ ಕಾವಂದೇರು ಆರ್ನ ಒಂಜಿ ವಿಶೇಷತೆನ ಈ ಭಾಗಡಿಯನ್ನು ಪನ್ನೋಡು ದಯಪಂಡ ಆರು ಪುಟದನಿ ಬೆದ್ರಡು ದಯಪಂಡ ಆರನ ಅಮ್ಮ ರತ್ನಮ್ಮ ಬೆದ್ರದಾರ ಭಾರಿ ವಿಶೇಷತೆ ಪಂಡ ರತ್ನಮ್ಮ ಬೆದ್ರದಾರ ರತ್ನಮ್ಮನ ಮಗೆ ವೀರೇಂದ್ರ ಹೆಗಡೇರು ಆರು ನಮ್ಮ ಬೆದ್ರದಾರ ಅಂಚನೆ ಆರ್ನ ಶ್ರೀಮತಿ ಹೇಮಾವತಿ ಅಮ್ಮ ಆರ್ಲ ನಮ್ಮ ಬೆದ್ರದಾರು ಪನ್ಪಿನ ನಂಕೊಂಜಿ ತ್ರಿವಳಿ ರತ್ನಲು ನಮ್ಮ ಬೆದ್ರದಕ್ಲು ಪನ್ಪಿನ ಒಂಜಿ ವಿಶೇಷತೆ ಒಂದು ಈತ್ ನಮ್ಮ ಬೆದ್ರದ ಬಗ್ಗೆ ಒಂಜಿ ಸಂಕ್ಷಿಪ್ತವಾದ ಪನೋಲಾಯನಂಚಿತ್ತಿನ ಒಂಜಿ ವಿಷಯಲು ಇಂಚ ಪಂಡ್ರ ಪೋಂಡ ಮಸ್ತ್ ನಮ್ಮ ಭಾಗಡು ಇತಿಹಾಸದ ಒಂಜಿ ಕಿರು ಪರಿಚಯ ಆತೆ ಐತೊಟ್ಟುಗು ನಮ್ಮ ಇತ್ತೆ ಒಂದಕ್ಕೆ ಬತ್ತನ ಈ ಭಾಗಡು ಇಪ್ಪುನ ಕೊಣಜೆ ಕಲ್ಲಿಪ್ಪು ಒಂಜಿ 100 ವರ್ಷ ಇತಿಹಾಸ ಇಪ್ಪುನ ಸೋನ್ಸ್ ಫಾರ್ಮ್ ಇಪ್ಪು ಪದ್ರಾಡ್ಕವಲ್ ಪನ್ಪಿನಂಚಿನ ಒಂಜಿ ಜಾಗ ಇಪ್ಪು ಕಡಲಕೆರೆ ಇಪ್ಪು ಅಲ್ಪ ಇಪ್ಪುನ ಒಂಜಿ ನಿಸರ್ಗಧಾಮ ಬಿದಿರವನ ಆದಿಪ್ಪು ಕೊಡಂಗಲು ಪರಿಸರ ಆದಿಪ್ಪು 12 ಎಕರೆ ಇಪ್ಪುನ ಅಪೂರ್ವ ಸಸ್ಯಕಾಶಿದ ವನ ಶೋಭವನ ಆದಿಪ್ಪು ಈಗೆಲ್ಲ 1956 ಆಯ್ನ ಒಂಜಿ ದಸರಾ ಒಂಜಿ ಬರಂದಿನ ಕವಿಕ್ಲಿಜ್ಜ ಸಾಹಿತಿ ಲಿಜ್ಜ ಅಂಚಿನ ಒಂಜಿ ಸಮಾಜ ಮಂದಿರ ಆದಿಪ್ಪು ಮುಲ್ತ ಸಾರ್ವಜನಿಕ ಗಣೇಶ ಆದಿಪ್ಪು ಒಂಜಿ ವರ್ಷದ ನಡಪು ನಂಚಿನ ಒಂಜಿ ಕಂಬಳ ಆದಿಪ್ಪು ಬೆದ್ರದ ಒಂಜಿ ಆಂಜನೇಯ ದೇವಸ್ಥಾನ ಆದಿಪ್ಪು ಅಂಚನೆ ಮುಲ್ಪ ಸಾರಿಗೆ ಅಥವಾ ಬೇತೆ ಓವೇ ಒಂಜಿ ಉದ್ಯಮ ಉದಾಹರಣೆಗೆ ಇತ್ತೆ ಬಳ್ಳಾಲ್ ಮೋಟಾರ್ಸ್ ಬಂದ ನಮ್ಮ ಪನ್ಪ ಈ ಬಳ್ಳಾಲ್ ಸಾರಿಗೆ ಬಳ್ಳಾಲ್ ಮೋಟಾರ್ಸ್ ಅವು ಮುಲ್ಪನೆ ಬೆದ್ರಡ್ದೆ ಆರಂಭವಾಯಿನ ಅಂಚನೆ ನಾನು ಸೊಸೈಟಿದ ಬಗ್ಗೆ ಬಂಡೆ ಶತಮಾನೋತ್ಸವ ಆತಿನಂಚಿನ ಒಂಜಿ ಸಹಕಾರಿದ ಸೊಸೈಟಿ ಇಡೀ ಬೆದ್ರನ ಒಂಜಿ ಸ್ವಾವಲಂಬಿ ಆದ ಮಲ್ತಿನಂಚಿನ ಒಂಜಿ ಆರ್ಥಿಕ ಶಕ್ತಿ ಎಂಚ ನಡಪೋಡು ನಮ್ಮ ಸಹಕಾರಡು ಪನ್ಪಿನ ತೊಜಾದ್ ಕೊರ್ತಿನ MCS ಬ್ಯಾಂಕ್ ಆದಿಪ್ಪು ಒಂದು ಪೂರ ನೆಕ್ ಮಾದರಿ ಆದ ಇನಿ 2003 ನಮ್ಮ ಒಂಜಿ ಮೂಲು ಅಖಿಲ ಭಾರತ 71ನೇ ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಮಲ್ತಿನ ಒಂಜಿ ವಿಶೇಷತೆ ನಿಗ್ಲೆ ಗೊತ್ತುಂಡು ಐಡ್ದು ಬೊಕ್ಕ ಆತಿನ ಒಂಜಿ ಕ್ರಾಂತಿಕಾರಿ ಬೆಳವಣಿಗೆ ಅವು ಆಳ್ವಾಸ್ ನುಡಿಸಿರಿ ಆದಿಪ್ಪು ಆಳ್ವಾಸ್ ವಿರಾಸತ್ ಆದಿಪ್ಪು ಅವು ಒಡೆಮುಟ್ಟ ಬತ್ತನ ಪಂಡ ಮುರಣಿ ಒಂಜಿ ಅಂತಾರಾಷ್ಟ್ರೀಯ ಉತ್ಸವ ಜಾಂಬೂರಿ ಮಲ್ಪನ ಮುಟ್ಟ ನಮ್ಮ ಒಂಜಿ ಅವು ದಾಯಪಂಡ ಅವು ಇತಿಹಾಸ ಐತೆ ಅವೇನ್ ಸಮೇತ ನಮ್ಮ ಮಲ್ತಿನ ಒಂಜಿ ಆಳ್ವೇರು ಒಂಜಿ 12 ಸಂಸ್ಥೆಗಳನ್ನು ಕಟ್ಟದು ಒಂಜಿ ಎಂಚ ಒಂದನ್ನು ನಡಪವಡು ಪಂದ್ ಇನಿ ನಮ್ಮ ಪುದಾರ್ ಪಣನ್ ಪೊಂಡ ಬೆದ್ರದ ಒಂದೇನು ಪುದಾರ್ ಪಣನ್ ಪೊಂಡ ಮಸ್ತ್ ಆಪುಂಡು ದಾಯಪಂಡ ಕವಿಕಲ್ನ ಸೈಡ್ ಆದಿಪ್ಪು ಊಲ ಆದಿಪ್ಪು ಒಂಜಿ ವೀರಪ್ಪ ಮೊಯ್ಲಿ ಅಂಚಿನ ಒಂಜಿ ಹಿಂದುಳಿದ ವರ್ಗದ ಸಮುದಾಯದ ಒಂಜಿ ವ್ಯಕ್ತಿನ ಮುಖ್ಯಮಂತ್ರಿ ಆದ ನಾಡಿಗೆ ಕೊರ್ತಿನಂಚಿನ ಒಂಜಿ ಊರಿತ್ತಂಡ ಅವು ಬೆದ್ರ ಇನಿ ಮುಜರಾಯಿ ಖಾತೆನ ಗೆತೊನ್ನಕ್ಲು ಪೂರ ರಾಜಕೀಯ ಬರ್ಬಾದಾದ ಪೋಪೇರಿಗೆ ಬಂಡೇರು ಅಂಚಿನ ಒಂಜಿ ಸಂದರ್ಭಡು ಮೂಜಿ ಬಾರಿ ಮಂತ್ರಿ ಆದ ರಾಜಕೀಯ ಉಚ್ಚಾಶ್ರಯಗೆ ಬತ್ತದ ಒಂಜಿ ಪುದರ್ ಪೋಯಿನ ಅಮರ್ನಾಥ್ ಶೆಟ್ರು ಪಂಡ ಪಕ್ಷಡ್ದಲ ಮಿತ್ ಅರೆಡ್ದಾದ ಪಕ್ಷ ಪನ್ಪಿನ ಅವರೊಂಜಿ ಅಜಾತ ಶತ್ರು ಒಂಜಿ ನಾಯಕರಾದ ಈ ಭಾಗಡ ಮೂಡ್ದು ಬತ್ತೇರು ಅಂಚನೆ ಅವು ಇನಿ ನಮ್ಮ ಪ್ರಧಾನಮಂತ್ರಿಲಿನ ಬಗ್ಗೆ ಪನೋಡನ ಇಲ್ಲಿ ಇಡೀ ಬರಂದಿನ ನಾಯಕರಿಜ್ಜರು ಮಸ್ತ್ ಜನ ಬತ್ತ ದಾಯಪಂಡ ಒಂಜಿ ವಿಶೇಷತೆ ಕಿನ್ನೆ ಪೊಕ್ಕಡ ನೆನಪಾಯಿನಕ್ಕೆ ಪನೊಂದಿಲ್ಲ ಈ ಭಾಗಡು ಬತ್ತಿನಂಚಿನ ಒಂಜಿ ಪ್ರಧಾನಿಲು ಎಂಚಿನ ಪ್ರಧಾನಿಲು ಪಂಡ ಆ ಮೂಜಿ ವಿಶೇಷ ಪ್ರಧಾನಿಲು ಜವಾಹರ್ಲಾಲ್ ನೆಹರು ಸುರುತ್ತ ಪ್ರಧಾನಿಲು ಆರು ಬೆದ್ರಗೆ ಒಂಜಿ ಅರಮನೆಗೆ ಬತ್ತು ಭೇಟಿ ಕೊರ್ತಿನ ಒಂಜಿ ಉದಾಹರಣೆ ಉಂಡು ಸುರುತ್ತ ಮಹಿಳಾ ಪ್ರಧಾನಿ ದೇಶದ ನಮ್ಮ ಸುರುತ್ತ ಪಂಡ ರಡ್ನೆತ ಆತಜಿ ಅಂಚಾದ ಏಕೈಕ ಈ ತೋರ್ತದ ಮಹಿಳಾ ಪ್ರಧಾನಿ ಇಂದಿರಾ ಗಾಂಧಿ ಆರ್ಲ ಒಂಜಿ ಸಮಾಜ ಮಂದಿರಗ್ ಬತ್ತದ ಭೇಟಿ ಕೊರ್ತಿನ ದೇನಮಠಕ್ಕೆ ಬತ್ತಿನ ಒಂಜಿ ಇತಿಹಾಸ ಉಂಡು ಅಂಚನೆ ನಮ್ಮನೆ ಕರ್ನಾಟಕದ ಮೊದಲ ಕನ್ನಡಿಗ ಪ್ರಧಾನಿ ದೇವೇಗೌಡರು ಆರಂತೂ ಬೆದರಗ್ ಬತ್ತದ ಅಪಗಪಗ ಬತ್ತದ ಒಂಜಿ ಈ ಭಾಗದ ಅಭಿವೃದ್ಧಿಗೆ ಕಾರಣಭೂತರಾಯಿನಂಚಿನ ಒಂಜಿ ಉದಾಹರಣೆ ಇಂಚ ಪಣೊಂದು ಪೋಂಡ ಮಸ್ತ್ ವಿಷಯಲುಲ್ಲ
ಅವು ಸಾಹಿತ್ಯಡಾದಿಪ್ಪ ಆನಿಡ್ದು ಇನಿಮುಟ ಮಹಾಕರ ಕವಿ ರತ್ನಾಕರವರು ಹಿಡಿದು ಪತ್ತಿನ ಇನಿತ್ತ ನಮ್ಮನ ಯಂಗ್ಸ್ಟರ್ಸ್ ಏರ್ ಉಲ್ಲೇರು ಅಕ್ಲು ಈ ಒಂಜಿ ದಾಯ ಪುದಾರ್ ಪನ್ಪುಜಿ ಪಂಡ ಅವು ಒಂಜಿ ಪುದಾರ್ ಪಂಡ ಎತೋ ಪುದಾರ್ ಬುಡ್ದು ಪೋಯ್ಲ ಕಾಪುಂಡು ಅಂಚಾದಿಪ್ಪುನಗ ಮಾತೆರ್ಲ ನನ್ನ ಒಂಜಿ ಕೊಡುಗೆ ಈ ಒಂಜಿ ಬೆದ್ರನ ಬುಳೆಪವನ ಇಟ್ಟು ಉಂಡು ಪನ್ಪಿನ ಪಣಂದು ಇನಿ ಒಂಜಿ ಕಾಲಡು ಜೈನ ಕಾಶಿ ಆದಿತ್ತಿನ ಬೆದ್ರ ಇನಿ ಜ್ಞಾನ ಕಾಶಿ ಆತಂಡು ಸಸ್ಯ ಕಾಶಿ ಆತಂಡು ಶಿಕ್ಷಣ ಕಾಶಿ ಆತಂಡು ಸಾಹಿತ್ಯ ಕಾಶಿ ಆತಂಡು ಸಾಂಸ್ಕೃತಿಕ ಕಾಶಿ ಆತಂಡು ಒಂಜಿ ಒಂಜಿ ಶಾಸನ ಒಂಜಿ ರಡ್ಡು ಉಲ್ಲೇಖ ಬರ್ಪುಂಡು ಒಂಜಿ ಮಹಾಕವಿ ರತ್ನಾಕರ ವರ್ಣಿ ಪನ್ಪುನ ಅಯ್ಯಯ್ಯ ಎಂಚ ಪೊರ್ಲಾಂಡೆಂದು ತುಳುವರು ಮೈಯುಬ್ಬಿ ಕೇಳಬೇಕಣ್ಣ ಬಂದು ಅಂಚ ಬೆದ್ರದ ಇತಿಹಾಸ ಪಣ್ಣಾಗ ಎಪಲ ಅಂಚನೆ ಅಯ್ಯಯ್ಯ ಎಂಚ ಪೊರ್ಲಾಂಡೆಂದು ಬಂದು ಅಂಚನೆ ಕುಡೊಂಜಿ ಶಾಸನ ಕವಿ ಪನ್ಪೆ ಪೊಗಳಲ್ ನಾಲಿಗೆ ಯಾರಿಗುಂಟು ನೆರೆ ವೇಣುಪುರ ಪ್ರಭಾವಂ ಪಣ್ಪಣ ಎರೆಗ್ ಆತ ತಂಕ ಉಂಡು ಪಣದು ಎರೆ ನಾಲಾಯಿ ಉಂಡು ಪಂದು ಅಂಚ ನಮ ಒಂಜಿ ಆತ ಐತ ಒಂಜಿ ವರ್ಣನೆ ಮಲ್ಕೊಡಮ್ ನಾಂಡ ಒಂದು ಯಾನ ಪಣ್ಣಿನ ಬರೀ ಒಂಜಿ ಸ್ಯಾಂಪಲ್ ಮಾತ್ರ ಐತ ಇಡೀ ಒಂಜೊಂಜಿ ವಿಷಯನ್ಗೆ ತೊಂಡ ಒಂಜೊಂಜಿ ಗಂಟೆ ಪಾತ್ರನಾಥ ವಿಷಯಲುಲ್ಲ ಅಂಡ ಸೀಮಿತ ಅವಧಿಡ್ ಎನ್ನ ಸೀಮಿತ ಜ್ಞಾನಡು ವಿಶೇಷವಾದ ಯಾನ ತುಳುಟು ಪಾತೆರ್ನ ಕಡಿಮೆ ಪಾತೆರ್ದೆ ಉಪನ್ಯಾಸ ಕೊರ್ತೀನಿ ಮುಂದೆ ಪ್ರಥಮ ಬಂದ್ ಪನೋಡು ಅಂಚಾದಿಪ್ಪುನಗ ಎಂಕೊಂಜಿ ಪೋಡಿಗೆ ಎತ್ತಂಡು ಉಂಡು ದಾಪಂಡ ಯಾನ ಪಾತೆರ್ದಿನ ಏತ್ತು ಮುಟ್ಟ ಸರಿಯಾವು ಪನ್ಪಿನಂಚಿನ ಒಂಜಿ ಪೋಡಿಗೆ ಎತ್ತಿನ ಹಿಡ್ದಾವ್ರೆ ಯಾನ ಸೀಮಿತ ವಿಷಯಗಳನ್ನು ಪತ್ತೊಂದು ಒಂಜಿ ಸೀಮಿತ ಚೌಕಟ್ಟುಡು ಬಹುಶಃ ನಿಖಲ್ನ ಒಂಜಿ ಜ್ಞಾನ ದಾಹಗು ಒಂತೆ ನೀರು ಕೊರ್ಪಿನ ಒಂಜಿ ಕೆಲಸ ಮಲ್ದೆ ಐಟ್ ಎಡ್ಡೆ ವಿಷಯಲನ್ನ ನಿಖಲ್ ಗೆತ್ತನೋಡು ದಾದಾಂಡಲ ನಿಕ್ಲೆಗ್ ಒಂಜಿ ಅವು ಅತಿರೇಕ ಗೊಂದಲ ಪಂದ ನಿಕ್ಲೆಗ್ ತೋಜಿದ್ ಬತ್ತಂಡ ಅವೇನು ಬುಡ್ದು ಬುಡೋಡು ಪಂದ್ ಪಂಡದ್ ಈ ಒಂಜಿ ಅವಕಾಶ ಕೊರ್ತಿನ ಚಿತ್ತನ ಮಾತ ಹಿರಿಯಾಕ್ಲೆಗ್ ವಂದಿಸಾದು ಏನರಡು ಪಾತ್ರನ ಉಂತಾ ಒಂದು ಇನಿತ ಗೇನದ ಪೊಲಪು ಪರಪು ಎಗ್ಗೆ 113 ವಿಷಯ ಬೆದ್ರ ಆನಿಡ್ದು ಇನಿಮುಟ್ಟ ಈ ಬಗ್ಗೆ ಬಾರಿ ಪೊರ್ಲುಡು ಶ್ರೀ ಗಣೇಶ್ ಕಾಮತ್ ಮುಡಬಿದ್ರೆ ಮೇರು ಬಾರಿ ಪೊರ್ಲುಡು ಮಾತ ಹಿರಿಯಕಲಿನ ತುಂಬುದಿದ್ದು ಆರು ಜೈನ ಕಾಶಿ ಬೊಕ್ಕ ನಮ್ಮ ಶಾಸನ ಉಲ್ಲೇಖ ಮಲ್ತದ ಬಾರಿ ಪೊರ್ಲುಡು ಆನಿಡ್ದು ಇನಿಮುಟ್ಟದ ಮಾತ ವಿಷಯ ಎಂಕಲಿಗೆ ತೆರಿಪಾದು ಕೊಡ್ತಾರೆ ಅರೆಗ್ ಇನಿತ ವರ್ಚುವಲ್ ಸಬ್ಮಿಟ್ ಉಪಸ್ಥಿತರು ಮಾತಿನ ಪರವಾದ ಸೋಲ್ಮೇಲು ಸರ್. ನಮಸ್ತೆ. ನಮಸ್ತೆ. ನನ್ನ ದುಂಬಗ ಮಾನಾಧಿಕದ ಬಿನ್ನೇರು ಶ್ರೀ ಎಡ್ರಿಚ್ ಅಜಯ್ ಡಿಸೋಜಾ ಮುಖ್ಯ ವ್ಯವಸ್ಥಾಪಕರು WMS ಬೊಕ್ಕ ಮಾರ್ಕೆಟಿಂಗ್ ಮೇರು ಪಾತ್ರರು ಮೇರು ಬ್ಯಾಂಕ್ ಆಫ್ ಬರೋಡದ ಚೀಫ್ ಮ್ಯಾನೇಜರ್ ಆದ 23 ಶಾಖೆಲ್ನ ಚೀಫ್ ಮ್ಯಾನೇಜರ್ ಆದ ಇತ್ತೀಚೆಗೆ 23 ಶಾಖೆ ಇತ್ತು 384 ಶಾಖೆ 23 ಡಿಸ್ಟ್ರಿಕ್ಟ್ ಬಟ್ ಯಾನ್ HOD ಎನ್ನ ಮಿತ್ ಪ್ರಿನ್ಸಿಪಲ್ ಅಲ್ಲ ವೈಸ್ ಪ್ರಿನ್ಸಿಪಲ್ GM ಡೆಪ್ಟಿ GM ಐ ಆಮ್ ಚೀಫ್ ಮ್ಯಾನೇಜರ್ ಮೇರೆಗ್ ಐನ ಪ್ರಶಸ್ತಿ ಬೈದನು ಮೇರ್ನ ಪ್ರಶಸ್ತಿ ವರ್ಕ್ ಫಾರ್ ವುಮೆನ್ ಅಂಡ್ ಎಂಟರ್ಪ್ರಿನರ್ಶಿಪ್ ಬೊಕ್ಕ ಮೇರೆ ರಡ್ಡು ಸಾರತ ಏಳೆಟ್ಟು ಉದಯ ಟಿವಿ ಕರ್ತವ್ಯ ಮಲ್ತದ ಮೇರೆಗ್ 14 ಭಾಷೆದ ಮಿತ್ತು ಪಾಂಡಿತ್ಯ ಮೇರೆ ಎಡ್ಡೆ ಒಂಜಿ ಟೇಬಲ್ ಟೆನ್ನಿಸ್ ಆಟಗಾರ ಮೇರೇನು ಯಾನ್ ಮಾನಾದಿಗದ ಬಿನ್ನೆರಾದ ಪಾತ್ರ ಮನದು ಮಾತಿನ ಪರವಾದ ಭಿನ್ನ ಮಲ್ತಂದಲ್ಲ ಸರ್. ಧನ್ಯವಾದಗಳು. ಸೊಲ್ಮೇಲ್ ಮಾತಾಡ್ಲಿ ಸೊಲ್ಮೇಲ್ ಸಂದಾದ್ ಮಾತಾಡ್ಲ ಸ್ಕ್ರೀನ್ ಬೋರ್ಡ್ ಓಪನ್ ಮಲ್ಪಲಿ ಒರಿಯನ ತೂಯಿಲೆ ಕಾಪಡು ದಯಪಂಡ ಇನಿತ್ತ ಕಾಲಡು ಪೂರ ಕೊರೋನಾ ಆಯ್ಬಕ್ಕ ಇಂದು ಪೂರ ವರ್ಚುವಲ್ ಆತಂಡು ನಮ್ಮ ಫೀಲಿಂಗ್ ಇಜ್ಜಿತ್ತೆ ಟಚ್ ಇಜ್ಜಿ ಒರಿಯನವರಿ ಟಚ್ ಮೆದಕೊನ್ನ ಟಚ್ ದಾಲ ಇಜ್ಜಿ ಪೋತುಡಿತ್ತೆ ವಿ ಶುಡ್ ಫೀಲ್ ಟಚ್ ಬೋರ್ಡ್ ನಮಕ್ ಒರಿಯನರಿ ತೂಪುನ ಆತಿನ ಒಂಜಿ ನರಮಣಿ ನಮ್ಮ ಕೈಟ್ ಮೊಬೈಲ್ ಉಪ್ಪುಂಡು ಏತೋ ಮೊಬೈಲ್ಗಳು ಕೈಟ್ ಉಪ್ಪುಂಡು ಬರಿಟ್ ಕಣ್ಣಾಡಿ ಬೊಡಿ ಕುಲ್ಲು ದಿಪ್ಪೇರು ಕುಲ್ಲು ದಿತ್ತನಲ್ಲ ಮೊಬೈಲ್ ಎರಡಲಾ ಪಾತಿರ್ದಿತ್ತರು ಎರಡ ಪಾತ್ರ ದೇವರೇ ಗೊತ್ತು ಅಂಚಿನ ಒಂಜಿ ಫೇಸ್ಬುಕ್ ಫ್ರೆಂಡ್ ಅಂಚಿನ ಒಂಜಿ ವಾಟ್ಸ್ಆಪ್ ಫ್ರೆಂಡ್ ಅಂಚಿನ ಒಂಚಿನ ಫ್ರೆಂಡ್ ತಕ್ಕಲು ಇಪ್ಪೇರು ಬಟ್ ಇಟ್ಸ್ ಆಲ್ ವರ್ಚುವಲ್ ನಾಟ್ ರಿಯಲ್. ಸೊ ಸುಮಾರಾತ್ ವಿಷಯ ಉಂಡು ನಿತ್ತ ಕಾಲಡು ನಿಜವಾದ ಒಂಜಿ ಇತಿಹಾಸ ಪಂಡಿನಾರು ದುಂಬುದಾರು ಗಣೇಶರು ಇತಿಹಾಸ ಬಗ್ಗೆ ಪಂಡೇರು ತುಳು ಸ್ಟೂಡೆಂಟ್ ನಕಲು ಪೂರ ಉಲ್ಲೇರು ತುಳುತ್ತ ಒಂಜಿ ಊರು ನಮ್ಮ ಎನ್ನ ಜನ್ಮಭೂಮಿ ಎನ್ನ ಕರ್ಮಭೂಮಿ ಒಂಜಿ ಕಾಲಡು ಜನ್ಮಭೂಮಿ ಇತ್ತೆ ಕರ್ಮಭೂಮಿ ಆತಂದು ಒಂಜಿ 5 ತಿಂಗಳು ಯಾನ್ ಮೂಲುಲ್ಲ ಯಾನ್ 14 ಭಾಷೆ ಪಾತ್ರ ಆಪುಂಡೆ 14 ಭಾಷೆ ಪ್ರತಿಯೊಂಜಿ ಭಾಷೆಗೆ ಐತೊಂಜಿ ಸೊಬಗುಂಡು ಅಂಚನೆ ತುಳುಗೊಂಜಿ ಸೊಬಗುಂಡು. ತುಳು ಸ್ಟಾರ್ಟ್ ಆಯ್ನ ಸಾಧಾರಣ 16ನೇ ಶತಮಾನಡು ಸಾಧಾರಣ ವಿಜಯನಗರ
ವಂಶ ಆಳತ್ವಾಡು ಆ ಟೈಮ್ ತುಳುತ್ತ ಒಂಜಿ ಲಿಪಿ ಇತ್ತನೆ. ಆ ಲಿಪಿ ಇತ್ತೆಲ ಉಂಡು, ಬಟ್ ಐನ್ ಏರ್ಲ ಐನ್ ಯೂಸ್ ಮಲ್ಪುಜರ್, ಐನ್ ಕಾರ್ಯರೂಪಡ್ ಏರ್ಲ ಇಟ್ ಇಸ್ ಇನ್ ಕೋಲ್ಡ್ ಸ್ಟೋರೇಜ್. ಆ ಒಲಾ ಒಂಜಿ ತಿಕ್ಕಡು ಮ್ಯೂಸಿಯಂ ಉಂಡು. ಆಂಡ ತುಳುಲ ಫ್ಯೂಚರ್ ಎದುರು ಪೋದು ನಮ್ಮ ಪಾತೆರ್ ಜನ ಅವಲ ಒಂಜಿ ಮ್ಯೂಸಿಯಂ ಪೋಪುನ ಚಾನ್ಸ್ ಉಂಡು. ಡೆಫಿನೆಟ್ಲಿ ದರ್ ಇಸ್ ಅ ಚಾನ್ಸ್. ತುಳು ಏಪಲ ಒಂಜಿ ಮ್ಯೂಸಿಯಂ ಪೋಪುನ ಚಾನ್ಸ್ ಉಂಡು. ಇನಿತ್ತ ಜೋಕ್ಲೆಗ್ ನಿಕ್ಲು ತುಳುತ್ತ ಬಗ್ಗೆ ಫಸ್ಟ್ ಪನೋಡು ಪಂಡ ಹಿರಿಯಕ್ಲು ನಮ್ಮ ತುಳು ಪಾತೆರ್ನ ಬೇತೆ ಬೇತೆ ಸ್ಟೈಲ್ ಉಂಡು. ಕುಡ್ಲಡ ಸ್ಟೈಲ್ ಅಂಡ ದಾನೆ ಎಂಚ ಎಂತ ಪಾತೆರ್ವೇರು ಎಂಕ್ಲು ಸುಳ್ಳ್ಯಾಗ ಪಂಡ ಏನು ಯಾನ್ ಬರ್ಪೆ ಅಂಚೆ ದಾದೆ ಎಂತ ಪಾತೆರ್ವೇರು. ಬಾಂಬೆ ಅಂಡ ಬೇತೆ ಆಪುಂಡು, ಬಾಂಬೆ ಅಂಡ ಪೂರ ಮರಾಠಿ ಮಿಕ್ಸ್ ಆಪುಂಡು, ಹಿಂದಿ ಮಿಕ್ಸ್ ಆಪುಂಡು ತುಳುಟ್ಟು. ऐसा भी होता है कभी कभी अंचा पूरा तुलुट पूरा हिंदी वर्पुंड मराठी वर्पुंड. सी लैंग्वेज इज अ वेरी इंपॉर्टेंट एलिमेंट ऑफ कम्युनिकेशन. ಒಂಜಿ ಭಾಷೆ ಸಂಪರ್ಕ ಮಾಧ್ಯಮ ಅಂದ್ರೆ ನಮಗೆ ಏನು ಹೇಳಬೇಕು ಎಂಕ್ಲಿಗೆ ದಾನೆ ಪನೋಡು ಅವು ಅಂಚಿದಾಗಿ ಅರ್ಥ ಆವಡು, ಅರ್ಥ ಅದು ಐನು ಮಲ್ಪೋಡು. ಅಂಚಿನ ಒಂಜಿ ಭಾಷೆದ ಒಂಜಿ ಖಾಲಿ ಒಂಜಿ ಬೇಸಿಕ್ ರಿಕ್ವೈರ್ಮೆಂಟ್ ಒಂಡ ಯಾನ ಪಂಡಿನೆ ನನೊಂಜಿ ಜನಗ ಅರ್ಥ ಆವಡು, ಅರ್ಥ ಆದ್ ಯಾನ ಪಂಡಿನೆ ಆಯ ಪಂಡಿನೆ ವಿಷಯನು ವಸ್ತು ವಿಷಯ ನಿಜ ಕಾರ್ಯನು ಮಲ್ಪೊಡು. ಯಾನ್ ಎನೆತಿ ಲೆಕ್ಕ ಯಾನ್ ಗೆರೆತಿ ಲೆಕ್ಕ ಬೊಕ್ಕ ಸಮಾಜಗೂ ಬೊಕ್ಕ ಆ ಕಾಲೇಜಿಗೆ ಅಥವಾ ಆ ಸ್ಟೇಜ್ಗೆ ಆ ಫಿಲ್ಮ್ ಒಯ್ಕಂಡಲ್ಲ ಐಕ್ ಆಪಿ ಲೆಕ್ಕ ಅವೇ ರೀತಿ ಐನ್ ಮಲ್ಪೊಡು ಅಂಶ ಮೇರ ಟೀಕ್ ಟೀಕ್. ಸೊ ಅವೇ ಒಂಜಿ ರೀತಿ ಮಲ್ಪುನ ಒಂಚಿನ ಖಾಲಿ ಒಂಜಿ ಭಾಷೆ ಒಂದು ಮಾಧ್ಯಮ. ಆ ಮಾಧ್ಯಮನ ನಮ್ಮ ಎಂಚ ಐನ್ ನಮ್ಮ ಯೂಸ್ ಮಲ್ಪುವ ಅವು ಬಾರಿ ಇಂಪಾರ್ಟೆಂಟ್. ನಮ್ಮ ಒಂಜಿ ಪಾತ್ರ ಎಂಕ್ ಏರು ಮೇರೆ ನಮ್ಮ ಓಕೆ ಅರೌಂಡ್ ಓಕೆ ಏನದು ಐ ಟೋಲ್ಡ್ ಅರೌಂಡ್ 5 to 6 minutes ಏನ್ ಪಾತ್ರ ಒಂದು. ಬಟ್ ನಿಖಲ್ನ ಇತಿಹಾಸ ಪೂರ ಕೇಳಿನಾಗ ಜೈನೇರು ಭಯಂಕರ ನಮ್ಮ ಆಳ್ವಿಕೆತೆ ಮಲ್ತಿನಕ್ತು. ಇತಿಹಾಸ ಭಯಂಕರ ಪ್ರಬಲ ಜೈನೇರು ಜೈನ ಭಯಂಕರ ರೂಲರ್ಸ್, ನಮ್ಮ ರೂಲರ್ಸ್ ಆಲ್ ದ ರೂಲರ್ಸ್ ಮೇಜರ್ ರೂಲರ್ಸ್ ಆರ್ ಆಫ್ ಜೈನ್ಸ್ ಒನ್ಸ್ ಅಪಾನ್ ಅ ಟೈಮ್. ಸೊ ವಾಯ್ಬೊಕ್ಕ ಇತ್ತಿರ ಕಾಲಡು ಬೇತೆ ಬೇತೆ ಬೆದ್ರಡು ಮೂಡ ಬೆದ್ರಡು ಬಸದಿಲು 1000 ಕಂಬದ ಬಸದಿ ವೆರಿ ಏಪಲ್ ಎಂಕ್ಲು ಜೋಕ್ಲುಪ್ಪನಾಗ ಅಲ್ಪ ಒಂಜಿ ಪಿಕ್ನಿಕ್ ಪೋಂಡ 1000 ಕಂಬದ ಬಸದಿ ಏರಾಣಲ ತೂವಂದೆ ಬರಾಯ್ ಗೊಮ್ಮಟೇಶ್ವರ ಬೃಹದಾಕಾರದ ಗೊಮ್ಮಟೇಶ್ವರ ನಮ್ಮ ಶ್ರವಣ ಬೆಳಗಾಡಳು 10 ವರ್ಷ ಮಹಾಮಸ್ತಕ ಅಭಿಷೇಕ ಆಪುಂಡು. ಆ ವಾಯ್ಬೊಕ್ಕ ನಮ್ಮ ಕಾರ್ಕಳಡು ಉಂಡು, ಧರ್ಮಸ್ಥಳಡು ಉಂಡು, ವೇಣೋಡು ಉಂಡು ಗೊಮ್ಮಟೇಶ್ವರ. ಸೊ ಗೊಮ್ಮಟೇಶ್ವರಿಗೆ ಐಕಾಂತಿನ ಇತಿಹಾಸ ಉಂಡು, ಜೈನರಿಗೆ ಐಕಾಂತಿನ ಇತಿಹಾಸ ಉಂಡು. ಅವು ಪೂರ ಆದ ಇನಿ ಇತಿಹಾಸ ನಮ್ಮ ಇನಿತ್ತ ಕಾಲಗೂ ಬತ್ತನ ಅಲ್ಪ ಎಜುಕೇಶನ್ ಇನ್ಸ್ಟಿಟ್ಯೂಷನ್ಸ್ ಲೈಕ್ ಆಳ್ವಾಸ್ ಉಂಡು, ಇರ್ನ ಮೈಟ್ ಉಂಡು, ಕೆಲವೊಂದು ಇನ್ಸ್ಟಿಟ್ಯೂಷನ್ ಸಂಸ್ಥೆಲ್ ಉಂಡು. ಅದೇ ರೀತಿ ನಮ್ಮ ಹೋಟೆಲ್ ಉಂಡು. ಬೇತೆ ಬೇತೆ ನಮ್ಮನೆದ ಆಧುನಿಕ ತಂತ್ರಜ್ಞಾನ ಅಥವಾ ಆಧುನಿಕತೆ ಬತ್ತಿನಾತಿನ ಬೇತೆ ಬೇತೆ ವಿಷಯಲ್ಲ ಐನು ಪೂರ ನಮ್ಮ ತೂನಾಂಡ ಐಕ್ ಕೆಲವು ದಿನ ಕೆಲವು ವರ್ಷ ಕೆಲವು ಸಮಯ ನಮಕ್ ಬೋಡು ಆತ ನಮ್ಮಡ ಸಮಯ ಇಜ್ಜಿ ಆಂಡ ಎನಿತ್ತ ಕಾಲಡು ಒಂಜಿ ನರಮಣಿ ಒರಿಯಾನೋರಿನ ಫಸ್ಟ್ ಬೇಸಿಕ್ ಥಿಂಗ್ಸ್ ವಾಟ್ ಈಸ್ ಅ ಹ್ಯೂಮನ್ ಬೀಯಿಂಗ್. ನಮ್ಮ ನರಮಣಿ ಆತನೆ ಒರಿಯೆ ಅನ್ನೊಂಜಿ ನರಮಣಿಗ್ ಎಂಚಿನ ಪಾತೆರ ಆವಡು ಫಸ್ಟ್ ಪಾತೆರ ಗಾಂಡ ಲೆಕ್ಕದ ನಮ್ಮ ಬ್ರಷ್ ಮಲ್ತದ ಅವಾಯ್ ಬೊಕ್ಕ ಒಂಜಿ ನ್ಯೂಸ್ ಪೇಪರ್ ಚಾ ಅವು ಪೂರ ಪರ್ದು ನಮ್ಮ ಯೋಗ ಆವಡು ಎಕ್ಸರ್ಸೈಸ್ ಅದನ್ನ ಒಂಜಿ ನಡಪುನ ಬೇಸಿಕ್ ಹ್ಯೂಮನ್ ಕ್ವಾಲಿಟೀಸ್ ನಮ್ಮ ನಡಪುಡು ನಡತನ ಇತ್ತ ನಡಪುನ ಕಮ್ಮಿ ಆಗ್ತಾನೆ. ಕಾರ್ಡ್ ಪೋಪ ಬಸ್ ಪೋಪ ನಡಪುಡು ಫಸ್ಟ್ ಅಂಡ್ ವಿ ಹ್ಯಾವ್ ಟು ಗೆಟ್ ಅರ್ಲಿ ಇನ್ ದ ಮಾರ್ನಿಂಗ್ ಆಫ್ಟರ್ ದ ಬ್ರಹ್ಮಮುಹೂರ್ತ ಇವಾಗ ಲಕ್ಕೋಡು ಲಕ್ಕಿನ ಕೂಡಲೇ ಒಂದು 5 ಗಂಟೆ 5:30 ಲಕ್ಕದ ನಮ್ಮ ಪಿದೈಪೋದು ತುಳಸಿ ಕಟ್ಟೆ ಒಂಜಿ ಸುತ್ತ ಹಾಕೋಡು ಎಂಚಿನ ಮಲ್ಪೋಡು. ವಾಟ್ ಎವರ್ ಕಲ್ಚರ್ ಯು ಫಾಲೋ ಇಟ್. ಬಟ್ ದೆನ್ ಆಫ್ಟರ್ ದಟ್ ಯು ಡೂ ಎ ಬ್ರೇಕ್ಫಾಸ್ಟ್, ಯು ಇಂಟ್ರಾಕ್ಟ್ ವಿತ್ ಯುವರ್ ವೈಫ್ ಸನ್. ಇಫ್ ಯುವರ್ ಇನ್ ಮಲ್ತನ ನಿಕ್ಲ ಬಡದಿ ನಿಕ್ಲ ಬಾಲೆಲು ಅಕ್ಲ ಒಟ್ಟಿಗೆ ಒಂದು ಚೂರು ಸಮಯ ನಿಕ್ಲು ಕೊರಡು. ಅಕ್ಲು ಶಾಲೆಗೆ ಪೋಪುನ ದುಂಬು, ಆಫೀಸ್ ಪೋಪುನ ದುಂಬು, ಅಕ್ಲನೊಟ್ಟಿಗೆ ಸಮಯ ಕೊರಡು. ಅವಾಯ್ ಬೊಕ್ಕ 9 to 9 ನಮ್ಮ ಆಫೀಸ್ಗೆ ಪೋಪ. ಆಫೀಸ್ ಎನ್ನ ಟೈಮಿಂಗ್ ಏನ 1 ಗಂಟೆ ಪೊಗ್ಗುಂಡ ಏನ್ 1 ಗಂಟೆ ಪಿದಾಯ್ ಬರ್ಪ 10, 15, 16 ಒಂಜಿ ಪನ್ರೆ ಆಪುಜಿ ಆ ಡೈಲಿಯಿಂದ ಪನ್ಪುಜಿ ಪ್ರತಿದಿನ ನಮ್ಮ ಒಂಜಿ ಶೆಡ್ಯೂಲ್ ನಮ್ಮ ಕುಟುಂಬಗ್ ನಮ್ಮ ದೇವೇರಿಗ್ ನಮ್ಮ ಜೋಕ್ಲೆಗ್ ನಮ್ಮ ಬರಿತಕ್ಲೆಗ್ ನಮ್ಮ ಕೊರಡು. ಇನ್ನು ವರ್ಚುವಲ್ ಆತನ್ ಕೊರೋನಾ ಬಕ್ಕ ಬಾರಿ ಒಂಜಿ ಸಮಸ್ಯೆ ಬಂಡ ಪ್ರತಿಯೊಂಜಿ ವರ್ಚುವಲ್ ಆತ ಇನ್ವಿಟೇಷನ್ ವಾಟ್ಸ್ಆಪ್ ಇನ್ವಿಟೇಷನ್ ಬರ್ಪುಂಡು ವಾಟ್ಸ್ಆಪ್ ಪೋಪಿ ಲೆಕ್ಕ ಮಲ್ಪುಗತೆ ಇತ್ತ ಯಾನ್ ಮಲಬಾರ್ ಗೋಲ್ಡ್ ಲೈಕ್ ಕುಡ್ಲಾಡ್ ಎಂಕ್ ಕಾಲೇಜ್ ಪೋಡ್ ಆಸೆ ಇತ್ತು. ಕಾಲೇಜ್ ಪೋಡ್ ಎಂಚಿನ ಅಲ್ಪ ಅಕ್ಲ ಬಂಡೇರ್ ಏರ್ಲ ಬರ್ರ ಸರ್ ಇನಿತ್ತ ರಜೆ ಅತ್ತೆ ಏರ್ ಬರ್ಪಿರು ಅಂಚ ಎಂಕ್ ಏಪಲ ನಮ್ಮ ಏಪಲ ಎಂಚಿನ ಮಲ್ಪೋಡು ನಮ್ಮ ನರಮಾಣಿನ ವೈಯಕ್ತಿಕ ರೀತಿ ಆಯರನೆ ತೂವೋಡು ಇತ್ತ ಒಂಜಿ ಪೊದು ತೂಪನಾಣಲ್ಲ ಫಸ್ಟ್ ಪೋದ ಪೊದನ್ ತೂವೋಡು ಆಡ್ರ ಫೋಟೋ ತೂಂಡ ಗೊತ್ತಾಪುಜಿ ಏರಂದು
ಅದೇ ರೀತಿ ಪ್ರತಿಯೊಂದು ನಮ್ಮ ಬದುಕುನಾಗ ನಮ್ಮ ಅವು ಹಂಚಿದ ನರಮಣಿ ಎಂಚ ಉಂಡು ಎನ್ನ ಬೊಡಿದಿ ಆವಡು ಎನ್ನ ಅಮ್ಮ ಆವಡು ಎನ್ನ ಮಾಮಿ ಆವಡು ಎನ್ನ ಮಗಳ ಆವಡು ಎನ್ನ ಮಗೆ ಆವಡು ಏರಣಲ ಆವಡು ಬರಿತ ಆವಡು ಬರಿತ ಇಲ್ಲದ ಆವಡು ಇತ್ತೆ ನಮ್ಮ ಅಪಾರ್ಟ್ಮೆಂಟ್ ಶುಡುಲ್ಲ ಅಪಾರ್ಟ್ಮೆಂಟ್ ಉಪ್ಪುನಾಗ ಬರಿತ ಅಪಾರ್ಟ್ಮೆಂಟ್ ಏರು ಒಂದು ಗೊತ್ತುಬೋಡು ಒಂಜಿ ವಿಷಯ ನರಮಣಿ ಪುಟ್ಟಿ ಒಕ್ಕ ನರಮಣಿ ಸೈಪುನ ಖಚಿತ ಆಂಡ ಏಪ ಸೈಪುನು ನಮಗ್ ಗೊತ್ತಿಜ್ಜಿ ಬಟ್ ಬರಿತ ಸೈಪುನ ನಮಗ್ ಗೊತ್ತಾವಡು ಅಟ್ಲೀಸ್ಟ್ ರಡ್ಡು ದಿನ ಬೊಕ್ಕ ಗೊತ್ತಾರವಲ್ಲಿ ಮನದಾನಿ ಗೊತ್ತಾವಡು ಅಟ್ಲೀಸ್ಟ್ ಆದನೆ ಬಯ್ಯ ಗೊತ್ತಾವಡು ಒಂಜಿ ಅಪಾರ್ಟ್ಮೆಂಟ್ ಒಂಜಿ ಜನ ಒಪ್ಪುಂಡು ಕೆಲವೊಂದು ಪ್ರಾಯದಕ್ಲು ಉಪ್ಪೇರು ಅಕ್ಲು ಉಲ್ಲೇರ ಪೋತಾರೆ ಅಂದ್ ತೂಪನ ನಮ್ಮ ಒಂಜಿ ಜವಾಬ್ದಾರಿ ಅವು ಪೂರ ನಮ್ಮ ಮಲ್ತಂಡ ಬೇಸಿಕ್ ಹ್ಯೂಮನ್ ರಿಕ್ವೈರ್ಮೆಂಟ್ ಬಂಡ ಮಾನವೀಯತೆಯ ಒಂಜಿ ಎಂಚಿನ ರಿಕ್ವೈರ್ಮೆಂಟ್ಸ್ ಉಂಡು ಐತ ತಕ್ಕ ನಮ್ಮ ಬದುಕು ಒಂಜಿ ಸೊಬಗಾಪುಂಡು ನಮ್ಮ ಪೋನಗಲ ದಾದಾಣಲ ಸಮಾಜಕ್ಕೆ ಗುರುತು ಪೋತಾಂದ ಆಪುಂಡು ನಮ್ಮ 10 ರೂಪಾಯಿ ನಮಗೆ ಬತ್ತು ಐಟ್ 1 ರೂಪಾಯಿ ಬೇತೆಗ್ಲೆ ಕೊರೋಣ ಇದ್ದಾಲ್ ತಪ್ಪಿಚ್ಚಿ 10 ರೂಪಾಯಿ 1 ರೂಪಾಯಿ ಕೊರೋಣ ದಾಲ್ ಕಮ್ಮಿ ಆಪುಚ್ಚಿ ಈಗ ದೇವರಿಗೆ ಜಾಸ್ತಿಯಾಗಿ ಕೊರ್ಪೇರು 10 ರೂಪಾಯಿ 2 ರೂಪಾಯಿ ಕೊರಲಿ ಅಣ್ಣ ಅದೇ ರೀತಿ 10 ರೂಪಾಯಿಗೆ 4 ರೂಪಾಯಿ ಇಲ್ಲಾಗ ಖರ್ಚಿಗೆ ಬೋಡು ನನ್ನೊಂಜಿ 2 ರೂಪಾಯಿ ಇರ್ನ ಇನ್ವೆಸ್ಟ್ಮೆಂಟ್ ಬೋಡು ನನ್ನ ಅಂಚ ಒಯ್ಕ್ಯಾಂಡಲ್ಲ ಅಂಡ್ ಐ ವಿಲ್ ಟೆಲ್ ಯು ಒನ್ ಮೋರ್ ಸ್ಟೋರಿ ಸೋಕ್ರೆಟಿಸ್ ಉಂಡು ಸೋಕ್ರೆಟಿಸ್ ನರಮನಿ ಇರು ಗೂಗಲ್ ಮಾಲ್ಪುರ ಸೋಕ್ರೆಟಿಸ್ ಫಿಲಾಸಫರ್ ಆರು ಸೈಪುನ ದುಂಬು ಎಂಚಿನ ಮಲ್ತೇರು ಮಂಡ ದುಂಬುದಾನಿ ಆರು ಎಲ್ಲ ಸೈಪೇರು ಇನಿ ಆರು ಒಂಜಿ ಸೌಂಡ್ ಇನ್ಸ್ಟ್ರೂಮೆಂಟ್ ಕೇನೊಂದಿತ್ತು ನಾರಿಗೆ ಆ ಜೈಲ್ಡ್ ಉಲ್ಲೇರು ನೆಕ್ಸ್ಟ್ ಅಕ್ಕನ ಕ್ಯಾಬಿನ್ ಒಂಜಿ ಜನ ಒಂಜಿ ಇನ್ಸ್ಟ್ರೂಮೆಂಟ್ ಗೊಬ್ಬೊಂದುಂಡು ವಾದ್ಯ ಸೊ ಸಾಕ್ರೆಟಿಸ್ ಕೇನಿಯರ್ ಎಂಕ ಅವು ಕಲ್ಪವಲಿ ಅಂದು ಅದಕ್ಕೆ ಬರಿತಾಯಿ ಬಂಡಿ ಎಲ್ಲೇ ಸೈಪುನಾಗ ಇನಿ ದಾಯ ಕಲ್ಪೊಡು ಇನಿ ರಾತ್ರಿ ಐಕ್ ಕಲ್ಪನ ನೆವರ್ ಸ್ಟಾಪ್ ಲರ್ನಿಂಗ್ ಏಪಲ ನಮ್ಮ ಎಡ್ಲಿಯ ಬಾಲ್ಯಡ್ದಾವಡು ಮಲ್ಲ ಪ್ರಾಯದಕ್ಲಾವಡು ಏರಣಲ್ಲ ಕಲ್ಪನ ನೆವರ್ ಸ್ಟಾಪ್ ಲರ್ನಿಂಗ್ ಏಪಲ ನಮ್ಮ ಕಲ್ಪೋಡು ಏರಡನ್ನಾವಡು ಎಲ್ಲೇ ಬಾಲ್ಯಾವಡು ಪೊಡಿ ಬಾಲ್ಯಾವಡು ಪ್ರಾಯದಕ್ಲಾಪಡು ನಮ್ಮ ಅಮ್ಮ ಟೀಚರ್ ಮಾಸ್ಟರ್ ಏರಣಲವಾಡು ಒಂಜಿ ನರಮಾಣಿ ಎಂಕಲಡ್ದು ಎಡ್ಡೆಂದಿನ ವಿದ್ಯೆಯನ್ನು ಮಲ್ತು ಐನು ನಮ್ಮ ಕಲ್ಪನ ಒಂಜಿ ಅವೊಂಜಿ ನಮ್ಮ ಮನಸ್ಸು ಬೋಡು ವಿ ಶುಡ್ ಅಲೌ ದ ನಾಲೆಜ್ ಟು ಕಮ್ ಇನ್ ಫ್ಲೋ ಗಾಡ್ಸ್ ಗ್ರೇಸ್ ನಾಲೆಜ್ ಇಮೋಷನ್ಸ್ ಆಲ್ ಆಫ್ ದೆಮ್ ವಿ ಶುಡ್ ನಾಟ್ ಸ್ಟಾಪ್ ಇಟ್ ನಮ್ಮ ಉಂತ ಇರಬಲ್ಲಿ ಏಪಲ ಐನು ಬಟ್ ಇಮೋಷನಲ್ ವಿಪರೀತ ಇರಬಲ್ಲಿ ವಿಪರೀತ ಅಂಡ ಅಲ್ಪ ಪ್ರಾಬ್ಲಮ್ ಆಪುಂಡು ನಮ್ಮನ್ನ ಕಂಟ್ರೋಲ್ ಮಲ್ತು ನಮ್ಮ ಹಿಡಿತದ ದೀದು ಐನು ಪೂರ ನಮ್ಮ ಒಂಜಿ ಸೊತ್ತುಲು ಪೂರ ಕರೆಕ್ಟ್ ದೀದು ಪೂರ ನಮ್ಮ ಮೈಂಡ್ ಅವರ್ ಬಾಡಿ ಅವರ್ ಸೋಲ್ ಅವರ್ ಹೆಡ್ ಸ್ಪೀಚ್ ಎವ್ರಿಥಿಂಗ್ ಶುಡ್ ಬಿ ಕನೆಕ್ಟೆಡ್ ಇನ್ ಯೂನಿಸಾನ್ ಒಂಜೇ ಇಂದಟ್ಟು ಇತ್ತಿನ ನಮಕ್ ಸುಳ್ಳು ಪನ್ನೋಡು ಆಪುಚ್ಚಿ ಸತ್ಯನ್ನು ಪನ್ನೋಡೇ ಬದುಕುಲಿ ಅಂಚೆಲ ಉಂಡು ಸತ್ಯ ಬದುಕನ್ನು ಉಲ್ಲೆ ಇಜ್ಜಿಂದ ಬಂದ್ರಚ್ಚಿ ಅದು ಉಲ್ಲೆ ನಾನು ಪೂರ್ತಿ ಸತ್ಯಲ ಪಂಡ್ರ ಬಂಚಿ ಈಗ ಏರೆಗಾಂಡ ಒಂಜಿ ಕ್ಯಾನ್ಸರ್ ಉಂಡು ಅದಾಗ ಈ ಕ್ಯಾನ್ಸರ್ ಉಂಡು ಈ ಸೈಪರ್ ಒಂದು ಬಣ್ಣ ಆ ನರಮಣಿ ಬೇಗ ಸೈಪೆ ಐಡ್ದು ಪನೊಲಿ ಕ್ಯಾನ್ಸರ್ ಪಂಡ್ರವಲ್ಲಿ ಈರೆಗ ಒಂಚೂರು ಎಂಚಿನ ಒಂಜಿ ಸಮಸ್ಯೆ ಉಂಡು ಐನ್ ತೂಕ ದೇವರ ಎಂಚಿನ ಮಲ್ತು ಸರಿಕಟ್ಟು ಮಲ್ಪೇರು ಅದ್ ಅಡ್ಡ ಮುಟ್ಟ ಇರೋ ಒಂಚೂರು ಸಂಯಮ ಮಾಡು ಉಂತುಲೆ ಈಗ ಒಂಜಿ ನಮ್ಮ ರೂಮ್ ಕೊರಪ ಹಾಸ್ಪಿಟಲ್ ದಾವಡ್ ಇಲ್ಲಾಡು ಐದು ತೂಂದು ಅಂಚೆ ಬಂಡ ಆ ಪೇಷಂಟ್ ಉಂಡಲ್ಲ ಆ ಬದುಕುವೇರು ಒಂಚೂರು ಸಮಯ ಜಾಸ್ತಿ ಒಂದು ಮನುಷ್ಯನಿಗೆ ಬದುಕು ಆಸೆ ಬೇಕು ನಿರಾಸೆ ದುರಾಸೆ ಬರಬಾರ್ದು ಅಂಚ ಆಸೆ ಬೋಡು ಆಸೆ ಪುಟ್ಟಾಗಿ ನಮಗ ಎಡ್ಡೆ ಆಸೆ ಪುಟ್ಟವಡು ಅಂಚ ನಮ್ಮ ಜೀವನ ಉನ್ನತಿ ಅವು ಒಂಜಿ ಭಯಂಕರ ಒಂಜಿ ನಮಗೊಂಜಿ ತಿಕ್ಕಿರ್ ನಮ್ಮೆಲ್ಲ ದೇನಿಗೆ ಗಿಫ್ಟ್ ಇಟ್ಸ್ ಅ ವೆರಿ ಗುಡ್ ಗಿಫ್ಟ್ ಆಫ್ ಗಾಡ್ ಅಂಡ್ ವಿ ಶುಡ್ ಕೌಂಟ್ ದ ಬ್ಲೆಸ್ಸಿಂಗ್ಸ್ ನಮ್ಮ ಬ್ಲೆಸ್ಸಿಂಗ್ಸ್ ದೇವರ ಕೊರ್ತಿನ ಆಶೀರ್ವಾದ ಉಂಡತಿ ಐನು ಪ್ರತಿದಿನ ಲೆಕ್ಕ ಮಾಡ್ಬೋದು ಒಂಜಿ ದಿನ ಕಾಂಡೆ ಲಕ್ಕನಾಗ ಯಾನ ಲಕ್ಕದೆ ಎಂಕ್ ಕೈಕಾರ ಸರಿ ಉಂಡು ಎಂಕ್ ಕಣ್ಣು ಸರಿ ಉಂಡು ಆಲ್ ಆಫ್ ದೆಮ್ ಸೊ ಇತಿಹಾಸ ಬಕ್ಕೊಂಜಿ ಇತಿಹಾಸ ಹೆಂಚಿನ ಬಂಡ ನಮ್ಮ ಕಾಲ ಎಂಕ ಇತ್ತೆ 39 ವರ್ಷ ಆಂಡ ಎನ್ನ ಉಲೈ ಎನ್ನ ಪೂರ್ವಜರು ಉಲ್ಲೇರು ಅಕ್ಲು ಬೇತೆ ಬೇತೆ ಟೈಮ್ ಬೇತೆ ಬೇತೆ ಕೆಲಸ ಮಲ್ತಿಪ್ಪೋಡು ಆ ಕೆಲಸನು ನಮಲ ಮಲ್ಪೆರ ಆಪುಂಡು ಇಫ್ ಯು ಡೂ ದಿಸ್ ಎಂಕ್ಲು ಮಸಲ್ ಇಂಚ ಮಸಲ್ ಬಿಲ್ಡ್ ಆಪುಂಡು ಅಂಚೆನೆ ತರೆಕ್ ಕೆಲಸ ಕೊರ್ನಾಗ ತರೆ ಬಿಲ್ಡ್ ಆಪುಂಡು ಅಂಚೆನೆ ಪ್ರತಿಯೊಂಜಿ ನಮ್ಮ ಅಂಗಾಗ ಒಂಜಿ ಕೆಲಸ ಕೊರಂಡ ಆ ಅಂಗಲು ಚಾಲು ಅಪ್ಪ ಅಂಚೆ ಓ ಅಂಗ ಇರಗೆ ಚಾಲು ಮಲ್ಪೋಡು ಮಂಡೆನ ಕೈಯ ಕಾರ ಇಂಚ ಕಲೆ ಸಿಂಗಿಂಗ್ ಐ ಆಮ್ ಅ ಸಿಂಗರ್ ಐ ಆಮ್ ಅ ಡ್ರಾಯಿಂಗ್ ಪರ್ಸನ್ ಐ ಆಮ್ ಅ ಡ್ಯಾನ್ಸರ್ ಸೊ ಐ ಆಮ್ ಅ ಟ್ರೈನ್ಡ್ ಮಾರ್ಷಲ್ ಆರ್ಟ್ so whatever you do I am a sportsman table tennis university player so I am a speaker pan india ranked number 2 hindi 2003-4 25 ವರ್ಷ ದುಂಬು ಸೊ ಅವು ಪೂರ ಪ್ರತಿಯೊಂಜಿ ನರಮಣಿಗೆ ಮರ್ಪೆರ ಆಪುಂಡು ಈಗ ಪೂರ ಇರಲ ಚಂಚಲಾಕ್ಷಿಗೆ ಅಕ್ಕ ತೋಜೊಂದುಲ್ಲೆ ಆರೆಗೆ ಆಪುಂಡು ಚಂದ್ರಿಕಾ ಆಪುಂಡು ಮಲ್ಲಿಕಾ ಬಕ್ಕ ಏರ್ಪುರ ಉಲ್ಲೇರು ಮೂರು ಪೂರ ಜನಕ್ಲ ಆಪುಂಡು ಬಟ್ ನಮ ಐಕ್ ಟೈಮ್ ಕೊರೋಡು ಸಮಯ ಕೊರೋಡು ಐಕ್ ತಕ್ಕ ನಮ ಐನ ಉಪಯೋಗ ಮಲ್ಪೋಡು ನಮಕ್ ದೇವರಿಗೆ ಕೊರ್ತಿನಂಚಿನ ಪ್ರತಿಯೊಂಜಿ ಗುಣನು ಪ್ರತಿಯೊಂದು ಟ್ಯಾಲೆಂಟ್ ಐನ್ ಯುಟಿಲೈಸ್ ಮಾಡ್ಕೊಡು ನಮಗೋಸ್ಕರ ಎಂಕ್ಲ ಕುಟುಂಬಗೋಸ್ಕರ ಸಮಾಜಗೋಸ್ಕರ ಫೈನಲ್ ಐ ವಿಲ್ ಫಿನಿಶ್ ಟೆಲಿಂಗ್ ಫಸ್ಟ್ ಗಾಡ್ ಆಸ್ ಪರ್ ದೇವರ ನಮ್ಮಕ್ಕೆ ಬರ್ತಿನಕ್ಕೆ ದೇವರಿಗೆ ಒಂದು ಕೈ ಮುಗಿಯೋಡು ಆ ವಾಯ್ಬೊಕ್ಕ ನಮ್ಮ ದೇಶ ಕಂಟ್ರಿ ಜೈ ಭಾರತ ಮಾತೆ ವಿಚ್ ಎವರ್ ಕಂಟ್ರಿ ವಿ ಆರ್ ದೇರ್ ಥರ್ಡ್ ವಾಟ್ ವಿ ಹ್ಯಾವ್ ಟು ಡೂ ಇಸ್ ಫಾರ್ ಅವರ್ ಇನ್ವೆನ್ಷನ್ ನಮ್ಮ ಸಮಾಜ ನಮ್ಮ ಕುಟುಂಬ
ನಮ್ಮ ಜೋಕ್ಲು ನಮ್ಮ ನೀರೆಕೆರೆದಕ್ಲು ಇಂದಿನ ಪೂರ ನಮ್ಮ ಬೇಸಿಕ್ ಥಿಂಗ್ಸ್ ಪೂರ ಕರೆಕ್ಟ್ ಮಲ್ತನ ನಮ್ಮ ಇತಿಹಾಸನು ನಮ್ಮ ಎದುರು ಕೊನ ಪೋಪ ಬೊಕ ಇನಿತ್ತ ಕಾಲಡು ಎಂಚಿನ ಮಲ್ಪೊಡು ಅವು ಕೆಲಸ ಮಲ್ಪುವ ಇತಿಹಾಸನ ಓದುದು ಇನಿತ್ತ ಕಾಲದ ನಮ್ಮ ಕೆಲಸ ಮಲ್ತನ ಎಲ್ಲೇ ಈರ ಇತಿಹಾಸ ಆಪರ್ ಇತಿಹಾಸ ಒಂಜಿ ಪ್ರಬಲವಾದ ವ್ಯಕ್ತಿ ಆಪರ್ ಅಂಚಿನ ಕೆಲವೇರು ಉಲ್ಲೇರು ಅಂಚಿನ ಕೆಲವೇರು ಮಾತ್ರಲ್ಲ ಆವಲಿ ಐಕ್ ಪ್ರಯತ್ನ ಮಲ್ಪೋಡು ಅಂಚ ಅದು ಬಂದದ ಎಂಕೊಂಜಿ ಅವಕಾಶ ಕೊರ್ನೆಕ್ ನಮ್ಮ ಮಂಗಳೂರು ಯೂನಿವರ್ಸಿಟಿ ಕಾಲೇಜ್ದ ಏರ್ ಪೂರ ಉಲ್ಲೇರತ್ತೆ ಗುರಿಕಾರಿನ ಕ್ಲೆಗ್ ಪೂರ ಸೊಲ್ಮೇಲ್ ಸಂದಾದ್ ಎನ್ನ ಒಂಜಿ ರೆಡ್ ಪಾತಿರ ಯಾನ್ ಮುಗಿಪಾವೆ. ಧನ್ಯವಾದಗಳು. ಇನಿತ ಗೇನದ ಪೊಲಬುದ ಪರಪ್ಪು ಎಗ್ಗೆ 113 ಇತ್ತ ಮಾನಾದಿಗದೆ ಬಿನ್ನೆರಾದ್ ಮಾನ್ಯ ಶ್ರೀ ಎಡ್ರಿಚ್ ಅಜಯ್ ಡಿಸೋಜ ಮೇರ್ ಮಾನಾದಿಗದೆ ಬಿನ್ನೆರಾದ ಬಾರಿ ಪೊರ್ಲುಡು ಎಂಕಲೆನ ಈ ವರ್ಚುವಲ್ ಸಬ್ಜೆಕ್ಟ್ ಪಾತಿರ ಅರೆಗ್ ಮಾತೆರ್ನ ಪರವಾದ ಸೋಲ್ಮೇಲು ಸರ್. ಧನ್ಯವಾದಗಳು. ಎಂಕ್ ನಮ್ಮ ಯಾನ್ ಆಕ್ಚುಲಿ ಕಾರ್ಡ್ ಬರೋಂದಿತ್ತೆ ಮಲಬಾರ್ ಗೋಲ್ಡ್ ದಕ್ಲು ಮುಕ್ಲು ಒಂಜಿ ಎಂಕ್ ಒಂಜಿ ಕಾನ್ಫರೆನ್ಸ್ ರೂಮ್ ಪಂಡೆ ಸರ್ ಇರ್ ಮೂಲ ಕುಲ್ಲದು ಪಾತಿರ್ಲಿ ಅಂಚೆ ಅಕ್ಲೆಗ್ಲ ಧನ್ಯವಾದ ಎಂಕೊಂಜಿ ಈ ಟೈಮ್ ಸಮಯ ಮಲಬಾರ್ ಗೋಲ್ಡ್ ಕೊಡ್ಲದಕ್ಲಿಗೆ ಧನ್ಯವಾದಗಳು. ಅಂಚನೆ ಮಂಗಳೂರು ಯೂನಿವರ್ಸಿಟಿ ಪ್ರತಿಯೊಂದು ಜನಕ್ಲೆ ಎನ್ನ ಬಡಿದು ಎನ್ನ ಬರಿಟ್ಟು ಕುಲ್ಲುದು ಎನ್ನ ಕೇನೊಂದುಲ್ಲೇರು ಆರೆಗ್ಲ ಮಗೆ ಪೂರ ಧನ್ಯವಾದ. ದೇವರಿಗೆ ಆಶೀರ್ವಾದ, ದೇವರ ಆಶೀರ್ವಾದ ಪ್ರತಿ ಸರ್ವೇ ಜನ ಸುಖಿನ ಭವಂತು. ಸೋಲ್ಮೇಲು ಸರ್. ಸೋಲ್ಮೇಲ್ ನನದುಂಬಗ ಪಾತಿರುಲ್ಲರು ಇನಿತ ಕಾರ್ಯಕ್ರಮದ ಮಲ್ಲ ಬಿನ್ನೆರು ವಿದೂಷಿ ನಂದಿನಿ ನಾರಾಯಣ್ ಸಂಸ್ಥಾಪಕರು ರಂಗ ಮಂಥನ ಕನ್ನಡ ಸಾಹಿತ್ಯ ಕಲಾಕ್ಷೇತ್ರ ಜರ್ಮನಿ ಮೇರು ಜರ್ಮನಿದ ಹೆಸ್ಸನ್ ರಾಜ್ಯಸಭೆ ಅನಿವಾಸಿ ಮಂಡಳಿದ ಚುನಾಯಿತ ಉಪಾಧ್ಯಕ್ಷರಾದ ಕಾರ್ಯನಿರ್ವಹಿಸಿದ ಅಂಚನೆ ಎಸ್ಬನ್ ನಗರಸಭೆ ಸದಸ್ಯರಾದ ಸತತವಾದ 2 ಬಾರಿ ಅತ್ಯಧಿಕ ಮತಟ್ಟು ಚುನಾಯಿತರಾದ ಕಾರ್ಯನಿರ್ವಹಣೆ ಮಲ್ಪುನ ಸುಲುತ್ತ ಮಹಿಳಾ ಭಾರತೀಯ ಕನ್ನಡತಿ ವಿದೂಷಿ ನಂದಿನಿ ನಾರಾಯಣ್ ಮೇರು 4ನೇ ವರ್ಷಡು ಪ್ರಾವಿಡೆ ನೃತ್ಯ ಕಲಾ ಪ್ರವೇಶ ಮಲ್ತದು ಶಿವಮೊಗ್ಗ ಸಹೋದರಿ ಪನ್ಪಿನ ಒಂಜಿ ಖ್ಯಾತಿಡ್ ದೇಶ ವಿದೇಶಡು ಪ್ರಖ್ಯಾತವಾದ ಭರತನಾಟ್ಯ ವಿದ್ವತ್ ಪರೀಕ್ಷೆ ಮೇರು ಪ್ರಥಮ ರ್ಯಾಂಕ್ ಪಡೆದು ಆ ನೃತ್ಯ ಗುರುವಾದ ಅವೇ ರೀತಿ ಜರ್ಮನಿದ ರಾಜಕೀಯ ಚರಿತ್ರ ಸಮಾಜಮುಖಿ ಜೀವನ ಅವೇ ರೀತಿ ಅವುಲ್ಲ ಅವರು ಕನ್ನಡ ಸಾಹಿತ್ಯದ ಸೇವೆ ಮೇರೆ ಅನೇಕ ಪುಸ್ತಕಗಳನ್ನು ಬರೀತಾರೆ. ಮೇರಿನ ಬಿರುದುಲು ನಾಟ್ಯ ಮಯೂರಿ ಕಲಾ ಶಿರೋಮಣಿ ಕನ್ನಡ ತಿಲಕ ಕರುನಾಡ ಸಿಂಧೂರ ಕಾವ್ಯ ಗಂಗೋತ್ರಿ ಮೇರು ಅಂತಾರಾಷ್ಟ್ರೀಯ ವಿಶ್ವಮಾನ್ಯ ಪ್ರಶಸ್ತಿನ ಶ್ರೀ ಶ್ರೀ ಯದುವೀರ ಕೃಷ್ಣ ದತ್ತ ಚಾಮರಾಜ ಒಡೆಯರ್ ಮೇರಿಡ್ದು ಪಡೆಯೊಂದಿರು ಅಂಚನೆ ಮೊರಣಿ ಆಯ್ನ ಹಾವೇರಿದ ಅಖಿಲ ಭಾರತ ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಮೇರೊಂಜಿ ವಿದೇಶಡು ಕನ್ನಡ ಸಾಹಿತ್ಯದ ಬಗ್ಗೆ ಮರಂಜಿ ಪೊರ್ಲುದ ಬೇಲೆ ಮಲ್ದೇರು ಪಡೆದು ಸಾಧಕರಿಗೆ ಸನ್ಮಾನ ಮಲ್ಪನ ವೇದಿಕೆ ಮೇರೆ ಸನ್ಮಾನ ಮಲ್ದೇರು ಮೇರೇನ್ ನಮ್ಮ ಮಾತೆರ್ನ ಪರವಾದ ಮೇರು ನಮ್ಮ ಮಲ್ಲ ಬಿನ್ನೆರಾದ ತಮ್ಮ ಪಾತಿರ ಪಾತ್ರ ಬಂದು ಭಿನ್ನ ಮಲ್ತೊಂದಿಲ್ಲ. ಇಲ್ಲಿ ನನಗೆ ಕನ್ನಡ ಭಾಷೆಯಲ್ಲಿ ಮಾತಾಡೋದಕ್ಕೆ ಅನುಮೋದಿಸಿರುವಂತಹ ಸಂಯೋಜಕರಿಗೆ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಹೇಳುತ್ತಾ ಮತ್ತು ನನ್ನ ಕಿರುಪರಿಚಯವನ್ನು ನೀಡಿದಂತಹ ಶ್ರೀ ಡೇವಿಡ್ ಧರ್ಮಪಾಲ್ ಕಾರ್ಕಡ ಅವರಿಗೂ ಧನ್ಯವಾದಗಳನ್ನು ಹೇಳುತ್ತಾ ಈ ಶುಭ ಸಂಜೆ ಈ ಕಾರ್ಯಕ್ರಮದಲ್ಲಿ ಇಲ್ಲಿ ಆನ್ಲೈನ್ ಮೂಲಕ ನೆರೆದಿರುವಂತಹ ಎಲ್ಲ ಆತ್ಮೀಯರಿಗೆ ಗಣ್ಯರಿಗೆ ಮತ್ತು ನನ್ನ ನಲ್ಮೆಯ ವಿದ್ಯಾರ್ಥಿನಿಯರಿಗೆ ಸಪ್ರೇಮ ವಂದನೆಗಳೊಂದಿಗೆ ನನ್ನ ಮಾತನ್ನು ಆರಂಭಿಸ್ತೇನೆ. ನನ್ನನ್ನು ಮೊದಲಿಗೆ ಆಹ್ವಾನಿಸಿದಾಗ ನಾನು ಯೋಚಿಸಿದೆ, ನಾನು ಏನನ್ನ ಮಾತಾಡಲಿ, ಯಾವ ವಿಷಯದ ಬಗ್ಗೆ ಮಾತಾಡಲಿ ಅಂತ ಯೋಚಿಸಿದಾಗ ನನಗೆ ಒಂದು ಕ್ಷಣವೂ ಯೋಚನೆ ಮಾಡದೆ ಬಹಳ ಆಪ್ತವಾದ ಸಂಜೆ ಇದು ಅಂತ ಅನಿಸಿದ್ದು ವಿದ್ಯಾರ್ಥಿನಿಯರ ಉಪಸ್ಥಿತಿ ಇದೆ, ಅವರು ಈ ಕಾರ್ಯಕ್ರಮವನ್ನು ವೀಕ್ಷಿಸ್ತಾ ಇರ್ತಾರೆ ಅನ್ನೋದು, ಮತ್ತೆ ಧರ್ಮಸ್ಥಳ ಕ್ಷೇತ್ರದ ಮೂಲಕ ಮತ್ತೆ ನನಗೆ ತುಂಬ ಆಪ್ತವಾದಂತಹ ತುಳು ಭಾಷೆಯ ಒಂದು ಕಾರ್ಯಕ್ರಮ ಅನ್ನೋದು ನನಗೆ ಬಹಳ ಬಹಳ ವಿಶೇಷವೆನಿಸಿದ್ದು ಮತ್ತು ನಾನು ಈ ದಿನ ನಿಮ್ಮೆಲ್ಲರ ಜೊತೆ ಉಪಸ್ಥಿತಿಯಾಗೋದಕ್ಕೆ ಕಾರಣವಾದಂತಹದ್ದು. ನಾನು ಒಂದು ಘಟನೆಯ ಮೂಲಕ ನನ್ನ ಮಾತುಗಳನ್ನ ಆರಂಭಿಸ್ತೇನೆ. ಶಿವಮೊಗ್ಗ ಜಿಲ್ಲೆಯಲ್ಲಿ ಒಂದು ಕುಟುಂಬ, ಒಂದು ಅಜ್ಜಿಯ ಕುಟುಂಬ,
ಆ ಅಜ್ಜಿ ತನ್ನ ಮೊಮ್ಮಗಳ ಜೊತೆ, ಅಂದ್ರೆ ಸಿಂಗಲ್ ಪೇರೆಂಟಿಂಗ್ ಅಂತ ನೀವೇನು ಆಂಗ್ಲ ಭಾಷೆಯಲ್ಲಿ ಹೇಳ್ತೀರಲ್ವಾ, ಹಾಗೆ ಅಜ್ಜಿ ಒಬ್ಬಳೆ. ಅವಳು ತನ್ನ 3 ಮೊಮ್ಮಕ್ಕಳನ್ನ ಸಾಕ್ತಾ ಶಿವಮೊಗ್ಗದಲ್ಲಿ ತನ್ನ ಬದುಕನ್ನು ಕಟ್ಕೊಂಡಿರ್ತಾಳೆ. ಆಕೆ ಹೇಗೆ ತನ್ನ ಬದುಕನ್ನ ಕಟ್ಕೊಂಡಿರ್ತಾಳೆ ಅಂತಂತಂದ್ರೆ, ಶಿವಮೊಗ್ಗದಲ್ಲಿ ಒಂದು ಬೆಂಕಿ ಪಟ್ಟಣದ ಒಂದು ಕಾರ್ಖಾನೆ ಇರುತ್ತೆ. ಆಕೆ ಆ ಬೆಂಕಿ ಪಟ್ಟಣದ, ಎಲ್ರಿಗೂ ಬೆಂಕಿ ಪಟ್ಟಣ ಅನ್ನೋದು ಗೊತ್ತಿರುತ್ತೆ, ಆ ಬೆಂಕಿ ಪಟ್ಟಣದ ಒಳಗಡೆ ಒಂದು ಬಾಕ್ಸ್ ಬರುತ್ತಲ್ಲ, ಒಂದು ಚೌಕಾಕಾರವಾಗಿ, ಅದನ್ನ ದಿನವೂ ಮನೆಯಲ್ಲಿ ಆ ಕಾರ್ಖಾನೆಗೆ ಹೋಗಿ ಅಲ್ಲಿ ಕೊಡುವ ಒಂದು ಅಂಟು ಅಂದ್ರೆ ಗಮ್ ಏನಿದೆ ಅದನ್ನ ತೆಗೆದುಕೊಂಡು ಬಂದು ತಾನು ಅದನ್ನ ಬೆಂಕಿ ಪಟ್ಟಣವನ್ನ ಮಾಡ್ತಾ ತನ್ನ ಜೀವನವನ್ನ ಸಾಗಿಸುವಂತಹದ್ದು. ಪ್ರತಿ ಭಾನುವಾರ ಮಠ ಮಧ್ಯಾಹ್ನ ಒಂದು ಗಂಟೆ ಹಾಗೆ ತನ್ನ ಮೊಮ್ಮಕ್ಕಳ ಜೊತೆಗೆ, ಹೇಗೆ ಅಂದ್ರೆ ಅಜ್ಜಿ ಒಂದು ಗೋಣಿ ಚೀಲದಲ್ಲಿ ಅದನ್ನೆಲ್ಲ ಹಾಕಿ ಒಂದು ಮೂಟೆಯನ್ನ ಬೆನ್ನಲ್ಲಿ ಹೊತ್ಕೊಳ್ಳೋ ಅಂತದ್ದು, ಇನ್ನ 2 ಮೊಮ್ಮಕ್ಕಳಿಗೂ ಆ ಮೂಟೆಯನ್ನ ಬೆನ್ನಲ್ಲಿ ಹೊತ್ಕೊಳ್ಳೋ ಅಂತದ್ದು. ಈ 3ನೇ ಮೊಮ್ಮಗಳು ಇದ್ದಾಳಲ್ಲ, ಆಕೆ ಬಹಳ ಚಿಕ್ಕವಳು. ಆಕೆಗೆ ಇನ್ನ ಆವಾಗ ಒಂದು 3ನೇ ತರಗತಿಯಲ್ಲೂ ಏನೋ ಇರ್ತಾಳೆ, 3-4 ತರಗತಿಯಲ್ಲಿ ಇರ್ತಾಳೆ. ಆಕೆಗೆ ತನ್ನ ದೇಹದ ಮತ್ತೆ ತನ್ನ ಶಕ್ತಿಗೆ ಅನುಗುಣವಾಗಿ ಆಕೆಗೊಂದು ಪುಟ್ಟ ಒಂದು ಚೀಲವನ್ನು ಕೊಟ್ಟು 4 ಜನನು ಆ ಬೆಂಕಿ ಪಟ್ಟಣವನ್ನ ಕಾರ್ಖಾನೆಗೆ ಹೋಗಿ ಕೊಟ್ಟು ಬರೋದು, ಮತ್ತೆ ಮುಂದಿನ 1 ವಾರಕ್ಕೆ ಬೇಕಾದ ಸಾಮಾನುಗಳನ್ನ ತಗೊಂಡು ಬರೋದು ಬೆಂಕಿ ಪಟ್ಟಣವನ್ನ ಮಾಡೋದಿಕ್ಕೆ. ಇದೇ ಮಾಡ್ತಾ ಇರ್ಬೇಕಾದ್ರೆ ಆ 3ನೇ ಮೊಮ್ಮಗಳು, ಆ ಚಿಕ್ಕ ಹುಡುಗಿಗೆ ಯಾವಾಗ್ಲೂ ಆ ಭಾನುವಾರ ಮಠ ಮಧ್ಯಾಹ್ನ ಆ ಕಾರ್ಖಾನೆಗೆ ಹೋಗ್ಬೇಕಾದ್ರೆ ತುಂಬಾ ಬೇಸರ ಆಗೋದು. ತಾನು ಆ ಭಾರವನ್ನು ಹೊರುತ್ತಿದ್ದೇನಲ್ಲ ಅನ್ನೋದಿಕ್ಕೆ ಆಕೆಗೆ ಬೇಸರ ಆಗ್ತಿರೋದಿಲ್ಲ ಆ ಮಗುವಿಗೆ, ಆ ಹೆಣ್ಣು ಮಗಳಿಗೆ. ಅವಳಿಗೆ ತನ್ನ ಅಜ್ಜಿಯ ಮುಖ, ತನ್ನ ಅಜ್ಜಿ ಇಷ್ಟು ಕಷ್ಟ ಪಡ್ತಾ ಇದ್ದಾಳಲ್ಲ, ಇದಕ್ಕೆ ಏನ್ ಫಲ ಸಿಗುತ್ತೆ, ಹೋಗ್ಬಿಟ್ಟು ಒಂದು 15 ರೂಪಾಯಿ ಇಸ್ಕೊಂಡ್ ಬರ್ತಾಳೆ, ಇದರಿಂದ ಒಂದು 20-50 ರೂಪಾಯಿ ಇಸ್ಕೊಂಡ್ ಬರ್ತಾಳೆ, ಇಷ್ಟೇ ಅಲ್ವಾ ಅನ್ನೋ ಎಲ್ಲೋ ಒಂದು ಆ ಕೊರಗು, ಬೇಸರದ ಭಾವನೆ ಅವಳಲ್ಲಿ ಮೂಡ್ತಾ ಇರುತ್ತೆ. ಹೀಗೆ ಇರ್ಬೇಕಾದ್ರೆ ಅವಳೊಂದು ನಾಟ್ಯ ಪರಂಪರೆಯ ಕುಟುಂಬದಿಂದ ಬಂದಿರೋಳಾಗಿರೋದ್ರಿಂದ ಆಕೆ ಒಂದು ಚಿಕ್ಕ ಹುಡುಗಿಯಿಂದನೇ, ಮಗುವಿಂದನೇ ನೃತ್ಯಾಭ್ಯಾಸ ಮಾಡಿ ಕಲಿತಿರೋ ಅಂತಹದ್ದು. ಆಗ ಶಿವಮೊಗ್ಗದ ರಾಮಣ್ಣ ಶೆಟ್ಟಿ ಪಾರ್ಕ್ ಅನ್ನೋ ದೇವಸ್ಥಾನದಲ್ಲಿ ಗಣಪತಿ ಹಬ್ಬದ ಸಮಯದಲ್ಲಿ ಗಣಪತಿಯನ್ನ ಕೂರಿಸಿರ್ತಾರೆ. ಅಲ್ಲಿ ಅವರ ಅಜ್ಜಿ ಹೋಗಿ ಕೇಳ್ತಾರೆ, ಬಹಳ ಅದ್ಭುತವಾಗಿ ಅಲಂಕಾರ ಮಾಡಿರುವ ಗಣಪತಿಯ ಮುಂದೆ ನನ್ನ ಮೊಮ್ಮಗಳಿಗೆ ಒಂದು ಕೊರವಂಜಿ ವೇಷವನ್ನ ಹಾಕಿ ನಾನು 2 ಫೋಟೋಗಳನ್ನ ತೆಗೆದುಕೊಳ್ಬಹುದಾ ಅಂತ ಕೇಳ್ತಾಳೆ. ಆಗ ಅಲ್ಲಿಯ ದೇವಸ್ಥಾನದ ಸಂಸ್ಥಾಪಕರು ಹೇಳ್ತಾರೆ, ನೀವು ನಿಧಾನವಾಗಿ ಬಂದ್ರೆ, ಅಂದ್ರೆ ಹಗಲಲ್ಲಿ ನಿಧಾನವಾಗಿ ಬಂದ್ರೆ ಬಹಳ ಜನ ಇರ್ತಾರೆ ಇಲ್ಲಿ, ನಿಮಗೆ ಹಾಗೆ ಫೋಟೋ ಬೇಕು ಅನ್ನೋ ಹಾಗಿದ್ರೆ ನೀವು ಬೆಳಗ್ಗೆನೆ ನೀವು 5:30-5 ಗಂಟೆ ಸಮಯಕ್ಕೆ ಬಂದು ನೀವು ಬೇಕಾದ್ರೆ ಫೋಟೋ ತಗೊಳ್ಳಿ ದೇವ್ರ ಮುಂದೆ ಅಂತ ಹೇಳ್ತಾರೆ. ಆಗ ಅಜ್ಜಿ ಮತ್ತೆ ಮೊಮ್ಮಗಳು, ಆ ಮೊಮ್ಮಗಳಿಗೆ ಚಿಕ್ಕ ಹುಡುಗಿ 3ನೇ ಕ್ಲಾಸು 4ನೇ ಕ್ಲಾಸು ಇರ್ತಾಳೆ, ಅವಳಿಗೆ ಕೊರವಂಜಿ ಅಂದ್ರೆ ವೇಷವನ್ನ ಹಾಕಿಸಿ ಫೋಟೋ ತೆಗೆದುಕೊಳ್ಳಕ್ಕೆ ಅಂತ ಫೋಟೋಗ್ರಾಫರ್ಗೂ ಹೇಳಿ ಅಲ್ಲಿಗೆ ಹೋಗಿರ್ತಾರೆ. ಬೆಳಗ್ಗೆನೆ 4 ಗಂಟೆಗೆ ಎದ್ದು ರೆಡಿಯಾಗಿ ಅಂದ್ರೆ ಅಲ್ಲಿಗೆ ದೇವಸ್ಥಾನಕ್ಕೆ ಹೋಗಿರ್ತಾರೆ. ಆವಾಗ ಇನ್ನೇನು ಫೋಟೋಗಳು, ಅದು ಎಷ್ಟು ಅದ್ಭುತವಾಗಿ ಅಲಂಕಾರ ಮಾಡಿರ್ತಾರೆ ಅಂದ್ರೆ, ಆ ಗಣಪತಿಯ ಮುಂದೆಲ್ಲ ಆ ಒಂದು ಕೊಠಡಿ, ಆ ದೇವಸ್ಥಾನದ ಇದೇ ಒಂದು ಹೂವಿನ, ಸಾವಂತಿಗೆ ಹೂವು ಮತ್ತೆ ಗುಲಾಬಿ ಹೂಗಳಲ್ಲಿ ಇರುವಂತಹದ್ದು, ಅಲ್ಲಲ್ಲಿ ಮಾತ್ರ ವೃತ್ತಾಕಾರದಲ್ಲಿ ಜಾಗವನ್ನು ಮಾಡಿರುವಂತಹದ್ದು. ಇವರು ನಡೆದುಕೊಂಡು ಹೋಗಿ ಇನ್ನೇನು ಫೋಟೋ ತಗೊಳ್ತಾ ಇರುವಂತಹ ಸಮಯದಲ್ಲಿ ಅಲ್ಲಿ ಒಬ್ಬರು ವಿಶೇಷವಾದ ವ್ಯಕ್ತಿ ಆಗಮಿಸ್ತಾರೆ. ಬೆಳಗ್ಗೆ 5:30 ಸಮಯದಲ್ಲಿ ಆ ರೀತಿ ಆಗಮಿಸಿದ ವ್ಯಕ್ತಿ ಇನ್ಯಾರೂ ಅಲ್ಲ, ಶ್ರೀ ಧರ್ಮಸ್ಥಳ ಕ್ಷೇತ್ರದ ಮಂಜುನಾಥೇಶ್ವರ ದೇವಸ್ಥಾನದ ಧರ್ಮಾಧಿಕಾರಿಗಳು, ಸಮಾಜ ಸೇವಕರು ಹಾಗೂ ಇಂದಿನ ರಾಜ್ಯಸಭಾ ಸದಸ್ಯರಾದ ಡಾಕ್ಟರ್ ಶ್ರೀ ವೀರೇಂದ್ರ ಹೆಗಡೆ ಅವರು ಆಗಮಿಸ್ತಾರೆ. ಆಗಮಿಸಿದಾಗ ಅವರು ಆ ಚಿಕ್ಕ ಮಗುವಿಗೆ, ಹೆಣ್ಮಗುಳಿಗೆ ತನ್ನ ಒಂದು ನೃತ್ಯದ ವೇಷಭೂಷಣವನ್ನ ಕಂಡು ಆಶೀರ್ವಾದವನ್ನ, ಆಕೆ ಅವರ ಪಾದಕಮಲಗಳಿಗೆ ನಮಸ್ಕರಿಸಿದಾಗ ಆಶೀರ್ವಾದವನ್ನ ನೀಡುತ್ತಾರೆ. ನೀನು ಮುಂದಿನ ದಿನಗಳಲ್ಲಿ ನೀನು ಒಳ್ಳೆಯ ವಿದ್ಯೆಯನ್ನ ಕಲಿತು ಆ ಶಾರದೆ ಮಂಜುನಾಥನ ಆಶೀರ್ವಾದ ನಿನಗೆ ಯಾವಾಗ್ಲೂ ಇರುತ್ತೆ, ಒಂದು ಆಶೀರ್ವಾದವನ್ನ ನೀಡುತ್ತಾರೆ. ಅಲ್ಲಿ ಆದ ನಂತರ ಅಲ್ಲಿಯವರೆಗೂ ಬೇಸರದಿಂದ ಇದ್ದ ಆ ಹುಡುಗಿಗೆ ಅಂದಿನಿಂದ ಅಜ್ಜಿಯನ್ನ ಕೇಳ್ತಾಳೆ, ಅವ್ರ ಆಶೀರ್ವಾದ ನೀಡಿದ್ರಲ್ಲ ಅದು ನಿಜವಾಗ್ಲೂ ಫಲಿಸುತ್ತಾ ಅಂತ ತನ್ನ ಅಜ್ಜಿ ಹತ್ರ ಕೇಳ್ತಾಳೆ ಮನೆಗೆ ಬಂದ್ಮೇಲೆ. ಆಗ ಅಜ್ಜಿ ಹೇಳ್ತಾಳೆ ಆಕೆಗೆ, ನಂಬಿಕೆ ಇಡು, ಫಲಿಸುತ್ತೆ ಖಂಡಿತ. ಹಿರಿಯರು, ಗುರುಗಳು
ಆಶೀರ್ವಾದ ನೀಡೋದು ಖಂಡಿತ ಫಲಿಸುತ್ತೆ ಅಂತ ಹೇಳಿದಾಗ ಆ ಮುಂದಿನ ಭಾನುವಾರದಿಂದ ಆಕೆಗೆ ತನ್ನ ಅಕ್ಕ ತಂಗಿದ್ರು, ಅಕ್ಕಂದ್ರು ಮತ್ತೆ ಅಜ್ಜಿ ಆ ಬೆಂಕಿಪಟ್ಟಣದ ಮೂಟೆಯನ್ನ ಹೊತ್ತು ಹೋಗ್ಬೇಕಾದ್ರೆ ಏನೋ ಒಂದು ನಂಬಿಕೆ, ಆಕೆಯಲ್ಲಿರುವ ಒಂದು ಬೇಸರದ ಮನೋಭಾವನೆಯನ್ನೇ ಕಳಚಿಕೊಂಡು ಒಂದು ನಂಬಿಕೆಯಲ್ಲಿ ಹೋಗ್ತಾ ಇರ್ತಾರೆ. ಈ ಘಟನೆಯನ್ನ ಹೇಳಿದ್ದು ಕಾರಣ ಆ ಚಿಕ್ಕ ಹುಡುಗಿ ಇನ್ಯಾರೂ ಅಲ್ಲ, ಈ ನಂದಿನಿಯೇ ಆಗಿದ್ಲು. ಇವತ್ತು ನಂಬಿಕೆ ಅನ್ನೋದು ಅದು ಕಳೆದು ಎಷ್ಟೋ ವರ್ಷಗಳಾಗೋಯ್ತು. ನಂಬಿಕೆ ಅನ್ನೋದು ಅಂದು ನಾನು ಆ ಮಹಾನರ ಆಶೀರ್ವಾದ ಪಡೆದು ಆವತ್ತು ಭೇಟಿಯಾಗಿದ್ದು, ಇಂದು ಅದೇ ಧರ್ಮಸ್ಥಳ ಕ್ಷೇತ್ರದ ಅದೇ ತುಳು ಭಾಷೆಯ ಒಂದು ಕಾರ್ಯಕ್ರಮದಲ್ಲಿ ಆ ನಂಬಿಕೆ ನನ್ನನ್ನು ಇಲ್ಲಿವರೆಗೂ ಕರೆದುಕೊಂಡು ಬಂದಿರುವಂತಹದ್ದು. ಈ ಕ್ಷಣವೂ ನನ್ನಲ್ಲೊಂದು ನಂಬಿಕೆ ಏನು ಅಂತಂದ್ರೆ, ಎಲ್ಲೋ ಎಂದೋ ಯಾವತ್ತೋ ಈ ಕಾರ್ಯಕ್ರಮವನ್ನು ಅವ್ರು ನೋಡ್ತಾರೆ, ಅವರ ಆಶೀರ್ವಾದ ಮತ್ತೆ ನನಗೆ ಸಿಗುತ್ತೆ ಅನ್ನೋದು. ಇದನ್ನು ಯಾಕೆ ಈ ಘಟನೆಯನ್ನ ನಾನು ಹೇಳ್ತೀನಿ ಅಂತಂದ್ರೆ ಹೇಳಿದ್ದೆ ಅಂದ್ರೆ, ವಿದ್ಯಾರ್ಥಿನಿಯರುಗಳು ಮುಖ್ಯವಾಗಿ ಅಳವಡಿಸಿಕೊಳ್ಳಬೇಕಾಗಿರೋದು ನಂಬಿಕೆ ಅನ್ನೋದು. ನಂಬಿಕೆ ಒಂದು ಗುರುವಿನ ಮೇಲೆ ನಂಬಿಕೆ ಇರಬೇಕು, ಕಲಿಕೆಯ ಮೇಲೆ ನಂಬಿಕೆ ಇರಬೇಕು, ವ್ಯವಸ್ಥೆಗಳ ಮೇಲೆ ನಂಬಿಕೆ ಇರಬೇಕು, ಮತ್ತು ನಮ್ಮ ಮೇಲೆ ನಮಗೆ ನಂಬಿಕೆ ಇರಬೇಕು. ಅದು ಬಹಳ ಮುಖ್ಯವಾಗಿರುತ್ತೆ ಅಂತ. ಅಂದು ನನ್ನ ಮೇಲೆ ನನಗೆ ನಂಬಿಕೆ ಇದ್ದ ಕಾರಣ ಇಂದು ಒಂದಷ್ಟು ಮಟ್ಟಕ್ಕೆ ನಾನು ಒಂದು ಕೆಲಸಗಳನ್ನ ಅಂದ್ರೆ ನನ್ನ ಕರ್ಮವನ್ನ, ಅಂದ್ರೆ ಕರ್ಮ ಮಾಡುವುದಷ್ಟೇ ನಮ್ಮ ಕರ್ತವ್ಯ, ಕರ್ಮವಷ್ಟೇ ನಮ್ಮದು, ಫಲ ನಮ್ಮದಲ್ಲ. ಶ್ರದ್ಧೆಯಿಂದ ನಮ್ಮ ಕರ್ಮವನ್ನ, ಅದು ಕಲಿಕೆಯಾಗಿರಬಹುದು, ಅದು ಉದ್ಯೋಗವಾಗಿರಬಹುದು, ಅಥವಾ ಸಮಾಜದ ಯಾವುದೇ ಜವಾಬ್ದಾರಿಯಾಗಿರಬಹುದು, ಅಥವಾ ಕುಟುಂಬದ ಜವಾಬ್ದಾರಿಯಾಗಿರಬಹುದು, ನಂಬಿಕೆ ಅನ್ನೋದು ಎಲ್ಲದಕ್ಕಿಂತ ಬಹಳ ಮುಖ್ಯವಾಗಿ ಬೇಕಾಗುವುದು ನಂಬಿಕೆ ಅಂತ. ಹಾಗಾಗಿ ನಾನು ಈ ಘಟನೆಯನ್ನ, ನನಗೆ ಇಂದಿಗೂ ನಂಬಿಕೆ ಇದೆ, ಆ ನಂಬಿಕೆಯಲ್ಲೇ ನಾನು ಇಲ್ಲಿ ಬಂದಿದ್ದೇನೆ. ಅದೇ ರೀತಿ ಎಲ್ಲರಲ್ಲೂ ಆ ನಂಬಿಕೆ ಇದ್ದೇ ಇದೆ ಅಂತ ನಾನು ವಿದ್ಯಾರ್ಥಿನಿಯರಲ್ಲಿ ಒಂದು ನಂಬಿಕೆ ನನಗೂ ಇದೆ ಅಂತ ಹೇಳಲಿಕ್ಕೆ ಇಚ್ಛೆ ಪಡ್ತೀನಿ. ಇನ್ನ ನಾನು ಇವತ್ತು ಬಹಳ ಕಮ್ಮಿ ಸಮಯ ನನಗೆ ಈಗ ಇದೆ ಅಂತ ಅನ್ಕೊಳ್ತೇನೆ. ನಾನು ಒಂದಷ್ಟು ನನಗೆ ಯಾವಾಗಲೂ ನನ್ನ ಇಮೇಲ್ಗೆ ವಿದ್ಯಾರ್ಥಿಗಳಿಂದ ಬರುವ ಪ್ರಶ್ನೆಗಳಲ್ಲಿ ಮುಖ್ಯವಾದದ್ದನ್ನು ಆಯ್ಕೆ ಮಾಡಿಕೊಂಡು ಅದರ ಬಗ್ಗೆ ಮಾತಾಡೋಣ ಅನ್ನೋಂಥದ್ದು ನಾನು ನಿರ್ಧರಿಸಿದ್ದೆ. ಅದರಲ್ಲಿ ಒಂದೆರಡು ಅಂಶಗಳನ್ನು ಮಾತ್ರ ನಾನು ಮಾತಾಡಿ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ಭಾಷೆ. ಎಡ್ರಿಶ್ ಡಿಸೂಜ ಅವರು ಆ ಭಾಷೆ ಬಗ್ಗೆ ಒಂದು ಮುಖ್ಯವಾದ ಅಂಶಗಳನ್ನ ಹೇಳಿದ್ರು. ಖಂಡಿತವಾಗಿ ಭಾಷೆ ಒಂದು ವಿಶ್ವವಿದ್ಯಾನಿಲಯ, ಒಂದು ಅಧ್ಯಯನ ಕೇಂದ್ರ ಅಂದ್ರೆ ಆ ಅಧ್ಯಯನ ಕೇಂದ್ರಕ್ಕೆ ವಿದ್ಯಾಭ್ಯಾಸವನ್ನು ಕಲಿಯಲು ಬರುವಂತವರು ಆ ಒಂದು ಪ್ರದೇಶದ ಸುತ್ತಮುತ್ತಲಿನ ಹಳ್ಳಿಗಾಡು ಪ್ರದೇಶಗಳಿಂದ ಬಂದಂತಹ ವಿದ್ಯಾರ್ಥಿಗಳೂ ಇರ್ತಾರೆ. ವಿಶೇಷವಾಗಿ ಅವರನ್ನ ಮನಸ್ಸಿನಲ್ಲಿಟ್ಕೊಂಡು ನಾನು ಈ ಭಾಷೆ ಬಗ್ಗೆ ಮಾತಾಡುವಂತಹದ್ದು. ಈ ದಿನ ವಿದ್ಯಾರ್ಥಿಗಳಲ್ಲಿ ಬಹಳ ಕ್ಲಿಷ್ಟಕರ ಅನ್ನಿಸ್ತಾ ಇರೋದು ಆಂಗ್ಲ ಭಾಷೆ. ಆಂಗ್ಲ ಭಾಷೆಯಲ್ಲಿ ಈ ಹಳ್ಳಿಗಾಡು ಪ್ರದೇಶಗಳಿಂದ ಬಂದಂತಹ ವಿದ್ಯಾರ್ಥಿಗಳಿಗೆ ಒಂದು ರೀತಿಯ ಆತಂಕ. ನಾನು ಆಂಗ್ಲ ಭಾಷೆಯನ್ನ ಮಾತನಾಡಬಲ್ಲೇನೆ, ನನ್ನ ಕೈಯಲ್ಲಿ ಅದು ಸಾಧ್ಯವೇ ಅನ್ನುವ ಒಂದು ಆತಂಕ. ಅದಕ್ಕೆ ಒಂದು ಚಿಕ್ಕ ಕಥೆಯನ್ನ ನಾನು ಹೇಳ್ತೇನೆ. ನಾನು ನೆಲೆಸಿರುವ ಈ ಜರ್ಮನಿಯಲ್ಲಿ ಒಂದು ಕುಟುಂಬ ಭಾರತದಿಂದ ಜರ್ಮನಿಗೆ ಬರುತ್ತೆ. ಆ ಕುಟುಂಬದಲ್ಲಿ ಒಬ್ಬ 7ನೇ ತರಗತಿಯಲ್ಲಿ ಓದುತ್ತಿದ್ದಂತಹ ಹುಡುಗ, ಆ ತಂದೆ ತಾಯಿಗೆ ಒಬ್ಬ ಮಗ 7ನೇ ತರಗತಿಯಲ್ಲಿ ಓದ್ತಾ ಇದ್ದಂತಹ ಹುಡುಗ, ಅವರು ಜರ್ಮನಿಗೆ ಬರ್ತಾರೆ. ಬಂದಾಗ ಅವರ ತಂದೆಗೆ ಇಲ್ಲಿ ಜರ್ಮನಿಯಲ್ಲಿ ಹುದ್ದೆ ಸಿಕ್ಕಿ ಇಲ್ಲಿಗೆ ಬಂದಾಗ ಆ ಹುಡುಗನಿಗೆ ಜರ್ಮನಿ ಭಾಷೆ ಒಂದು ಸ್ವಲ್ಪನೂ ಬರ್ತಾ ಇರೋದಿಲ್ಲ. ಇಲ್ಲಿ ಶಾಲೆಯ ವ್ಯವಸ್ಥೆಗಳು ಹೇಗೆ ಅಂತಂದ್ರೆ, ಪ್ರತಿಯೊಬ್ಬ ವಿದ್ಯಾರ್ಥಿಗಳಿಗೂ ಅಂದ್ರೆ ಸರ್ಕಾರಿ ಶಾಲೆಯಲ್ಲೇ ಓದುವಂತಹದ್ದು, ಎಲ್ಲವೂ ವ್ಯವಸ್ಥಿತ ರೀತಿಯಲ್ಲಿ ಅದ್ಭುತವಾಗಿ ಇರುವಂತಹದ್ದು ಸರ್ಕಾರಿ ಶಾಲೆ ಮತ್ತು ಉಚಿತ ಶಿಕ್ಷಣ ಪದ್ಧತಿ ಜರ್ಮನಿಯಲ್ಲಿ. ಸೊ ಆತನನ್ನ ಸರ್ಕಾರಿ ಶಾಲೆಯಲ್ಲಿ ಸೇರಿಸ್ತಾರೆ. ಆತನಿಗೆ ಮೊದಲನೇ ವರ್ಷ ತನಗೆ ಭಾಷೆ ಕಲಿಯೋದು ಬಹಳ ಕಷ್ಟ ಅನ್ಸುತ್ತೆ ಆ ಹುಡುಗನಿಗೆ, 7ನೇ ತರಗತಿಯ ವಿದ್ಯಾರ್ಥಿಗೆ. ತದನಂತರದಲ್ಲಿ ತಾನು ಕೂತ್ಕೊಂಡು ಯೋಚಿಸಿದಾಗ ಇಲ್ಲಿ ಇನ್ನೊಂದು ನಿಯಮ ಇದೆ. 16ನೇ ವಯಸ್ಸಿನಿಂದ ವಿದ್ಯಾರ್ಥಿಗಳು ಉದ್ಯೋಗವನ್ನ ಮಾಡಬಹುದು ಅಂತ. ಉದ್ಯೋಗ ಅಂದರೆ 450 ಯೂರೋಗಳಿಗೆ ಮಾತ್ರ
ಉದ್ಯೋಗವನ್ನ ಮಾಡಬಹುದು ಅಂತ. ಆತ ಒಂದು ಉದ್ಯೋಗಕ್ಕೆ ಸೇರ್ಕೊಳ್ತಾನೆ. ವಿದ್ಯಾರ್ಥಿ ಉದ್ಯೋಗಕ್ಕೆ ಯಾಕೆ ಸೇರ್ಕೊಳ್ತಾನೆ ಅಂತಂದ್ರೆ ಹಣಗಳಿಕೆಗಾಗಿ ಸೇರ್ಕೊಳ್ಳೋದಿಲ್ಲ, ತನ್ನ ಭಾಷೆಯನ್ನ ತಾನು ಅಭಿವೃದ್ಧಿಗೊಳಿಸ್ಕೊಳ್ಬೇಕು ಅನ್ನೋದಕ್ಕೋಸ್ಕರ ಸೇರ್ತಾನೆ ಕೆಲಸಕ್ಕೆ. ಆತನ ಕುಟುಂಬ ಆರ್ಥಿಕ ಪರಿಸ್ಥಿತಿಯಲ್ಲಿ ಚೆನ್ನಾಗೇ ಇರುತ್ತೆ, ಆದರೆ ಆತ ಸೇರಿಕೊಳ್ಳುವ ಕೆಲಸ, ಆ ವಿದ್ಯಾರ್ಥಿ ಒಂದು ಬೆರರ್ ಆಗಿ, ಅಂದ್ರೆ ಒಂದು ರೆಸ್ಟೋರೆಂಟ್ ಅಲ್ಲಿ ಬೆರರ್ ಕೆಲಸವನ್ನ ಮಾಡೋದಿಕ್ಕೆ ಸೇರಿಕೊಳ್ತಾನೆ. ಆತ ತನ್ನ ಕುಟುಂಬ ಹಿನ್ನೆಲೆ ಆಗಿರಬಹುದು, ಆರ್ಥಿಕ ಪರಿಸ್ಥಿತಿ ಆಗಬಹುದು, ಅದರ ಬಗ್ಗೆ ಆತ ಯೋಚನೆ ಮಾಡಿದ್ರೆ ಆ ವಿದ್ಯಾರ್ಥಿ ತಾನು ಭಾಷೆಯನ್ನ ಕಲಿತು ಈ ದಿನ ಯೂನಿವರ್ಸಿಟಿನಲ್ಲಿ ಸೇರ್ಕೊಂಡು 4ನೇ ಸೆಮಿಸ್ಟರ್ ಅನ್ನ ಓದೋದಿಕ್ಕೆ ಸಾಧ್ಯವೇ ಆಗ್ತಾ ಇರಲಿಲ್ಲ. ಕಲಿಕೆಯಲ್ಲಿ ವಿದ್ಯಾರ್ಥಿಗಳಿಗೆ ತನ್ನ ಕುಟುಂಬದ ಹಿನ್ನೆಲೆ ಇರಬಹುದು ಅಥವಾ ತನ್ನ ಕುಟುಂಬದ ತನ್ನ ಆರ್ಥಿಕ ಪರಿಸ್ಥಿತಿಯ ಬಗ್ಗೆ ಯಾವುದೇ ರೀತಿಯಾದ ಅಂದ್ರೆ ಸಂಬಂಧಗಳು ಕಲಿಕೆಗೂ ಅಂದ್ರೆ ಸಂಬಂಧಗಳು ಇರಬಾರದು ಅಂತ ಆ ರೀತಿಯಲ್ಲಿ ನೋಡಿದಾಗ ಬಹಳಷ್ಟು ವಿದ್ಯಾರ್ಥಿಗಳಿಗೆ ಒಂದು ನೋವು ಇರುತ್ತೆ. ನನಗೆ ಅನಾನುಕೂಲತೆಯಲ್ಲಿ ಇದ್ದೇನೆ, ನನಗೆ ಒಂದಷ್ಟು ಏನನ್ನೋ ಕೊಳ್ಳುಕೊಳ್ಳೋದಿಕ್ಕಾಗ್ತಾ ಇಲ್ಲ, ನಾನು ಇನ್ನೊಂದಷ್ಟು ಒಳ್ಳೆಯ ಟ್ಯೂಷನ್ಗಳಿಗೆ ಹೋಗಿದ್ರೆ ಕಲ್ತ್ಕೊಬೋದಾಗಿತ್ತು, ಕಲಿಯಕ್ಕಾಗ್ತಾ ಇಲ್ಲ ಅಂತಂದ್ಬಿಟ್ಟು ಅನ್ನೋ ಒಂದು ಕೊರತೆಯಲ್ಲಿರ್ತಾರೆ. ಅಂತ ವಿದ್ಯಾರ್ಥಿಗಳಿಗೆ ನಾನು ಒಂದು ಕಿವಿ ಮಾತನ್ನ ಹೇಳೋದು ಏನು ಅಂತಂದ್ರೆ, ನಾನು ಬಹಳ ಬಡ ಕುಟುಂಬದಿಂದ ಬಂದಿರೋ ಅಂತವಳು. ಯಾವ ಒಂದು ಈ ಶಾರ್ಟ್ ವೇ ಅಂತ ಅಂತಾರಲ್ಲ, ಯಾವುದೊಂದು ಅಡ್ಡದಾರಿಯಲ್ಲಿ ಮುಂದೆ ಬಂದವಳು ಅಲ್ಲ, ಅದೇ ಬಡತನ ಕುಟುಂಬದಿಂದ ಬಂದಿರೋಳು. ನಮ್ಮ ಇರುವಿಕೆಯನ್ನ ನಾವು ಒಪ್ಪಿಕೊಂಡಾಗ ನಮಗೆ ಯಾವುದೂ ಕಷ್ಟ ಅನಿಸೋದಿಲ್ಲ. ಅದೇ ರೀತಿ ಭಾಷೆಯೂ ಅಷ್ಟೇ, ಕಷ್ಟ ಅಂದುಕೊಂಡಾಗ ಭಾಷೆ ಕಲಿಯುವುದು ಕಷ್ಟವಾಗುತ್ತೆ. ಪ್ರಯತ್ನ ಇರಲೇಬೇಕು. ಆಂಗ್ಲ ಭಾಷೆಯಾಗಿರಬಹುದು, ಇನ್ನು ಯಾವುದೇ ಭಾಷೆಯಾಗಿರಬಹುದು, ಕಲಿಯಲು ಪ್ರಯತ್ನಿಸಿದಾಗ ಅದು ಸುಲಭವಾಗುತ್ತೆ. ತಡವಾಗಬಹುದು, ಕಷ್ಟವಾಗಬಹುದು, ಆದರೆ ಕಲಿಯಲೇಬೇಕು ಅನ್ನುವ ಒಂದು ಮನಸ್ಥಿತಿ ಇದ್ದಾಗ ಖಂಡಿತ ಕಲಿಯಬಹುದು. ನಾನು ಓದಿದ್ದು ಕನ್ನಡ ಮಾಧ್ಯಮ, ನನಗೂ ಆಂಗ್ಲ ಭಾಷೆ ಬರುತ್ತಿರಲಿಲ್ಲ. ನಾನು ಶಿವಮೊಗ್ಗದಿಂದ ಬೆಂಗಳೂರಿಗೆ ಬಂದಾಗ ಒಂದು ಪುಸ್ತಕದಲ್ಲಿ ಏನು ವಾಟ್ ಈಸ್ ಯುವರ್ ನೇಮ್, ಮೈ ನೇಮ್ ಈಸ್ ನಂದಿನಿ ಬಿಟ್ರೆ ನನಗೆ ಒಂದು ಸಂಭಾಷಣೆಯ ಒಂದು ಆಂಗ್ಲ ಭಾಷೆಗೆ ಬರ್ತಾ ಇರಲಿಲ್ಲ. ಅಂಥವಳು ಇಂದು ಜರ್ಮನಿಯಲ್ಲಿ ಜರ್ಮನ್ ಭಾಷೆಯನ್ನು ಕಲಿತು ಜರ್ಮನ್ ಭಾಷೆಯಲ್ಲಿ ಕೆಲಸ ಮಾಡಿಕೊಂಡು ಜರ್ಮನ್ ಭಾಷೆಯ ಅಂದ್ರೆ ಜರ್ಮನ್ ಸರ್ಕಾರದಲ್ಲಿ ಒಂದು ಹುದ್ದೆ, ಒಂದು ಚುನಾಯಿತ ಸದಸ್ಯಳಾಗಿದ್ದೇನೆ ಅಂತಂದ್ರೆ ನಂಬಿಕೆ ಅಷ್ಟೇ, ಪ್ರಯತ್ನವಷ್ಟೇ, ಕಲಿಕೆ ಸದಾ ಎನ್ನುವ ಕಲಿಕೆಯಷ್ಟೇ ಕಾರಣ ಅಂತ ಹೇಳ್ತಾ, ನನಗೆ ಗೊತ್ತಿಲ್ಲ ನನಗೆ ಇನ್ನೆಷ್ಟು ಸಮಯ ಇದೆ ಅಂತ ಇನ್ನೊಂದು ವಿಷಯ ಹೇಳೋದು ಏನು ಅಂತಂದ್ರೆ, ಈ ನಿರ್ಲಕ್ಷ್ಯತೆ ಅನ್ನೋದ್ರ ಬಗ್ಗೆ ಬಹಳಷ್ಟು ವಿದ್ಯಾರ್ಥಿಗಳಿಗೆ ಅಂದ್ರೆ ನನಗೆ ಬಂದಿರುವಂತ ಪ್ರಶ್ನೆ, ನಿರ್ಲಕ್ಷಿಸ್ತಾರೆ. ಸಮಾಜದಲ್ಲಿ ನಿರ್ಲಕ್ಷಿಸುವಂಥದ್ದಿರಬಹುದು ಅಥವಾ ಶಾಲೆಗಳಿರಬಹುದು, ಕಾಲೇಜುಗಳಿರಬಹುದು. ಈ ಎಲ್ಲೇ ಆಗಲಿ ಈ ನಿರ್ಲಕ್ಷಿಸಿದಾಗ ಅಥವಾ ನಮ್ಮನ್ನ ಗುರುತಿಸದಿದ್ದಾಗ ಒಂದು ರೀತಿಯ ಖಿನ್ನತೆ ಮನೋಭಾವ ಆಗುವಂತಹದ್ದು ಅಥವಾ ನೋವು ಆಗುವಂತಹದ್ದು ಇದು ಸಹಜವಾಗಿ ಎಲ್ಲ ವಿದ್ಯಾರ್ಥಿಗಳಲ್ಲಿ ಒಂದಲ್ಲ ಒಂದು ಘಟ್ಟದಲ್ಲಿ ಇದು ಆಗುವಂತಹದ್ದು, ಇಂತಹ ಒಂದು ಸಮಸ್ಯೆ ಎದುರುಗೊಳ್ಳುವಂತಹದ್ದು. ಹಾಗಾಗಿ ಅಂತಹ ಸಮಯದಲ್ಲಿ ಒಂದೇ ಒಂದನ್ನ ಯೋಚನೆ ಮಾಡ್ಕೊಳ್ಳಿ. 10 ರೂಪಾಯಿ ನೋಟನ್ನ ತೆಗೆದುಕೊಂಡು ಹೋಗಿ ಕಸದ ಬುಟ್ಟಿಗೆ ಎಸೆದಾಗ ಅದಕ್ಕಿರುವ ಬೆಲೆ ಇದ್ದೇ ಇರುತ್ತೆ. ಕಸದ ಬುಟ್ಟಿಗೆ 10 ರೂಪಾಯಿ ನೋಟ್ ಹಾಕಿದ್ದೇನೆ, 10 ರೂಪಾಯಿ ನೋಟಿಗೆ ಬೆಲೆ ಇಲ್ಲ ಅನ್ನೋದಾಗೋದಿಲ್ಲ ಅಂತ ಹೇಳ್ತಾ ನನ್ನ ಮಾತುಗಳನ್ನ ಇಲ್ಲಿಗೆ ಮುಗಿಸ್ತಾ ಇದ್ದೀನಿ. ನನಗೆ ಈ ಅವಕಾಶವನ್ನು ನೀಡಿದಂತಹ ಡಾಕ್ಟರ್ ಮಾಧವ್ MK ಸರ್ ಅವರಿಗೆ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಹೇಳುತ್ತಾ ಪ್ರತಿಯೊಬ್ಬರಿಗೂ ಮತ್ತೊಮ್ಮೆ ನಮಸ್ಕಾರಗಳು, ಧನ್ಯವಾದಗಳು. ಇನಿತ ಜ್ಞಾನದ ಪರಪು ಯಜ್ಞ ನೂತ 18 ಮಲ್ಲ ಬಿನ್ನೆರಾದ್ ವಿದುಷಿ ನಂದಿನಿ ನಾರಾಯಣ್ ಸಂಸ್ಥಾಪಕರು ರಂಗಮಂಥನ ಕನ್ನಡ ಸಾಹಿತ್ಯ ಬೊಕ್ಕ ಕಲಾಕ್ಷೇತ್ರ ಜರ್ಮನ್ ಮೇರು ಬಾರಿ ಪೊರ್ಲುಡು ಎಂಗಳಿನ ಉದ್ದೇಶದ ಮಲ್ಲ ಬಿನ್ನೆರಾದ ಭಾಷೆನ ಬಂಡರು ಅರೆಗೆ ಮಾತಿರ್ನ ಪರವಾದ ಸೋಲ್ಮೇಲು.
ತನದುಂಬಗ ನಮ್ಮ ಈ ಕಾರ್ಯಕ್ರಮದ ಜ್ಞಾನದ ಫಲಪದ ಪರಪ ಯಜ್ಞ ನೂತ ಪದ್ಮಜತ ಗುರ್ಕಾರ್ ಮೇದಾದ ಶ್ರೀಮತಿ ಚಂಚಲಾಕ್ಷಿ ಅಧ್ಯಕ್ಷರ ಕೋಣಾಜೆ ಗ್ರಾಮ ಪಂಚಾಯತ್ ಮೇರು ಪಾತ್ರರು ಶ್ರೀಮತಿ ಚಂಚಲಾಕ್ಷಿ ಮೇರು ಮಂಗಳೂರು ವಿಷಯದ ಕುಲ ಸಚಿವರನ ಪರೀಕ್ಷಾಂಗ ವಿಭಾಗದ ತಾತ್ಕಾಲಿಕ ನಿಲೆಟ್ 16 ವರ್ಷ ಜಾಬ್ ಟೈಪಿಸ್ಟ್ ಆದ ಕರ್ತವ್ಯ ನಿರ್ವಹಿಸ್ತಾರೆ. ಮೇರು 2015 ಹಿಡಿದು 2020 ಒಕ್ಕ 2020 2025 ಇಸ್ವಿ ಮುಕ್ಕ ಕೋಣಾಜೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಮೇರು ಸೇವೆ ಮಲ್ತುಂಡು. ಮೇರೆಗೆ ಮೇರ್ನ ಸಮಾಜ ಸೇವೆ ಬೊಕ್ಕ ಮೇರು ಸಮಾಜ ಸೇವೆ ತೊಡಗ ಹೊಂದಿಲ್ಲರು ಇನ್ನಿತ ಗುರ್ಕಾರ್ ಮೇದಾದ ಶ್ರೀಮತಿ ಚಂಚಲಾಕ್ಷಿ ಮೇರಿತ ನಮ್ಮನ ಉದ್ದೇಶದ ಅಧ್ಯಕ್ಷೀಯ ನುಡಿನ ಪಾತ್ರರು ಅರೆಗೆ ಮಾತಿನ ಪರವಾದ ಸ್ವಾಗತ. ನಮಸ್ತೆ ಮಾತಾಡಿರ್ಲ ಅಂಜನೆ ಡಾಕ್ಟರ್ ಮಾಧವ ಎಂ ಕೇಸರ್ಗ್ಲ ಯಾನು ಅಭಿನಂದನೆ ಕೊನೊಂದುಲ್ಲೆ. ಇನ್ನಿತ ಕಾರ್ಯಕ್ರಮ ತುಳುಪೀಠದ ಬಾರಿ ಕೊರ್ಲಾಯಿನ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಡ್ ಪಾಲ್ಪಡೆನಂಚಿನ ಪ್ರತಿ ಒಂಜಿ ಹಿರಿಯರ್ಲ ಅತ್ತಂಡ ಮಾಹಿತಿ ಕೊರ್ನಂಚಿನ ಪ್ರತಿ ಒಂಜಿ ಸದಸ್ಯರ್ಲ ಬಾರಿ ಕೊರ್ಲಾಯಿನ ಮಾಹಿತಿನ ಕೊರಿಯರು. ನನ್ನ ದುಂಬುದ ದಿನಕ್ ಈ ಮಾಹಿತಿಲು ಪೂರ ಇತ್ತರ ಜನಕ್ಲೆಗ್ ಗೊತ್ತಿಪ್ಪುಂಡು. ಆಂಡ ನನ್ನ ಬರ್ಪಿನಂಚಿನ ಜೋಕ್ಲೆಗ್ ಈ ಮಾಹಿತಿಲೇನು ಪೂರ ತೆರಿಪೋನಂಚಿನ ನಮ್ಮ ಮಾತೆರ್ನಲ ಕರ್ತವ್ಯ ಆದುಂಡು. ಅಂಚನೆ ತುಳು ಭಾಷೆನ ಒರಿಪಾವುಡು. ನಮ್ಮ ತುಳು ಭಾಷೆದ ಪೊರ್ಲುನು ನಮ್ಮ ಜೋಕ್ಲೆಗ್ ತೆರಿಪೋನಂಚಿನ ಕೆಲ್ಸಲ ನಮ್ಮ ಮನ್ಪೋಡು. ಆಯ್ನಾತು ನಮ್ಮ ತುಳುಟೆ ಪಾತೆರುಡು ಇಲ್ಲಡು ತುಳು ತಕ್ಕಲು ಅಕಲಕಲ ಭಾಷೆದ ಒಂಜಿ ಪ್ರೀತಿನು ದೀದ್ ಜೋಕ್ಲೆಡ ಇತ್ಯದ ಜೋಕ್ಲು ಹೆಚ್ಚಾದ ಬೇತೆ ಭಾಷೆಲೇನು ಪೂರ ತುಳು ಗೊತ್ತಿತ್ತನಲ್ಲ ಇಂಗ್ಲಿಷ್ ಭಾಷೆನ ಪಾತೆರ್ನಂಚಿನ ಇಂಗೇನು ಸಂಸ್ಕೃತಿ ಒಂದೇನು. ಬಟ್ ಅಕಲ್ಡ ಆಯ್ನಾತು ನಮ್ಮ ತುಳು ಭಾಷೆನೇ ನಮ್ಮ ಪಾತೆರ್ ಪಾವುಡು. ತುಳು ಭಾಷೆನು ನಮ್ಮ ಆಯ್ನಾತು ದುಂಬು ಕನವುಡು. ಅಂಚನೆ ತುಳು ದೈವಾರಾಧನೆ ಆದಿಪ್ಪಡು ಅದನ್ನ ನಾಗಾರಾಧನೆ, ಯಕ್ಷಗಾನ, ಅತ್ತಡ ಕೃಷಿ, ಗ್ರಾಮೀಣ ಕೃಷಿ ಚಟುವಟಿಕೆ ಇಂಚನೆ ಕೆಲವೊಂಜಿ ಕಾರ್ಯಕ್ರಮಗಳನ್ನು ನಮ್ಮ ಆಯ್ನಾತ್ ಮಂತೋದು ಕೂಡು ದಯಪಣ ಹಿಂದೇಡ್ದು ಜೋಕ್ಲೆಗ್ ಮಸ್ತ್ ಮಾಹಿತಿಲು ತಿಕ್ಕೆರೆ ಉಂಡು. ದುಂಬು ದಕ್ಲೆಗ್ ಗೊತ್ತಿಪ್ಪುನಂಚಿನ ಕಾರ್ಯಕ್ರಮಲು ಇತ್ತೆ ನಡಪುನಿಕೆಮ್ಮೆ ಆಂಡಲ ಇತ್ತೆ ಪಿರ ಕೆಲವೊಂಜಿ ಕಡೆಟು ಈ ಗ್ರಾಮೀಣ ಕ್ರೀಡೆ ಅತ್ತಂಡ ಯಕ್ಷಗಾನ ಅತ್ತಂಡ ಬೇತೆ ಬೇತೆ ಕಾರ್ಯಕ್ರಮಲು ಹಳ್ಳಿ ಎಂದಿಟ್ಟ ಆಪುನಂಚಿನ ಕಾರ್ಯಕ್ರಮಲೇನು ಪೂರ ಮಂತೊಂದುಲ್ಲೇರಿತ್ತೆ ಪಿರ. ಅಂಚನೆ ನನ್ನ ದುಂಬಾಗಲ ಮಸ್ತ್ ಕಡೆಟ್ ಅತನ ಮಸ್ತ್ ರೀತಿಯಲ್ಲಿ ಜೋಕ್ಲೇನು ಇಂಚಿನ ಕಾರ್ಯಕ್ರಮ ನಮ್ಮ ಜೋಕ್ಲೇನು ಆಯ್ನಾದಲ್ಲಿ ತಂದುಕೊನೋಡು ಅತನ ಆಕ್ಲೇನು ಈ ಕಾರ್ಯಕ್ರಮ ತುಳು ನಾಡದ ವ್ಯವಸ್ಥೆಯಲ್ಲಿ ಸಂಸ್ಕೃತಿ ಇಂಚಿನೋಂಡ ಐನು ತೆರಿಪೋಡು. ನಮ್ಮ ಐನು ತೆರಿಪೋನಂಚಿನ ಕಾರ್ಯಕ್ರಮ ನಮ್ಮ ಹಿರಿಯರು ಮನ್ಪೋಡು. ಅವೇನು ಓಲ್ ಕಾರ್ಯಕ್ರಮ ನಡಪುಂಡ ಅವಳು ನಮ್ಮ ಜೋಕ್ಲೇನು ಆಯ್ನಾತ್ ತಂದುಕೊನೋಡು. ಈ ಇತ್ತೆ ಇಪ್ಪುನಂಚಿನ ವ್ಯವಸ್ಥೆ ಬಂಡ ರಜತ ದಿನಟ್ಟು ಈ ಜೋಕ್ಲೇನು ಮಾತಿರ್ಲ ಪಿಜ್ಜಾ ಮಾಲ್ ಆಡೆ ಮಾಲ್ಗ್ ಅತನ ಥಿಯೇಟರ್ಗೆ ಇಂಚಿನ ಕಡೆಗೆ ಕೊನಪುನಂಚಿನ ಕಾರ್ಯಕ್ರಮ ನಡಪುಂಡು. ಸೊ ಐನ್ ಮಾತ ಉಟ್ಪಡು ಬಟ್ ಐಟ್ ನಮ್ಮ ತುಳು ಸಂಸ್ಕೃತಿಗೆ ಸಂಬಂಧಪಟ್ಟ ನಂಚಿನ ಓಲ್ ಕಾರ್ಯಕ್ರಮ ಆಪುಣಿತ್ತೆ ಇನ್ನಿತ ದಿನಟ್ಟು ನಮ್ಮ ನರಿಂಗಾನಡು ಲವಕುಶ ಪಂಪುನ ಕಂಬಳ ನಡತೊಂದುಂಡು. ಇಂಚಿನ ಕಾರ್ಯಕ್ರಮ ಪೂರ ನಮ್ಮ ಜೋಕ್ಲೆಗ್ ತೋಜಿಪಾದ ಐತ ಹಿರಿಯಕ್ಕಲು ನಡಪೊಂದು ಬತ್ತಿನಂಚಿನ ರೀತಿ ನೀತಿನ ನಮ್ಮ ಇತ್ತದ ಜೋಕ್ಲೆಗೆ ತೆರಿಪಾದ ಐಟ್ ಒಂಜಿ ಒಲವು ಮೂಡಿಸವನಂಚಿನ ಮನಸ್ಥಿತಿನ ನಮ್ಮ ಜೋಕ್ಲೆಡ ಕನವುಡು ಪಣದು ನಮ್ಮ ದುಮುಪುದು ಕನವುಡು ಪನ್ಪುನ ಒಂಜಿ ವಿಚಾರ. ಅಂಚನೆ ಈ ಕಾರ್ಯಕ್ರಮ ಎಂಕ್ ಪಾತೆರಿಯರೆ ಅವಕಾಶ ಮಂತು ಕೊರ್ನಂಚಿನ ಡಾಕ್ಟರ್ ಮಾಧವ ಎಂ ಕೆ ಸರ್ ಅರೆಗ್ ಮನಸ್ಸು ಉಡಲ್ ದಿಂಗಿನಂಚಿನ ಸೊಲ್ಮೇಲೆನೆ ಅನ್ಪಾನೊಂದುಲ್ಲೆ. ಅಂಚನೆ ನನ್ನ ದುಂಬಾಗ್ ಇಂಚಿನ ಕಾರ್ಯಕ್ರಮ ನನಾತ್ ಎಡ್ಡೆ ರೀತಿಡು ಪ್ರಸಾರ ಆವಡ ನನಾತ್ ಹಿರಿಯ ಅಕ್ಕಲು ಸಾಹಿತಿಲು ಅಂಚನೆ ಅಕ್ಕಲ್ನ ಮಾಹಿತಿನ ದೆತೊನಂಚಿನ ವ್ಯವಸ್ಥೆಲು ನಮಕ್ ತಿಕ್ಕಡು ಅತನ ನನ್ನತ್ತು ಜೋಕ್ಲೇನು ಸರ್ ಎನ್ನ ಒಂಜಿ ಮನವಿ ಈ ಕಾರ್ಯಕ್ರಮ ಆಯ್ನತ್ತು ಜೋಕ್ಲೇನು ಒಂಚೂರು ಇನ್ವಾಲ್ವ್ಮೆಂಟ್ ಮಂತಂದಾಂಡ ಒಂಜಿ ಎಡ್ಡೆ ಪಂಡದ ಎನ್ನ ಒಂಜಿ ಅಭಿಪ್ರಾಯ ಸರ್. ಸೊ ನನ್ನ ತುಂಬಾಗ ಜೋಕ್ಲೆಲ್ಲ ಒಂಜೊಂಜಿ ಜೋಕ್ಲೆಲ್ಲ ಪೆಜ್ಜಿದ್ ನಾಡದ ಅಕ್ಲೆಲ್ಲ ಒಂಜಿ ಕಾರ್ಯಕ್ರಮ ಪಾಲ್ಪಡೆಪಾಂಡ ಅಕ್ಲೆಗ್ ನನಾತ್ ತುಳುತ ಮಿತ್ ಗೌರವ ಬರ್ಪುಂಡು ಅತನ ಸಂಸ್ಕೃತಿನ ಉರಿಪೋನು ಅಂಚಿನ ಒಂಜಿ ಮನೋಭಾವನೆ ಇತ್ತೇನೆ ಮನಸ್ಸಿಗೆ ಮೂಡುಂಡು ಪನ್ಪುನ ಅಂಚಿನ ಒಂಜಿ ಪಾತ್ಯಾರ. ಅಂಚನೆ ಎಂಕ್ ಕಾರ್ಯಕ್ರಮದ ಅವಕಾಶ ಮಂತು ಕೊರ್ನಂಚಿನ ಮಾತೆರೆಗ್ಲ ಯಾನು ಉಡಾದ ಇಂಜಿನ ಸೊಲ್ಮಿನ ಸಂದಾದು ಎನ್ನ ಪಾತ್ಯಾರನ ಮುಗಿತೊಂದುಲ್ಲೆ. ಧನ್ಯವಾದ.
ಜೇನ ಕುಲಪದ ಪರಪ್ಪು ಹೆಜ್ಜೆ 113 ನಿತ್ತ ಗುರ್ಕಾರ್ ಮೇರ್ದ ಶ್ರೀಮತಿ ಚಂಚಲಾಕ್ಷಿ ಅಧ್ಯಕ್ಷರು ಕೋಣಾಜೆ ಗ್ರಾಮ ಪಂಚಾಯತ್ ಮೇರೆ ಈ ವರ್ಚುವಲ್ ಸಭೆಟ್ ಬಾರಿ ಪೊರ್ಲುದ ಪಾತ್ರ ಪಂಡ್ಯರು ಅರೆಗ್ ಮಾತಿನ ಪರವಾದ ಧನ್ಯವಾದಗಳು. ಇತ್ತೆ ಅಕೇರಿಗೆ ಇನ್ನಿತ್ತೆ ಈ ಕಾರ್ಯಕ್ರಮದ ಧನ್ಯವಾದ ಸೊಲ್ಮೆ ಸಂದಾವನ ಪೊರ್ತು ಅಂಚಾದ ಮಾತಿರೆಗ್ಲ ಸೊಲ್ಮೆ ಸಂದಾವನಲ್ಲ ದುಂಬಗಾದು ಇನ್ನಿತ ಜೇನ ಪೊಲಪದ ಪರಪು ಹೆಗ್ಗೆ 113 ಪೆದ್ರ ಆನಿಡ್ದು ಇನಿಮುಟ್ಟ ಈ ಕಾರ್ಯಕ್ರಮದ ಗುರ್ಕಾರ್ಮಿನ ವಯಸ್ಸಿನ ಶ್ರೀಮತಿ ಚಂಚಲಾಕ್ಷಿ ಅಧ್ಯಕ್ಷರ ಕೋಣಾಜೆ ಗ್ರಾಮ ಪಂಚಾಯತ್ ಮೇರೆಗೆ ಮಾತಿರ್ನ ಪರವಾದ ಧನ್ಯವಾದಗಳು. ಅಂಚನೆ ಈ ಗೇನದ ಪೊಲಪು ಬೆದ್ರ ಆನಿಡ್ದು ಇನಿಮುಟ್ಟ ಬಾರಿ ಪೊರ್ಲುಡು ಬಂಡಿನಾರು ಈ ಗಣೇಶ್ ಕಾಮತ್ ಮೂಡಬಿದ್ರೆ ಸಹ ಪ್ರಾಧ್ಯಾಪಕರು ಮೂಲ ವಿಜ್ಞಾನ ಮಾನವ ವಿಭಾಗ ಕೆನರಾ ಇಂಜಿನಿಯರಿಂಗ್ ಕಾಲೇಜ್ ಬೆಂಜನ ಬದು ಮೇರೆಗೆ ಸೇರಿದಿನ ಮಾತಿರ್ನ ಪರವಾದ ತುಂಬುರದವಾದ ಧನ್ಯವಾದ ಸರ್. ಅಂಚನೆ ಮಾನಾಧಿಕದ ಪಿನ್ನರಾದ ಶ್ರೀಯುತರ ಎಡ್ರಿಚ್ ಅಜಯ್ ಡಿಸೋಜಾ ಮುಖ್ಯ ವ್ಯವಸ್ಥಾಪಕರು WMS ಬೊಕ್ಕ ಮಾರ್ಕೆಟಿಂಗ್ ಮೆರೆಗ್ಲ ಮಾತಿರ್ನ ಪರವಾದ ಧನ್ಯವಾದಗಳು. ಅಂಚನೆ ಮಲ್ಲ ಬಿನ್ನೆರಾದ ಈ ಕಾರ್ಯಕ್ರಮದ ನಮ್ಮ ಎಂಗಲಿನ ಉದ್ದೇಶದ ಭಾಷಣ ಮಲ್ದಿನ ವಿದ್ಯುಷಿ ನಂದಿನಿ ನಾರಾಯಣ್ ಸಂಸ್ಥಾಪಕರು ರಂಗ ಮಂಥನ ಕನ್ನಡ ಸಾಹಿತ್ಯ ಬೊಕ್ಕ ಕಲಾಕ್ಷೇತ್ರ ಜರ್ಮನ್ ಮೆರೆಗ್ಲ ಮಾತಿರ್ನ ಪರವಾದ ಸೋಲ್ಮೇಲ್. ಅಂಚನೆ ನಂಗೆ ಬೆರಿಸವಾದ ನಮ್ಮ ಈ ಮಂಗಳೂರು ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜ್ನ ಪ್ರಾಂಶುಪಾಲರನ್ನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಅರೆಗೆ ಮಾತಿರ್ನ ಪರವಾದ ಧನ್ಯವಾದಗಳು. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ಬಗ್ಗೆ ಡಾಕ್ಟರ್ ಮಾಧವ್ MK ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರ ಆಯ್ನ ನಮ್ಮ ಡಾಕ್ಟರ್ ಮಾಧವ್ MK ಮೆರೆಗ್ಲ ಉಡಲ್ದಿಂದಿನ ಧನ್ಯವಾದಗಳು. ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜಕರಾಯ್ನ ಶ್ರೀಮತಿ ವೇದಸ್ಮಿತಾ ಅಂಚನೆ ಶ್ರೀ ರಾಹುಲ್ ಅರೆಗ್ಲ ಮಾತಿರ್ನ ಪರವಾದ ಸೋಲ್ಮೇಲ್. ಅಂಚನೆ ಈ ಕಾರ್ಯಕ್ರಮದ ಘನ ಉಪಸ್ಥಿತರು ಮಾತಾ ಗಣ್ಯರು ಅಂಚನೆ ನಮ್ಮ ಉಪನ್ಯಾಸಕರು ತುಳು ವಿದ್ಯಾರ್ಥಿಗಳಿಗೆ ಮಾತ ಸೇರಿದಿನ ಸರ್ವರೆಗ್ಲ ಸೊಲ್ಮೆ ಸಂದಾವೊಂದು ನಮ್ಮ ಕಾರ್ಯಕ್ರಮದ ಸಂಯೋಜಕರ ಮುಗಿತಲದ ಚುಕ್ಕಿ ದೇವರ ಅನುಮತಿ ಪಡೆಯೊಂದು ಈ ಕಾರ್ಯಕ್ರಮಕ್ಕೂ ಈ ವೆಬಿನಾರ್ಗೆ ಗೇನದ ಪೊಲಬು ಪರಪು ಎಗ್ಗೆ 113 ಬೆದ್ರ ಆನಿಡ್ದು ಇನಿಮುಟ್ಟ ನಿಕ್ ಮುಗಿತಲದ ಚುಕ್ಕಿನ ದಿವರೆ ಅನು ಕೇಳೋದಿಲ್ಲ ಸರ್.